ದಾದೆ ಕೈ ಬೇನೆ ದಾದನಾಯಿ ದಾದಿಜ್ಜಿ ಹೌದಾದಾಯಿ ಕೈ ಗೊತ್ತಿಜಿ ದಾದನ ಒಂಜಿ ಬೇನೆ ಅದೇ ಕೈ ದರ್ಪರೆ ಅಪ್ಪಜಿ ದಾದಾತಿ ನಿಂದು ಗೊತ್ತಿಜಿ ಓಲೇರು ಮಾತಾ ಫಸ್ಟ್ ಲೈಕ್ ಫಸ್ಟ್ ಕಮೆಂಟ್ ಫಸ್ಟ್ ವಾಚ್ ಒಂಜಿ ನಂಬರ್ದ ಕಿರೀಟ ತೆಗೆದನತ ಮಾತಿನಲ್ಲಿ ಹೇಳಲಾರೇನು ಫಸ್ಟ್ ಕಂಗ್ರಾಚುಲೇಷನ್ ಫಸ್ಟ್ ವಿನ್ನರ್ ಯಾರಿಟ್ಟರಿ ಚುಕ್ಕಿ ಯಾರಿಟ್ಟರಿ ಚುಕ್ಕಿ ಚುಕ್ಕಿ ಗಲ್ಲದ ಚುಕ್ಕಿ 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 ಗಲ್ಲದ ಐಡಿಡೂನ್ ತೋಚಿ ಬರ್ತದೆ ಮೆಸೇಜ್ ಮಾಡಲಿ ಚಾಟ್ ಮಾಡ್ಲಿ ಅಂಚೆನೆ ಲೈಕ್ ಕೊರ್ಲಿ ಲೈವ್ ಗೊಂಜಿ ಲೈಕ್ ಕೊರ್ಲಿ ಕೇನ್ ಅಂಚು ಬತ್ತ ಜನಕ್ಲೇನು ಬರ್ರವನ್ ಮಾತೆಲ್ಲ ಬತ್ತೆ ಬತ್ತೆ ನಾನು ಬಂದೆ ಎಲ್ಲರೂ ಬನ್ನಿ ಒಳ್ಳೆಯ ಗೋಡೆ ಬರ್ವೇರು ಎನ್ನ ಜನಕ್ಕಳು ಎನ್ಕೋಸ್ಕರ ಬರ್ಪೇರು ಆ ಟೈಮ್ ಉಡ್ಲ ನನ್ನ ಕೈ ಬಿಡ್ಪುಜಿ ಎನ್ನ ಜನಕ್ಕಳು ನನ್ನ ಚೆನ್ನಾಗಿ ಬಿಡ್ದು ಬಾಡುಜಿ ಊರೆಲ್ಲ ಬರ್ತೀರು ಜಸ್ಟ್ ವೆಯ್ಟ್ ಉಳ್ಳೇರು ನಾನು ಒಂಚೂರು ಟೈಪಿಂಗ್ ಮನ್ಪುಡ ಆತೇಗಳು ರೊಡ್ಡಿ ಹಾಯ್ ಗಾಯ್ಸ್ ಬನ್ನಿ ಜನರೇ ಬನ್ನಿ ಅದಲ್ಲೇ ಅಂಪೂಪ ಬರ್ಪೇರು ಮಾತೆಲ್ಲ ಬೆಲೆ ಯಾರಿದ್ದೀರಿ ಲೈವಲ್ಲಿ ರೆಡ್ ಲೈಕ್ ಅಂಚನೆಯರು ಬತ್ತೇರು ಒಂಜಿ ಶೋಭಾ ವನಿತಾ ರಡ್ಡೇಟು ಒಂಜಿ ಶೋಭಾ ಇಜಿನ ವನಿತಾ ರೆಡ್ ಲೈಕ್ ಬೂರುಂಡು ಒಂಜಿ ನಿನ್ನ ಒಂಜಿ ಶೋಭಾನ ಇಜಿನ ವನಿತಾ ರೆಡ್ ಜಂಟ ಒಂಜಿ ಬತ್ತೇರು ಬೇಲೆಂಡಾ ಮಂಜುಮೈನ ಮತ್ತೆ ಎಂಚಾಣ ಕಮ್ಮಿ ಅಣ್ಣ ಕರೆಕ್ಟ್ ಅಣ್ಣ ಮರ್ದು ಕಲ್ಲ ಮರ್ದು ಪುಲ ಎಲ್ಲ ಹಾಸ್ಪಿಟಲ್ ಕೋಡು ದಾದಾದು ಕೇಳ ಟೆಸ್ಟ್ ಮನ್ಪವರ ಸ್ಕ್ಯಾನಿಂಗ್ ಮನ್ಪದು ಕೂಡ ಐಕ್ತ ಸ್ಕ್ಯಾನಿಂಗ್ ಮಂತದ್ದು ಅವೇ ತಾನೇ ಬೇತ ಮರ್ದೆ ಬತ್ತಮಲ್ಲ ಏರ ಹಾಟ್ ಕೊರಿಯರು ಏರು ಈ ಕೊರುಂದಿಲ್ಲ ನಾ ಹಾಟ್ ಇಟ್ಕೊರುಂದಿಲ್ಲೇರು ಎಲ್ಲ ಡೈರೆಕ್ಟ್ ಅಡ್ಮಿಟ್ ಮಲ್ಲ ಹಿಂಗೆ ಹಾಟ್ಕೊಡೋದು ఒక ఏరా కొరుంది లేరు బత్తేది గుర్తు ప్లీజ్ గైస్ ఓర బలే ఎన్మరాండ్ ఏరులేరు మరి ఏర్లు బరంది
ಯಾನು ಬೇತೇನೆ ಕೂತ್ಕೊಂಡು ಜೀವ ಜೀವ ಸೇರಿಸೋ ರಂಗೋಲಿ అంచదాగలేజ్జప్ప ఏనాన్ని గుర్తుపాటు చేయరు ఏర్ల ಏನನ್ನು ಏರ್ಲ ಗುರ್ತುಪಾಡು చేయరు ಓಕೆ ಎನ್ಮರಂಟೆ ಆವಡು ನಾನು ಬರ್ತಿ 8:25 ನಾನು 8:26 ಬತ್ತೆ ಎನ್ನ ಟೈಮ್ 8:25 ಬುಕ್ಕದ ಅಂಡ ಬರ್ಪೇರು ತೂಕ ತೂಕ ಏನನ್ನು ಏರ್ಲ ಗುರ್ತುಪಾಡು చేయరు ತೂಕ ಎನ್ನ ಜನಕ್ಕಳು ಹೆಂಗೋಸ್ಕರ ಬರ್ಪೇರಿ ತೂಕ ತೂಕ ಇತ್ತ ದರ ಬರ ಬರ್ಪೇರಿ ಎನ್ನ ಪಾತೇರಿ ಬರ್ಪೇರಿ ನೈಟ್ಲ ಲೈಟ್ ಇಡು ಶೋಭಾ ವನಿತಾ ರಂಜು ಬೊಕ್ಕ ದೀಪು ಪೂರ ಓಲ್ಲರ್ ಮಾರ ಮೂಜಿ ಲೈಕ್ ಬಲೆ ಮಾರ್ರೆ ಅವರು ಪಾತಿರ್ಲಿ ಬತ್ತಿಜೆರಡ ಕೋಪ ಏರ್ ಬತ್ತಿಜೆರಡ ಕೋಪ ಹಾಯ್ ಮೊಹಮ್ಮದ್ ನಾಸಿರ್ ಹಾಯ್ ಹಾಯ್ ಬತ್ತೆರತ ಎನ್ನ ಜರ ಗುಲ್ಬುರ ಹಾಯ್ పెట్టుకీ హాయ్ మొహమ్మద్ ఏం చల్లారు వనసండ వెల్కమ్ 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 ಲೈವಿಗೆ ಒಂಜಿ ಲೈಕ್ ಕೊರ್ಲೆ ಒಂಜಿ ಲೈಕ್ ಕೊರ್ಲೆ ವನಿತಾ ಆಯ್ ಏನ್ ಕೊರ್ನಿ ಹಾ ಓ ಈ ಕೊರ್ನೆ ಕರ್ದಿಂಚಿ ಯಾನ್ ಪಂಡ ತಾಲ್ಗಿದ್ದಲ ಒಂಜ ಶೋಭಾ ಈಜಿ ಇಂಡ ವನಿತಾ ಬಂಡದು ಯಾನ್ ಪಂಡೇರೆ ಇಜ್ಜ ಓಕೆ ಡನ್ ಲೈಕ್ ಕೊರ್ಲೆ ಮೊಹಮ್ಮದ್ ಒಂದು ಲೈಕ್ ಕೊರ್ಲೆ ಶೋಭಾ ಲೈಕ್ ವನಿತಾ ಕೊರಿಯ ಶೋಭಾ ಬರೋಡು ದಾದನ್ನ ದಾಲಿಚ್ಚಿ ವನಿತನ ವನಸಾಂಡ ಲೈಕ್ ಕೊರಿಯ ಥ್ಯಾಂಕ್ ಯು ವನಸಾಂಡ ಲೈಕ್ ಕೊರಿಯ ಥ್ಯಾಂಕ್ ಯು ಇನ್ನು ಶೋಭನ ಬರ್ತ್ಡೇ ನಾನು ವಿಶ್ ಮಂದೆ ಕಡಲೆ ವಾಟ್ಸಪ್ಡು ಶೋಭಗೆ ವಿಶ್ ಮಂದೆ ನಾನು ಬರ್ಪಲ್ ಓಲ ಕೇಕ್ ಕಟ್ಟಿಂಗ್ ಉಂಡ ಶೋಭನ ಬಾರಿ ಗಮ್ಮತ್ತೀನಿ ಬರ್ತ್ಡೇಗೆ ವನಿತಾ 24 ತಾರೀಕು ಮುಟ್ಟ ಮಾತ್ರ 24 ತಾರೀಕು ಇರ್ಬೇಕ ವನಿತಾ ಇಜ್ಜಾಗ ಆತ ಇಜ್ಜಿ ಯಾನು ವನಸ್ ಮನ್ಪುಜಿ ಯಾನೋ ಜ್ಯೂಸ್ ಉನ್ನತ್ತ ಪರಿಯ ವನಸಿಜ್ಜಿ ಅವು ಜ್ಯೂಸ್ ಬರ್ಲ ಸ್ಕಿನ್ ಅಂತೆ ಗ್ಲೋ ಬರ್ಪುಡು ಕಜಿಪು ಇನಿ ಏನು ಅನ್ನೆ ಬತ್ತಿತ್ತೇರು ಬ್ಯಾಂಗ್ಳೂರ್ದಾರು ಆರು ಬತ್ತೇರು ಬಂಡದ್ದು ಚಿಕನ್ ಸುಕ್ಕ ಮಂತೆ ಆರು ವನಸ್ ಮಂತಿಜ್ಜೆ ಸೀದಾ ಪೋಯೇರು ಅಂಚ ಯಾನು ಒಂದದಿಂದ ಬೊಕ್ಕ ರಾತ್ರಿ ಆರು ಉಲ್ಲೇರು ಬಂಡದು ಮಂದಿ ಆಡಿಜ್ಜೇರು ಅವು ಜ್ಯೂಸ್ ಬರ್ಪತ್ತೆ ನೈಟ್ ಅಂತ ಸ್ಕಿನ್ ಗ್ಲೋ ಬರ್ಪುಡು ಫಿಟ್ನೆಸ್ ಆಪುಡು ಬೊಕ್ಕ ರಿಂಕಲ್ಸ್ ಮತ್ತೊಪ್ಪುಂಡ ತನಕ ರಿಂಕಲ್ಸ್ ಬೂರ್ದುಜು ನನ್ನಲ್ಲ ರಿಂಕಲ್ಸ್ ಮತ್ತೊಪ್ಪು ಬ್ಲ್ಯಾಕ್ ಸರ್ಕಲ್ ಅವು ಮಾತ ಮಾಡಿತ್ತಿನ ಫುಲ್ಲು ಕ್ಲಿಯರ್ ಆಪುಂಡು ಬಂಜಿ ಕ್ಲೀನ್ ಆಪುಂಡು ಎಡ್ಡೆಂಡು ಈರೋಡು ಪರೋಲಿ ಬಿ.ಪಿ ಶುಗರ್ ಇತ್ತಿನಕುಲು ಪರೋಲಿ ತೋರ ಎತ್ತೆರಡ ಥೈರಾಯ್ಡ್ ಇತ್ತಿನಕುಲ್ಲ ಪರೋಲಿ ನೋ ಪ್ರಾಬ್ಲಮ್ ದೇಗ್ಯ ಪುರ ಬೋಡಿಯಾ ಮಾಯು ಬೆಳಗಾವಿ ಹುಡುಗ ಅಪ್ಪು ತೆಲುಗು
ವನಿತನ ಅಂಬಲಪಾಡಿಡು ಒಲ್ಪಗೆ. ವನಿತನ ಊರು ಅಂಬಲಪಾಡಿ ಅದ ಉಡುಪಿಡು. ಹಾಯ್ ಬೆಳಗಾವಿ. ಆ, ತೆಲುಗು ಇಲ್ಲ, ಕನ್ನಡ ಇಲ್ಲ, ಕನ್ನಡಿಗನ. ಮತ್ತೆ ಅದು ಎಂತಲ್ಲಿ ನೀವು ಹಾಕಿದ್ದು? ನಾನು ಅದಕ್ಕೆ ನಾವು ತೆಲುಗುನವರಂತ ಎನಿಸಿದ್ದು. ಬೆಳಗಾವಿ ಅಪ್ಪು. ಆಯ್ತಾ ನಿಮ್ಮದು ಊಟ ಎಲ್ಲ? ಎಂತ ಗೊತ್ತುಂಟ ಗಾಯ್ಸ್, ನೀವು ಒಂದು ಲೈಕ್ ಕೊಟ್ರಾ? ಒಂದು ಲೈಕ್ ಕೊಡಿ. ಯಾನ್ ಉಡುಪಿ, ಮಾಲ್ನ ಉಡುಪಿ. ಅವು BLJ ಕಡಕಾರಿಯಾ? ಉಡುಪಿ ಕಡೆಕಾರ್. MD ಸಾದಿಕ್ ಹಾಯ್. ಎಂಜೊಲ್ಲರು ಎನ್ನ ಲೈವ್ಗೂ ಬರ್ತೀನೇಕ್ ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್, ವೆಲ್ಕಮ್. ಪೂರನ್ನೆಲ್ಲ ವನಸಾಡ ನಿಖಲ್ ವನಸು ಮಂತ್ ಬರ್ತಾರೆ. ಯಾನು ಪೂಜೆ ಅಂಟಕ್ಕೆ ನೋಡ್ಚಿ ವನಸು ಮಂತರ ಪಡ್ಡದು. ಯಾನು ಪೂಜೆ ವನಿತ ಇಂಕಿನಿ ಕೊಕ್ಕಯ್ಯ, ಇಂಕಿನಿ ಕೊಕ್ಕ. ಉಡುಪಿ ಎಂಕಲೆ ಗೊತ್ತುಂಡು. ಅಲ್ಲ ಉಡುಪಿದಾರೆ, ಅಂಬಲಪಾಡಿಯ ಅಂದಲ್ಲ, ಆದಿಪ್ಪ ಅಂಬಲಪಾಡಿಯ ಅಂದು. ಉಡುಪಿ ಒಲ್ಪಗೆ. ಉಡುಪಿ ಒಲ್ಪ ಅಂದು ಗೊತ್ತುಜಿ, ಅಂಬಲಪಾಡಿ ಬಂತೆಲ್ಲ ಕೊಂಡು ಶೋಕ ವನಿತರ. ಎಂಗಲ್ಲ ಸೋಬದನ್ನ ಬೈಜಿನಿ. ಬೆಳಗಾವಿ ಕನ್ನಡಿಗ ಅವರೇ ಹೇಳಿ. ಬೆಳಗಾವಿ ಅವರ ನೀವು? ಇಲ್ಲಿ ಮಂಗಳೂರಾ? ಈತ ಜತ್ ಲಕ್ಕಿ ನಾನು ನಿದ್ರೆಡು ಐಕ್ ನಿಕ್ ಗುಡ್ ಮಾರ್ನಿಂಗ್. ಯಾನ್ ಗುಡ್ ನೈಟ್ ಬನ್ಪೆ. ರಂಜು ಗುಡ್ ನೈಟ್. ಆಯ್ಕೆ ಕಾಂಡ ಏನ ನಿಕ್ ರಂಜು ಕಾಂಡ ಎಂಕ್ ನೈಟ್ ಅದು ಇದಾದ ಉರುಡು ಇಲ್ಲದ ಪಿದೆ ಉರುಡಿಜ್ಜದ. ದಾನಿ ಇಂಕ ಮೆಸೇಜ್ ಲೇಟ್ ಬರೋದುಂಡು ದಾನೆ. ಸಾರಿ ಗುಡ್ ನೈಟ್. ಅಮ್ಮಸರಡು ಮಲ್ಪುನು. ಶೋಭಾ ಮೋಲ್ ವನಿತಾ ಮುಂಬೈ ಡುಪ್ಪುನು. ಅತ್ತು ಅಮ್ಮಸರಡು ನನ್ನ ಏರ್ಲ ಗುಡ್ ನೈಟ್ ಗುಡ್ ಮಾರ್ನಿಂಗ್ ಪಂಡೇಡ ಬಂದ್ರೆ ಅಪ್ಪ ಬತ್ತ ಗುಡ್ ಮಾರ್ನಿಂಗ್ ಪಾಡ್ದು ಬಿಡಿ ಅತ್ತರಂಜು. ವನಿತಾ ಮುಂಬೈಡು ಇಲ್ಲು ಮಾತ್ರ ಅವಳು ಎಂಕ್ ಪಾಯರ ಬಂತಲ್ಲ ಉಡುಪಿಡು ಕುಲ್ಲಾರ ಅಲ್ಲ. ಅಜ್ಜಿನ ಇಲ್ಲ ಅಮ್ಮನ ಇಲ್ಲ ಕುಲ್ಲಾರ ಬಂತಲ್ಲ. ನನ್ನ ತೂಪತ್ತೆ ಪೋಪೆವಾ ಈ ಜಪಾಂಡ. ಓಕೆ ಜಪಾಂಡೆ ಎಪ್ಪು ಜಪಾಂಡೆ ಕುಲ್ಲು ಬರೋ ಊರು ಬರ್ಚಿ ಜಪಾಂಡೆ. ಜಪ್ಪು ಜಪ್ಪು ಈ ಜಪ್ಪುನ ಜಪನ ಎಂಕ್ ದಾನಿಯ ಮೆಸೇಜ್ ಸ್ಲೋ ಬರೋದುಂಡು. ದಾನಿ ಮೆಸೇಜ್ ಸ್ಲೋ ಬರೋದುಂಡು. ಮೆಸೇಜ್ ಎಂಕ್ ಫಾಸ್ಟ್ ಬರೋದಿಜ್ಜಿ ದಾಯಿಗೊಂದು ಗೊತ್ತಿಜ್ಜಿ. ವನಿತಾ ಪಾತೆರಿಯ ವನಸಾಂಡ ವನಿತಾನ ದಾದ ಕಜಿಪು. ವನಿತಾ ಕಜಿಪು ದಾದ ಕಜಿಪು ದಾದ ವನಿತಾ. ಈರ್ನ ನೆಟ್ವರ್ಕ್ ಪ್ರಾಬ್ಲಮ್ ಉಂಡು ಇಜ್ಜಿ. ಅವು ಮೊಬೈಲ್ ಸರಿ ಇಜ್ಜಿ ರಂಜು ಗೊತ್ತುಜಿ ದಾದ ಆತನ ಪಂಡದ ಕಾರ್ಮ. ಮೊಬೈಲ್ ಸರಿ ಇಜ್ಜಿ. ಹಲೋ
ಯಾನು ಮುಂಬೈಡು ಉಪ್ಪುನಿ ಯಾನು ಜಪಾಂಡು ಇನ್ನ ಕಲ್ಕಿಂಚಿ ಶೋಭನ ಜೋರುಂಡೇನಿ ಗಮ್ಮತ್ತುಂಡಾನು ಶೋಭನ ಮೀನಾ ಓಕೆ ವಾ ಮೀನು ಬಂಗುಡೆ ಬುತಾಯ್ ಬಂಗುಡೆ ಎಂಕ ಕೊಕ್ಕ ಯಾರಂಜು ಎಂಕಿನಿ ಕೊಕ್ಕ ಕನ್ನಡ ಮಾತಾಡಿ ಮಾರ್ರೆ ಲೈಟ್ ಹೌಸಾ ನಾವು ಕನ್ನಡ ಮಾತಾಡ್ತೇವೆ ನೀವು ಮಾತಾಡಿ ಬಂಗುಡಿ ಈಸ್ ಮೈ ಫೇವ್ರೇಟ್ ನೀವು ಮಾತಾಡಿದ ಗಿಲ್ಲಿಗೆ ವೋಟ್ ಮಾಡಿ ಗಿಲ್ಲಿಗೆ ವೋಟ್ ಮಾಡಿ ಸಾಯ್ತು ಗಿಲ್ಲಿ ವಿನ್ನರ್ ಆಗಿ ಸಾಯ್ತು ಈಗ ಎಲ್ಲಿ ಗಿಲ್ಲಿ ಆಯ್ತಲ್ಲ ಬಿಗ್ ಬಾಸ್ ಎಲ್ಲ ಗಿಲ್ಲಿಗೆ ಓಟ್ ಹಾಕಿ ಆಯ್ತು ವಿನ್ ಆಗಿ ಆಯ್ತು ವಿನ್ನರ್ ಗಿಲ್ಲಿ ರನ್ನರ್ ಅಪ್ ರಕ್ಷಿತಾ ಗಿಲ್ಲಿ ವಿನ್ ಆಗಿ ಆಯ್ತಲ್ಲ ಈಗ ಉಂಟಾ ಇಲ್ಲಲ್ಲ ಓಟಲ್ಲೆಲ್ಲ ಈಗ ಓಟ್ ಯಾಕೆ ಅವರ ಕಪ್ಪು ತಗೊಂಡು 50 ಲಕ್ಷ ತಗೊಂಡು ಮನೆಯಲ್ಲಿ ಫುಲ್ ಜಾಲಿ ಅವ್ರದ್ದು ಇಲ್ಲಿ ರೈಡ್ ಆಗ್ತಾ ಉಂಟಲ್ಲ ಅವರಿಗೆ ಮೆರವಣಿಗೆ ಆಗಿದೆ ಗಿಲ್ಲಿ ವಿನ್ ಆಗಿಲ್ಲ ಬಿಗ್ ಬಾಸ್ ಫೈನಲ್ ಆಗಿ ನೀವು ಎಲ್ಲಿದ್ದೀರಿ ಈಗ ಬಿಗ್ ಬಾಸ್ ಫೈನಲ್ ಕೂಡ ಆಯಿತು ಟ್ಯೂಬ್ಲೈಟ್ ಸರಿ ಮಾಡಿ ದಾದೆಯ ಟ್ಯೂಬ್ಲೈಟ್ ಸರಿ ಮಾಡಿ ದಾದೆಯ ಅಂಚಬಂಡ ನೆಕ್ಸ್ಟ್ ಸಂಡೇ ಫೈನಲ್ ಇರೋದು ಇಲ್ಲ ರೀ ಮೊನ್ನೆ ಆಯಿತು ಸಂಡೇ ಅವ್ರದ್ದು ವಿನ್ ಆಯಿತು ಗಿಲ್ಲಿ ವಿನ್ ಆಗಿ ಆಯಿತು ಗಿಲ್ಲಿಗೆ ಕಪ್ಪು ಸಿಕ್ಕಿದೆ ನೀವು ಯಾವ ಊರಲ್ಲಿದ್ದೀರಿ ಓಟ್ಪೋರ್ ಗಿಲ್ಲಿಯ ದಾದೆ ಯಾರಿಗೆ ಗೊತ್ತಿಜ್ಜ ಅಂದು ಮಾರ ನಿಮಗೆ ಗೊತ್ತಿಲ್ವ ಇನ್ನು ಲೈಕ್ ಕೊಡ್ತಿಜ್ಜ ಪೊಕ್ಕ ಡೇ ಲೈಕ್ ಉಪ್ಪುನು ವನಿತಾನೆಲ್ಲ ಬಿಯಾಜು ಕೊಟ್ಟ ಆತೆಪ್ಪು ನಿನ್ನ ಲೈಕೆ ಬುಡ್ದು ಚೆಂದು ಇನ್ನೊಂದ್ಸರ್ತಿ ಉಂಟಾ ಬಿಗ್ ಬಾಸ್ ಇಲ್ಲ ಅಲ್ಲ ಅವರು ವಿನ್ನಾಗಿ ಆಯಿತು ಸರ್ ನೀವು ಎಲ್ಲಿದ್ದೀರಿ ಟ್ಯೂಬ್ಲೈಟ್ ಲೇಟ್ ಗೊತ್ತಿನ ಆತ ಅಂದು ವಿನ್ ಆಗಿಲ್ಲ ನನಗೆ ಗೊತ್ತು ನೆಕ್ಸ್ಟ್ ಸಂಡೇ ಇರೋದು ಫೈನಲ್ ಇಲ್ಲ ರೀ ಆಯಿತು ಮೊನ್ನೆ ಸಂಡೇ ಆಯಿತು ಗಿಲ್ಲಿ ವಿನ್ ಆಗಿದ್ದಾನೆ ನೀವು ನೋಡಿ ಮೊಬೈಲಲ್ಲಿ ನೋಡಿ ಇದೆಂತ ಲೈಟ್ ಹೌಸ್ ಪಿಕ್ಚರ್ಸ್ ಎಂತ ಮಾರೆ ನಿಮಗೆ ಇನ್ನೂ ಕೂಡ ಗೊತ್ತಿಲ್ವಾ ಅಲ್ಲಯ್ಯ ಬಿಗ್ ಬಾಸ್ ಅದು ಏತ ಆತದ್ಯಾ ಅರ್ಥ ಆದಿಪ್ಪು ಹೆಂಗೆ ಅರ್ಥ ಬಿಗ್ ಬಾಸ್ ಆಗಿ 1 ವಾರ ಆಯಿತು ನೀವು ಎಲ್ಲಿದ್ದೀರಿ ಇನ್ನು ಕೂಡ ಇಲ್ಲ ಅಯ್ಯೋ ದೇವರೇ ಆಗಿದ್ದಾನೆ ಕಣ್ರಿ ಅವನು ವಿನ್ ಆಗಿದ್ದಾನೆ ವಿನ್ ಆಗಿ ಸಾಯಿತು ಕಪ್ಪು ತಕೊಂಡು ಸಾಯಿತು ಫಸ್ಟ್ ವಿನ್ ಗಿಲ್ಲಿ ರನ್ನರ್ ಅಪ್ ರಕ್ಷಿತಾ ಡೋಲ್ತು ಬರ್ತೀವಿ ನಿಮ್ಮೂರು ಯಾವುದು ವನಿತಾ ಇಂಚಿನ ಬೋಡ ಜನಗಳು ಹಾಯ್ ಶೋಭಾ ವಿಶ್ ಯು ಹ್ಯಾಪಿ ಬರ್ತ್ಡೇ ಶೋಭಾ ವಿಶ್ ಯು ಹ್ಯಾಪಿ ಬರ್ತ್ಡೇ ಇಲ್ಲ ಇನ್ನ ಮುಗಿದಿಲ್ಲ ಬಿಗ್ ಬಾಸ್ ಆಯಿತು ಮುಗಿದಿಲ್ಲ ನಾವು ಗಿಲ್ಲಿಗೇನೆ ಓಟ್ ಹಾಕ್ತೇವೆ ಆಯ್ತಾ ನಾವು ಗಿಲ್ಲಿಗೇನೆ ಎಲ್ಲರೂ ಸಹ ನಾವು ಗಿಲ್ಲಿಗೇನೆ ಓಟ್ ಹಾಕ್ತೇವೆ ಆಯ್ತಾ ಹ್ಯಾಪಿ ಬರ್ತ್ಡೇ ಡಿಯರ್ ರೇಡಿಯೋ ಮಿರ್ಚಿ ಆಯ್ರ ಪಲ್ನೆ ಎರಡಕ್ಕೆ ನೋಡು ಕೋಡದ ಕುಲು ಒಳ್ಳೆಯದೊಂದು ಬರ್ತ್ಡೇ ನಾಳೆ ಮಾಡಿ ಇವತ್ತು ಗಿಲ್ಲಿಗೆ ಓಟ್ ಮಾಡಿ ದಾದ ಮಾರೆ ಅದು ರೇಡಿಯೋ ಮಿರ್ಚಿ ಎಂತ ಅಲ್ಲ ಶೋಭಾ ನೀನು ಬರ್ತ್ಡೇ ನಾಳೆ ಮಾಡಬೇಕಂತೆ ಇವತ್ತು ನೀನು ಗಿಲ್ಲಿಗೆ ಓಟ್ ಮಾಡಬೇಕಂತೆ ಅವಳು ಹುಟ್ಟಿದ ಇದೇ ದಿವಸ ಇದೇ ನಿನ್ನೆ ರಾತ್ರಿ ಹುಟ್ಟಿದಾಳೆ ಇವತ್ತು ದೊಡ್ಡದಾಗಿದ್ದವಳು ರೇಡಿಯೋ ಮಿರ್ಚಿ ಇಲ್ಲ ಜನ ಬರ್ತದ್ದು ಕೇನು ಇಪ್ಪುನಾಗ
ಪ ಏರ್ಲೆ ಜನಪದನ. ಥ್ಯಾಂಕ್ ಯು ವನಿತಾ. ಬರ್ತ್ಡೇ ನಾಳೆನು ಮಾಡ್ಬೋದು. ಗಿಲ್ಲಿ ಇನ್ನೊಂದು ಸಲ ವಿನ್ ಆಗೋಕ್ಕೆ ಆಗಲ್ಲ. ಹೌದೌದು, ನೀವೇ ನಿಜ. ನಾವು ನಿಮ್ಮ ದಾರಿಗೆ. ಹೆಲೋ ಶೋಭಾ ಅಕ್ಕ, ಹೌ ಆರ್ ಯು ಸಿಸ್? ಶೋಭಕ್ಕ, ಹೌ ಆರ್ ಯು ಸಿಸ್? ಹೌ ಆರ್ ಯು, ಆರ್ ಯು, ಆರ್ ಯು? ಐ ಆಮ್ ಫೈನ್. ರಂಜು, ವೋಟ್ ಫಾರ್ ಗಿಲ್ಲಿ. ಇದು ಲೈಟ್ ಹೌಸ್ ಬಂಡ, ಲೈಟ್ ಹೌಸೇ. ಶೋಭಕ್ಕ, ವೋಟ್ ಫಾರ್ ಗಿಲ್ಲಿ. ಈ ಬಾಂಜೋ ದಾದೆಯ ಮಂಡಿಗೆ ಮೈತಂದುಂಡ. ಎಂತ ನಿಮ್ಮದು? ಯಾವ ಬರೋ ವರ್ಷಕ್ಕ? ಇನ್ನು ನೆಕ್ಸ್ಟ್ ವೀಕ್ ಆಯ್ತು, ಅವರೆಲ್ಲ ಆಗ್ತಾರೆ. ಒನ್ ಆಲ್ರೆಡಿ ಕಪ್. ಓಕೆ, ಹೌದು ಮಾರೇ, ಆಲ್ರೆಡಿ ಕಪ್ಪು ಸಿಕ್ಕ ಆಗಿದೆ ಅವರಿಗೆ. ಇನ್ನೂ ಕೂಡ ನೀವು ಓಟ್ ಹಾಕ್ಲಿಕ್ಕೆ ಹೇಳ್ತೀರಲ್ಲ, ಯಾರಿಗೆ ಹಾಕೋದು? ಅಲ್ಲಿ ನೀವು ಹೋಗಿ. ಶೋಭಕ್ಕ ವಿನ್ ಆಗಿಲ್ಲ. ಗಿಚ್ಚಿಗಿರಿ ಮೈಂಡ್. ನೀವೆಂತ ನಮಗೀಗ ತಲೆ ಗಿರ್ಮಿಟ್ ಮಾಡ್ತೀರಾ? ಮಂಡೆ ಎಲ್ಲ ಅವು ಹೇಗೆ ಗರ್ಮನ್ ಸ್ವಲ್ಪ ಪಾಠದ ಮಾಡ್ತೀವಿ. ಆದಿಪ್ಪು ಅಂಚನೆ ಯಾವ ಬಂದು ಆಯ್ತಾಯ್ತು. ಶೋಭನ ಅವರು ಕೂಡ ಗಿಲ್ಲಿಗೆ ಹಾಕ್ತಾರೆ ಆಯ್ತಾ. ಬರ್ತಾರೆ ನಾಳೆ ಕೇಕ್ ಕಟ್ ಮಾಡ್ತಾರಂತೆ. ಇವತ್ತು ಗಿಲ್ಲಿಗೆ ಓಟ್ ಮಾಡ್ತಾರಂತೆ. ಎನ್ನ ಕೋಡೆದ ಜನಕ್ಕೂ ಮಾತ ಇಜ್ಜೀರು ಗಾಯಸ್ ಓಲಾರ್ ನಿಕ್ಕುಲ್ ಮಾತ ಎಂಕ್ ಮೊಟನ್ ಬೊಕ್ಕ ಚಿಕನ್ ದೇವರ. ರಂಜು ಪೋಯ. ಶೋಭಕ್ಕ, ನಿಮ್ಮ ಒಂದು ಓಟ್ ಕೂಡ ಇಂಪಾರ್ಟೆಂಟ್. ಅವರು ಮೊದಲು ಮಟನ್ ಮತ್ತೆ ಚಿಕನ್ ತಿನ್ನಿ ಮತ್ತೆ ಓಟ್ ಹಾಕ್ತಾಳೆ. ಶೋಭಾ, ಚಿಕನ್ ಸುಕ್ಕ ಮಟನ್ ಸಾರಾ ಎಂಚಿನೆಯ ಕೋರಿಗೆ ರೇಟ್ ಕೆಜಿಗೆ 200 ಚಿಲ್ಲರ್ ಗೊತ್ತುಂಡ. ಯಾನುಲ್ಲೇ ಇದಕ್ಕೆ ಸಪೋರ್ಟ್ ಮಲ್ಪ. ತೂಲೆಯ ರಂಜು ಮಟನ್ ಬಕ್ಕ ಚಿಕನ್ಗೆ ಯಾನ್ ಬರ್ಪೆ ಶೋಭಾ. ಎಂಕಿದ ಚಿಕನ್ ಬರ್ಚಿ ಎಂಕ್ ಮಟನ್ ಕೊರ್ಲದ ಮಟನ್ ಸಾರಾ. ನಾನು ಓಟು ಹಾಕಿದ್ದು ಪ್ರತಾಪ್ ಮಾತ್ರ. ನೆಕ್ಸ್ಟ್ ಯಾವ ಬಿಗ್ ಬಾಸ್ ನೋಡಿಲ್ಲ. ಇರೇಗ ದಾದಾ ಚಿಕನ್ ಸುಕ್ಕ. ಎಸ್, ಇಂಕ್ ಚಿಕನ್ ಸುಕ್ಕ. ನಿಕ್ ದಾದಾ ಮಟನ್ ಕರಿಯಾ ಚಿಕನ್ ಸುಕ್ಕನ ಎಂಕ್ಲೆಲ್ಲೇ ಪೂಜಾತ ಯಾ ಬರ್ಪ. ಶೋಭಕ್ಕ, ಓಟ್ ಮಾಡಿ ಕರುಣೆ ತೋರಿಸಿ ಗಿಲ್ಲಿ ಮೇಲೆ. ಚಿಕನ್ ಮಟನ್ ಗ್ರೇವಿ ಎಂಕ್ ನಿಜ ಸತ್ಯ ಬರೋಣ. ಈತ್ ಯಾನ್ ಕಜಿಪ್ ಮನ್ಪೆ ದೇವೇರ್ ನಜಪ್ ಮನ್ಪೆ ಎಂಕ್ ಮಟನ್ದ ಕಜಿಪ್ ಮನ್ಪರೆ ಇದ್ದ ಮುಟ್ಟ ಗೊತ್ತಿಜ್ಜೆ ಎಂಕ್ ತಿನ್ಪೆ. ಆ ಜನಕ್ಕೆ ದಾದ ಆತಡು ಅಮ್ಮ ಏರಿ ಗೊತ್ತು ಪಾರ್ಟಿ ಇಜ್ಜ ಸೋಬಾ. ಚಿಕನ್ ತಿನ್ನೋ ಬದಲು ಗಿಲ್ಲಿಗೆ ಓಟ್ ಮಾಡ್ಬೋದು. ಏರ ನಮ್ಮ ಮಕ್ಕಳು ಯಾವ ಬೊಕ್ಕದ ಹಾಲು ಹತ್ತು ಶೋಭ ಈ ಬೋಡ್ತಾನ 100% ತುಲ ಇಂದು ನಮ್ಮ ಮಕ್ಕಳೇ ಪೊಕ್ಕಡೆ ಇಂಕ್ಲೇನ್ ಗೊಬ್ಬವನು ಅಂದ ತುಲೈ ಅಂದು ಬೋಡಿತ ತುಲ. ಆಕಾಶ್ ಪುತ್ತೂರು ಗೊತ್ತಿಜ್ಜ ಐಕಿ ಅಂದಾದ ಮನ್ಪೊಡು ಏರೇ ಗೊತ್ತಿಜ್ಜಿ ಬನ್ನಿ ಗೊತ್ತಿಜ್ಜಿ. ನಿಮ್ಮ ಲ್ಯಾಂಗ್ವೇಜ್ ಅರ್ಥ ಆಗ್ತಿಲ್ಲ. ನಮ್ಮ ಲ್ಯಾಂಗ್ವೇಜ್ ಅರ್ಥ ಆಗುವಾಗ ಉಂಟಲ್ಲ, ನನಗೆ ಇಲ್ಲಿ ನಿದ್ದೆ ಬರ್ತದೆ. ನಿಮಗೆ ನಾನು ಅರ್ಥ ಮಾಡಿಸಿ ನಿಮಗೆ ಎಷ್ಟು ಸರಿ ಹೇಳುದು ಮಾರೇರೆ. ಗಿಲ್ಲಿ ಓಟ್ ಬಿಗ್ ಬಾಸ್ ವಿನ್ ಆಗಿದೆ. ಫೇಕ್ ಅಕೌಂಟ್. ಎಸ್, ಫೇಕ್ ಅಕೌಂಟ್. ಇಲ್ಲಿ ಒಳ್ಳೆ ಮೆಸೇಜ್ ಹಾಕಿ ಅಷ್ಟೇ. ಆಕಾಶ್, ವೋಟ್ ಫಾರ್ ಗಿಲ್ಲಿ. ಒಂದು ಏರು ಯಾಕ್ಷಿತಾ
ಏರ ಒಂದು ಒಂಜಿ ಅಜ್ಜಿನ ಕಡೆ ತಂದು ಹೆಂಗ್ ಗೊತ್ತುಂಡು ಪೂರ ಅಂದು ನಮ್ಮನೆ ಐಡಿ ಮಂತ ಬೈದಿನಿ ಎಂಕಲ್ಲ ಪೂರ ಮಂಡೆ ಹಾಳು ಮಾಡ್ತಾರೆ. ಲ್ಯಾಂಗ್ವೇಜ್ ಅರ್ಥ ಆಗಿಲ್ಲ ಅಂದರೆ ಐಡಲ್ಲಿ ಶೋಭಾ ಒಂದು ಏರ ನಮ್ಮ ಮಕ್ಕಳು ನಮ್ಮ ವನಿತಾದಾನೆ ಇತ್ತ ಭಾರಿ ಚಪ್ಪಿಲ್ಲಲ್ಲತ ವನಿತಾ ದಾನಿ ಚಪ್ಪಿ ಆಕಾಶ್ ಅವರೇ ಒಂದು ಲೈಕ್ ಕೊಡಿ ಆಯ್ತು ಯಬ್ಬಾ ತೂಲ ರಂಜು ಗಿತ್ತೆ ಮುಟ್ಟಲ್ಲ ಎಂಕೊಂದು ಲೈಕ್ ಕೊಡ್ತೀನಿ ಇಜ್ಜಿ ಶೋಭಲ್ಲ ಕಾಲ್ ರಡ್ಡೇ ಲೈಕ್ ಉಂಡು ಎಂಕ್ ರಡ್ಡು ಲೈಕ್ ತೋಜಾವನುಂಡು ಐಡಲ್ಲಿದ್ರೆ ಏನು ಪ್ರಯೋಜನ ಶೋಭಕ್ಕ ಓಟ್ ಮಾಡಬೇಕಲ್ಲ ಏನು ಸಚ್ಚುವ ವನಿತಕ್ಕ ಇದು ಸಚ್ಚುವ ಇತ್ತ ಬತ್ತೀನಿ ಹೆಂಗ 5 ಓಟ್ ಹೆಂಗ್ ಡೌಟ್ ಸಚ್ಚು ಮಾರಯ್ಯ ನೀ ಏರ ಗೊತ್ತಿತ್ತಿನ ಕುಡೆ ದಾದಾ ಇಜ್ಜಿ ಮಾರೆ ಬೊಕ ದಾನಿ ವನಿತಾ ಬಾರಿ ಅಕ್ಷಿತ್ತಿನ ಹಾಕೊಂಡು ಹೈಡ್ ಆತಲು ಏ ಅಂದ್ ಹೆಂಗ್ ಗೊತ್ತಿಜ್ಜಿಯ ಅವಿನಿ ಓನಪ್ಜ ಒಂತೆ ಬಿಸಿ ಇತ್ತೆ ದಾದ ಶೋಭ ಅತ್ತಿ ಅವ್ ಕೋಡೆ ಅಯ್ಯ ಏ ಅಕ್ಷಿತ್ತಿನ ಹೈಡ್ ಆತಿನ ಹತ್ತು ಅಕ್ಷಿತ್ತಿನ ಹತ್ತಿಯ ಪಾಪ BRG ಕೋಟೆನ್ ವೋಟ್ ಫಾರ್ ಗಿಲ್ಲಿ ಎಂತ ಮಾರ್ಯಾರೆ ಓಟ್ ಆಗಿ ವಿನ್ ಆಗಿದ್ದಾನೆ ಶೋಭಾ ಪಾಟಿ ಕೊಡು ಕೊಡಬೇ ಕೋಡದಕ್ಕಲು ಓಲೇರು ಕೇಂಡರ ಉಲ್ಲಾ ಬರ್ವೇರು ಉಳ್ಳೇರು ಉಲ್ಲಾ ಪಂದೆ ಎಂಕುಲು ಗೊತ್ತುಂಡು ಉಲ್ಲಾರ ಪಂದೆ ಎಂಕ್ ಗೊತ್ತುಂಡು ಬಲೆ ಕೊರ್ಕ ಫನ್ ಟೈಮ್ ಪೊಯ್ ಬತ್ತಿಂದು ಎದುಜಿ ಬತ್ತದು ಇತ್ತು ಜಾರು ಅತ ಐಕ್ ಕೇನಿ ಅಂಚ ಕೇನಿ ಬತ್ತದಿತ್ತು ಜಾತ ಅಂಚ ಗೊತ್ತಿತ್ತಿಂದ ಕೇನುದಾಯರು ಈ ಬೈದಿತ್ತು ಜಾ ಯಾಕಡೆ 10 ಮೆಸೇಜ್ ಬಂದಾಗ ಇತ್ತು ಜಾಗ ಐಕ್ ಕೇಂಡ್ರಿಜ್ಜ ಏರ್ಲ ಕೋಟ್ಯಾನ್ ಯಾಲ್ನ ಕೋಟ್ಯಾನ್ ದಾದಾ ಇತ್ತಂಡಲ ಫೇಸ್ ಟು ಫೇಸ್ ಪೆಟ್ಟೆ ಮೋಲ್ ಪೆಟ್ಟಿಗೆಲಾಗಿ ನಿತ್ತೆ ಎಂಕ್ ಗೊತ್ತಿಜ್ಜವ ಸೋಮ ತೂಲೆ ಅಂದು ಪುದರು ಇಂದು ಅಜ್ಜಿಯ ಏನು ಪುದರ್ ಚೇಂಜ್ ಮನ್ಪಲೆ ಮಾರ ಸಾವು ಇತ್ತೆ ಬರ್ಪೆ ಸೋಪ ಹೆಂಗ್ ಗೊತ್ತುಂಡು ಮರಿತ ರಟ್ಟಿನ ಐಕೆ ನಾ ಅಭಿಯಲ್ ಜಾವೆ ನೈಟ್ ಮನ್ಪುರ್ಜಿ ಮಾರಯ್ಯ ನಾನ ಒಕ್ಕಡೆ ಅವ್ಪುರ ನಮ್ಮನೆ ಅಂದ ಯಾನ್ ಮನಸ್ಸು ಮಾಡ್ತದ ಹೆಂಗ್ ಗೊತ್ತಿಜ್ಜಿ ಸೋಪ ಆ ನೈಟ್ ಮನ್ಪೆ ಅಂಚ ಲೇಟ್ ಈ ಪೂಜಾರಿ ಕೋಟ್ಯಾನತ ಆಯ್ ಮರಕಲೆ ಕೋಟ್ಯಾನ್ ಇರು ಪುದಲ್ ರೀಲ್ ಮನ್ಪುರ್ಚಿ ಇರಿಗ್ ಆಯ್ನೆ ಮಲ್ಲ ಮಲ್ಪುನಿ ಇಜ್ಜಿ ರೀಡ್ ಮಲ್ಪುಜಿ ಪೂಜಿ ಖಾಲಿ ಮೆಸೇಜ್ ಮಾತ್ರ ಓದುವೆ ಹಲೋ ಹಲೋ ದುಂಡತ ಈ ಅಜ್ಜಿನ ಕಡೆ ತಕಲ್ದು ಅವರ ಹಿಂಗೆ ಗೊತ್ತುಂಡು ಹೆಂಕಂದು ಹಲೋ ಹಲೋ ಬಾಯ್ ಸಿ ಯು ಟೇಕ್ ಕೇರ್ ಹಲೋ ಏನ್ ಪಾತೇನದು ಮಲ್ಪನಿ ಪಿರ ರೀಡ್ ಮಲ್ಪನಿ ಅತ್ತ ಖಾಲಿ ಪುದಾರ್ ಓದಿನಿ ಎಲ್ಲೋ ಬಣ್ಣದು ಅಕಲ ಪುದಾರ್ ಬನ್ಪುಜಿ ಆರು ಪುದಾರ್ ಅಂಚನೆ ಇಪ್ಪಡು ಮಣಿಪಜಿ कैसे हो आप हम लोग ठीक हो मैं ठीक हूँ अच्छा है अगले मारली ಮಣಿಪಚ್ಚಿ ಅಂಚನೆ ಇಪ್ಪಾಳು ದಾದ ಮಾತ ತೂಕ ಎಡ್ಡೆಡು ಪಾತ್ಯರು 3 ನೆಲೆ ಅವಲಿ ಉಲ್ಟ ಪಾತ್ಯರು ಅಗುಲ ಅಲ್ಪ 5 ಕಿಲೋರು ಯಾನ್ ಬೊಕ್ಕ ಬರ್ತು ಬಾ ಬೊರ್ಚಿಯ ಅವನಿದ್ದ ಹೆಂಗ್ ಬೋರ ಪಾತ್ಯರು ಏರ್ಲಿ ಇಜ್ಜಿರತ್ತ ಓಟ್ ಫಾರ್ ಗಿಲ್ಲಿ ಆಯ್ತು ಓಟ್ ಹಾಕ್ತೇವೆ ಆಯ್ತಾ ತಿಗ್ಗಲ್ಲ ನಿನ್ನ
ಸರಿ ಹಿಂದಿ ಪಾತ್ರ ಕಲ್ತು ಓಟ್ ಮಾಡಪ್ಪ ಗಿಲ್ಲಿಗೆ ಆಯ್ತಪ್ಪ. ಕ್ಯಾ ಬೋಲ್ ರही हो आप? कुछ नहीं बोल रहा है, हम लोग बात कर रहे हैं इधर. शोभा बर्थडे पार्टी ಓಲುಂಡು ಗಿಲ್ಲಿ போய் ಹೊರಚು ಮಾರದಲ್ಲ. ಗಿಲ್ಲಿಗೆ ಆಗ್ತೇವೆ ಆಯ್ತಾ. ವಿರ್ಜಿ ಕೋಟೆ ಓಟ್ ಮಾಡಪ್ಪ ಗಿಲ್ಲಿಗೆ. ಮಾಡ್ತಾರಪ್ಪ ಓಟು, ನೀವು ಟೆನ್ಷನ್ ಮಾಡಬೇಡಿಪ್ಪ, ಮಾಡ್ತೇವೆ ಆಯ್ತಾ. ಹಲೋ ಕೊಡ್ಜು ಪ್ರಕಾಶ್ ಅವರೇ ಬೊಕ್ಕ ವಿಶೇಷ ಕೋಲಪುರ ಮುಗಿಂಡ ಇರ್ನ ಕೋಲದ ಓಂಡು ಪ್ರಸಾದ ಓಂಡು ಕೋರಿ ಓಂಡು ಕೋಲದ ಪಲ್ಲೆ ಪಲ್ಲೆ ಕ್ಯಾ ನೇ ಪ್ರಕಾಶ್ ಅವರೇ ಇರ್ನ ಜನ ಬೈದೇರ್ನೆ ಡೇರ. ಗಿಲ್ಲಿ ಮನೆಯಲ್ಲಿದ್ದಾನೆ. ಓಟ್ ಫೋರ್ ಗಿಲ್ಲಿ. ವನಿತಾ ವನಿತಾ ಆಯ್ಗೆ ವನಿತಾ ಬಲೆಯ ಬಕಯ್ಯ ನಾಯಡ ಪಾತಿರೋದು ಪಡವ ನಿಖಲು ಏರ್ಲೆ ಇಜ್ಜಿನ ಅಂಡ ರಂಜು ಓಲ್ಲೈ ಓಟ್ ಫೋರ್ ಓಟ್ ಮಾಡ್ತಾರೆ, ನೀವು ಟೆನ್ಷನ್ ಮಾಡಬೇಡಿ ಆಯ್ತಾ. ಪ್ರಕಾಶ್ ಓಲರ್ ಮಾರ್ರೆ ಪಾತಿರ್ಲಿ ಇರ್ನ ಅನ್ನನ್ನೇ ಓಲೇರು ಪಾಪ ಮಾರೆ ಆಜ ನಾನು ಕೋವಿಡ್ ಬುಡ್ದು ಬರ್ತಾರತ ಒಂಜಿ ಬಾತು ಲೆತ್ತಂಬರ್ರೆ ಬಲ್ಲಿತ್ತರ ಇನ್ನಿ ಆಂಡದ ಬೈದೂರತಾರು. ಕೋರಿ ಹೆಂಗತ್ತು ಕೋರಿ ಹೆಂಗತ್ತು ಡೈಲಾಗ್ ಇರೆಗತ್ತಿ ಇದೆ ಅಲ್ಪ ಕೋರಿತ್ತು ಜಾ ಎನ್ನ ಜನ ಏರು ಅಲೆ ಮಿತ್ತು ಪೈನಂತ ರೀಡ್ ಮಬ್ಲೆ ಎಂಕು ಬರ್ಚಿ ಯಾವೋದುಜಿ ಎಂಕು ಓದರನ್ನೇ ಗೊತ್ತಿಜಿ. ಈಗೋಳ ನನಗೆ ಓದಲಿಕ್ಕೆ ಬರೋದಿಲ್ಲ ಆಯ್ತಾ, ನಾನು ಓದುದಿಲ್ಲ, ನಾನು ರೀಡ್ ಮಾಡೋದಿಲ್ಲ. ನೀ ಯಾರು ಓದ್ಲೇರಿ ಅನ್ನನ್ನೇ ಅಂಜು ಉಂಡು ಮಾರ್ರೆ. ಮನು ನಾಯ್ಕ್ ಹಾಯ್ ಸರ. ಸಾರಿ ಯಾರು ಆಯ್ ಸಿಸ್ ಅಂತ ಹೇಳಿಕ್ಕೆ ಸಾರಾಗಿರೋಕೆ ಮಾರಿಗಳು ಮನಿ ಪೋಚಿ ಪಡ್ ಮಕ್ಕಳಾಗಲೇ ಪಾತಿರಡು ಅನ್ನು ಅನ್ನೆ ಇರಕ್ಕಡು ಪೊನ್ನು ನಾಡ್ರೆ ಪೋತೇರ ಪಾಪ ಮಾರ್ರೆ. ಅವಳು ಮನು ನಾಯ್ಕಿಗೆ ಓದುದು ಬತ್ತಿನಾರು ಮನೀತು ಜೇರಿ ಸಿಸ್. ಥ್ಯಾಂಕ್ ಯು. ಲೈಕ್ ಕೊರ್ಲೇವಾ ಒಂಜಿ ನೇ ಪ್ರಕಾಶ್ ಒಂಜಿ ಲೈಕ್. ಎಲ್ಲೋ ಟೀಚರ್ ಎಂಚೊಲ್ಲರು ಯಾನ್ ಸೌಕೆ ಪಾತೇರ್ನಾಗ ಜಾಗ್ರತೆ ಮಂಪ್ಲೆ ಮಾತ ಐಡು ಮಲ್ಪೆರೆ ಜನ ಉಂಡಿತ್ತೆ ಇಜ್ಜಿ ಐಕೆಗು ದಾಲ ಮನಿ ಪೂಜೆ ಅಜ್ಜಿ ಎಂಕ್ಲು ಐಡ್ಲ ಮನಿ ಪೂಜೆ ದಾಲ ಅಜ್ಜಿಗ್ಲಿ ಕೋಡದರೆ ಸಾಕಾತು ಅವು ಗೊತ್ತಿಜ್ಜಂದೆ ಆತಿನ ಅಜ್ಜಿ ಫೋನ್ ಮಂತ್ ಪಂಡೇರಿ ಯಾನು ಒವೆನ ಅವು ಏರ ಒಂಜಿ ಬತ್ತದು ಪಾತಿರಿ ಮಾರೆ ಆಯ್ನ ಐಡು ಮಂಪೆರೆ ಪೋಯಿ ನೀವು ಟೆನ್ಷನ್ ಅನ್ಪೊಚ್ಚಿ ಒಂದು ತುಲೆ ಇತ್ತೆ ಎಂಕು ದಾಯ ಐಡು ಮನ್ ಪೂಜ ಒಲ ಈರ್ನ ಏರನ ಗೊತ್ತದ ಲಿಪ್ಪು ಬಂಡದ ಎಂಕುಲ ಮನ್ ಪೂಜ ಯಾನ್ ಸೌಕೆ ಮನು ಈರೆಂಚೊಲ್ಲರು ಆಯ್ ಮರಲಿ ಮಾರೆ ಸಾವುದ ಎನ್ನ ಮನಸಾಂಡು ಮಟನ್ಲ ಚಿಕನ್ಲ ಸೂಪರ್. ಟೀಚರ್ ಕೋಪಗೆ ಏನಡ ಇಜ್ಜಪ್ಪ ಅಲ್ಲ ಬರ್ತ್ಡೇ ಏನಿ ಶೋಭನ ಬರ್ತ್ಡೇ ಒಂಜಿ ವಿಶ್ವಂತರ ಇದು ಅಜ್ಜಿ ini ಶೋಭನ ಬರ್ತ್ಡೇ ಅಜ್ಜಿ ಶೋಭನ ಬರ್ತ್ಡೇ ಕೋಪ ಇಜ್ಜಿ ದಾಯ ಹಾಲಿನಿ ಕೋಳಿ ಸುಕ್ಕ ಮಟನ್ ಗ್ರೇವಿ ಅಜ್ಜಿ ಆಯ್ ಅಜ್ಜಿ ಶೋಭನ ಬರ್ತ್ಡೇ ಅಲ್ಲಿ ಒಂಜಿ ವಿಶ್ವನ್ ಪ್ಲೆ ಅಜ್ಜಿ ಇರ್ನ ಆಶೀರ್ವಾದ. ಇಂದು ಪೂರ ಬ್ಯಾಡ್ ಕಮೆಂಟ್ ಆತ ಎಂದೇನು ಮಾತ ಎಂಕ್ಲು ಎಂಚ ದೀಪಿನಿ ಇಂದು ಪೂರ ಎಂಕ್ಲೆಗ್ ತೂರ ಆಪುಂಡ ಇಂದು ಬಕ ಐಡು ಮಂತಿಸಿನ ದಾದ ಮನ್ಪು ಶೋಭ ಒಂದೇನು ಪೂರ ಏಪಲ ಬರ್ಪುನಕ್ಲೇನು ಐಡು ಮಂತುಂಡತ ನಿಕ್ಕು ಒಂದು ಸಮ್ಮತ್ ಓಜುಂಡ ಎಂಕ್ ಸಮ್ಮತ್ ಓಜುಜಿ ಇಜ್ನೇನು ಎಕ್ಕಡೆ ಶೋಭ ಐಡು ಮಂದು ಅಲ್ ಕೋಡೆದು ಬಕ ಆಲ್ಲ ಐಡು ಮಂಪೆರ ಪೋಪುಜಾಲ್
వాళ్ళు పనిపలి అంకుల్ మనిపర బొచ్చు ఉప్పడకులు సయ్యాడకులు పండుగ. హాయ్ ಪ್ರಕಾಶ್ ಅಣ್ಣ ತೂಲೆ ಇತ್ತ ಎಂಚ ಬರೋದುಂಡು ಎಂಕುಲು ಐಡು ಮನ್ಪೊಡ ಬರ್ಚ ಒಂದೇನು ಎಂಕುಲು ಬೋಡ್ ಬಂದು ಐಡು ಮಂತಿನ ಅತ್ತಜ್ಜಿ ತೂಲೆ ಅಕ್ಷಿತ್ ಹೈಡ ಆತೆ ಇಜ್ಜಿ ಪಂಡರ್ ಎಂಗ್ ಗೊತ್ತಿಜ್ಜೆ ಶೋಭಾ ಎಂಕ್ ಎಂಚ ದೆಪ್ಪುನುಂದೆ ಗೊತ್ತಿಜ್ಜಿ ಶೋಭಾ ದೇವೇರ್ ನಾಜ ಎಂಕ್ ಕೋಡೆ ದೆಪ್ಪೆರಾತೆ ನಿಜವಾದ್ಲ ಕೋಡೆ ಆಂಡ ಈ ತೂಲ ಈ ಯೋಗೀಶನ್ ಹೈಡ್ ಮನ್ಪತ ಆಯ್ ಮನದಲ್ಲಿ ಬರೋದುಪ್ಪೇತ ಅವೆಂಚ ಬರ್ಪುನೆ ಐಡಿ ಮಲ್ತದ ನ್ಯೂ ಐಡಿ ಮಲ್ತ ಬರ್ತೆ ಹೆಂಗೆ ಗೊತ್ತುಂಡು ಗೊತ್ತಾಡ ನಿನ್ನನೇ ಎಂದು ಅಂಚ ಮಾತ ಮನ್ಪರ ಬಲ್ಲಿಯ ಅಂದೆ ಎಂಗ್ಲೇರ್ ತಪ್ಪಾತನು ಕೋಡೆ ಒಂಜಿ ಜನರ್ದು ತಪ್ಪಾತನು ಆಂಡ ಆ ಬೋರ್ಡ್ ಬಂದು ಮಂತಿದ್ದೀನಿ ಹತ್ತು ಐತ ಮುರಾಣಿ ಇಂಚೇನೆ ಒಂಜಿ ಪುದರ್ ಮಾತ ಬತ್ತಿನೇಕ್ ಐಕ ಹೈಡ್ ಮಂತಿದ್ದೀನಿ ಬೊಕ್ಕ ಮಿಸ್ಟಿಕಾದ ಹೈಡ್ ಆತೀನಿ ಇಂಚ ಹೈಡ್ ಆತೀನಿ ಹತ್ತು ಅರ್ಥ ಮಂತಲ್ಲ ಯಾನ್ ಕೋಡೇದು ಇಂಚಿಲ ಪನೊಂದಿಲ್ಲ ನಾವಿನಿಕ್ಲಿಗೆ ಅರ್ಥ ಮನ್ಪೆರತು ಒಂದಿಲ್ಲ ಯಾನ್ ಕೋಡೆ ಬೊಕ್ಕ ಪಂತೆ ಲೈಡ್ ಮನ್ಪೊಡ್ಚಿ ನಿಕ್ಲು ಇಪ್ಪಡು ಬತ್ತ ಪಾತೆರ್ದು ಕೋಪೆರ್ ಸೈಯಡೇಟ್ ಎಂಕ್ಲ ಅವೇನು ರೀಡ್ ಮನ್ಪುನ ಬೊಡ್ಚಿಂದ ಶೋಭಲ ಪಂಡಾಲು ಬೊಕ್ಕ ವನಿತಲ ಪಂಡಲ ಮಿಸ್ಟಿಕಾದ ಹೈಡ್ ಆಯ್ನತ ಬೋರ್ಡ್ ಬಂದು ಹೈಡ್ ಆಯ್ನತ್ತು ಇತ್ತೆಲ್ಲ ಯಾನ್ ಪನೊಂದಿಲ್ಲ ನಿಕಂಡ ಬೋರ್ಡ್ ಬಂದು ಐಡು ಮಂತಿದಿನ ಎತ್ತು ಮಂತಿ ಬೊಕ್ಕ ಅವೇನು ಸರಿ ಮನ್ಪರ ಎಂಕು ತುಯ್ಯ ಶೋಭಾ ಹ್ಯಾಪಿ ಬರ್ತ್ಡೇ ಕೋಪ ಮನ್ಪುರ್ಚಿ ಮಾರ ಜಿವತ್ತನ ಒಂಜಿ 2 ಗಂಟೆದ ಲೈವ್ ಎನ್ನ ಆಂಡ್ ತಪ್ಪಾಂಡ್ ಯಾನ್ ಸಾರಿಕೇನೆ ವನಿತಾ ದಾದ ಸ್ಪೆಷಲ್ ಎಂಕೋಸ್ಕರ ಈ ಎಲ್ಲ ತಪ್ಪುನು ನಿಕಲ್ಲ ಬಂಜಿಗೆ ಪಾಡೊಲ್ಲೆ ಕೋಡೆ ಐಡ ಆಯ್ನ ಜನ ದಾದ ಬ್ಯಾಡ್ ಕಮೆಂಟ್ ಪಾಡಿಜ್ಜಿ ಖಾಲಿ ಹಾಯ್ ಪನ್ನಿಕ ಅಂದು ಸಮ ದಾಲ ಬ್ಯಾಡ್ ಕಮೆಂಟ್ ಪಾಡ್ದಿಜೇರು ಆಂಡ ದಾದಿ ಗೊತ್ತುಂಡೆ ಪಂಡ ಎಂಚಿನೇ ಅರ್ನ ಪುದರ್ ದಾದಪ್ಪ ಇಂಚಿನ ಪುದರ್ ಬತ್ತಿರತ್ತೆ ಐಕವು ದಾದನ ಬ್ಯಾಡ್ ಪಂಡದು ಮಂತೀನಿ 2 ಗಂಟೆ ಇದ್ದಿದ್ದ 3 ಗಂಟೆ ಮಲ್ಪೆಯಲ್ಲಿ ಬೇಜಾರಾಯಿತು. ಅದು ಯಾಕೆ ಬೇಜಾರಾಗಿದ್ದು? ಐ ಆಮ್ ಫ್ರಮ್ ಮಂಗಳೂರು. ಕುಡ್ಲ. ಥ್ಯಾಂಕ್ ಯು. ದುಪುರದ ಆದ ನರಕೈ ಅಂದ್ಯ ವನಿತ ಅರ್ಥಾಪುಜ ತಪ್ಪದ ಆಯ್ನಿ ಅವಿನ್ ಕೂಡ ಮಕ್ಕಳು ಮಂಡ್ಯರ್ದು ಇವನ್ ಬೇರತ್ತ ಯಾಂದಲ್ಲ ಅಂಚ ಮನ್ಪುಜಿ ಏರಿನ ಇಬ್ರಾಹಿಂ ನಮಸ್ಕಾರ ಒಂದು ಲೈಕ್ ಕೊರ್ಲಿ ಮಾತೆಲ್ಲ. ರಶ್ಮಿ ನಮ್ಮ ಪುತ್ತೂರು. ನಿಮ್ಮ ಪುತ್ತೂರ? ನಮ್ಮದು ಮಂಗಳೂರು. ಅಬ್ದುಲ್ ಸಿಹಾಯ್. ನಿಮ್ಮ ಪುತ್ತೂರು ನಮ್ಮ ಮಂಗಳೂರು, ನಾವು ಕುಡ್ಲದವರು. ಮಿತ್ತು ಕಮೆಂಟ್ಸ್ ಸ್ಕಿಪ್ಪಾಂಡು ಸುಮಾರು ಅದೇ ಶೋಭಾ ದೇವೇರ್ನಾಜೆ ಬರ್ಪುಜ್ಯ ತೂಲ ಯಾನು ಈತು ಓದಿಯಾನು ಶೋಭಾ ಪಾಟಿಜ್ಜ ಅವು ಹೆಂಗೆ ಅವು ಓದಿಯಾನು ಗುಡ್ ಬೈ ಇಂದು ಪಂಡ ಯಾಕ್ಷಿತವು ಹೆಂಗೆ ಗೊತ್ತಾನೆ ಇಂಕ್ ಬರೊಂದಿಜ್ಜ ಅವು ಆಕಲ್ಲ ಪುದರ್ ಪಾಡ್ಜಿನ ಬರ್ಪುಜ್ಯ. ಹರೀಶ್ ಉಡುಪಿ ಬಾಯ್ ಉಂಡು ಇಂಚ ಮಲ್ತಿಂದ ಆಕ್ಲೆಗ್ ಬೆಚ್ಚಾಪುಂಡು ಬೊಕ್ಕ ನಿನ್ನನೇ ಸಪ್ಪೊಪ್ಪಿನಿ ಅಂದಾಜಿ ಹೆಂಗೆ ಗೊತ್ತುಂಡು ಟ್ರೋಲ್ಸ್ ಅಡ್ಡ ಹೆಂಗೆ ನಿಜವಾದ್ಲ ಗೊತ್ತುಂಡು ಅಂಡ ಯಾನ್ ದಾಲ ಮಂತದಿಜ್ಜಿ ಈರ್ ಪನ್ಪಾರು ಯಾನ್ ಅಂಚಿನ ಕಮೆಂಟ್ ಬುಚ್ಚಾಂದಿನ ಕೋಡೆ ಒರಿ ಪಾತೇರು ನಿತ್ತೆ ಗೊತ್ತಾಂಡೆ ಎಂಕ್ಲು ಅಲ್ತ್ರ ಬಕ್ಕ ಐಡು ಮಂತಿ ಜಾಯನ ಆಯ್ಗೆ ಪನೊಂದೆತ್ತ ಮನ್ಪೊಡ್ಚಿ ಪಾತೇರು ಚಂಚ ಎಡ್ಡೆಡೆ ಪಾತೆಲ್ಲ ಅಂದು ಆತೆ ಓಟ್ ಮಾಡಿ ಗಿಲ್ಲಿಗೆ. ವನಿತಾ ಕಂಜೂಸ್ ಬಗೆ ಅಜ್ಜಿ ಟ್ರೋಲ್ಸ್ ಅಡ್ಡ ಅರೆ ಅಜ್ಜಿ ಪನ್ಪುನೆ ಎಂಕುಲು. ನ್ಯೂ ಇಂಡಿಯಾ ಸ್ಕ್ಯಾಮ್ ದಕುಲು ಸೈತೇರಿಯೇ ಮೇಡಮ್ ಆಕುಲು ಯಾಪಂದೆ ಸೈತೇರು ಹೆಂಗೆ ಗೊತ್ತುಂಡು ಸೈತೇರು ಆಕುಲು ಆ ಕಾಸು ತಿನ್ನದೆ ಪೋಯಿನಿ ಎಂಕಲ್ಲ ಎನ್ನ ಒಂಜಿ ಕಾಸಿಗೆ ಈತ್ ಮಂತೊಂದುಲ್ಲ ಗೊತ್ತುಂಡೆ
ಮುರಣಿ ಪಂಡೇರಿ ಯಾನ್ ಕೊರ್ಪೆ ಕೊರ್ಪೆ ಎಂಕುಲು ಕೊರ್ಪ ತಿನ್ಪುಜ ಪಂಡೆ ತಿನ್ಪುಜ ನಾಕುಲು ಕೊರಡು ಇತ್ತನತ ಎಂಕ್ಲೆಗ್ ಮೊಕಲೆಗ್ ಬತ್ತದ ಎತ್ತನ ಮೊಕಲೆಗ್ ಕೂಡ ಹೋರಾಟಕ್ಕೆ ಎಂಕುಲು ಉಂತೊಡಿಗೆ ಮೊಕಲೆಗ್ ಹೋರಾಟಕ್ಕೆ ಎಂಕುಲು ಉಂತಾರೆ ಎಂಕುಲು ಬೋದು ಅಕಲೆ ಕಾಸು ಕಟ್ಟದ ಅದು ಎಂಕುಲು ತಿಂತಾನ ಕಾಸು ಮೊಕಲಕ ಹಿಡಿದು ಕೊರಡ ಬರ್ಚೆ ಪಲ್ಲೆ ಗಿಲ್ಲಿ ಯಾರು ಯಾರು ಮಾರಯ್ಯ ನಿನ್ನ ಫ್ಯಾಮಿಲಿಯಾ ದಾದ ಗಮ್ಮತ್ತು ಶೋಭಾ ಟೋಲ್ಸ್ ಅಡ್ಡ ಓಟ್ ಫೋರ್ ಗಿಲ್ಲಿ ಮಟನ್ ಚಿಕನ್ ಅಜ್ಜಿ ಓಟ್ ಫೋರ್ ಗಿಲ್ಲಿ ದಾದ ಸ್ಪೆಷಲ್ ವನಿತಾ ಮೀನ್ ವನಿತಕ್ಕ ಓಟ್ ಫೋರ್ ಗಿಲ್ಲಿ ಇತ್ತು ಸ್ಕ್ಯಾಮ್ ಆನಗ ದಾಯೆ ಜಾಯಿನ್ ಆಪರ್ ಎಂಕ್ಲೆ ಗೊತ್ತಿಜ್ಜ ವಿಂಚ ಆಪ್ ಎನ್ಮ ಜನ ನಿನ್ನ ಸಬ್ಬು ದೆತ್ತೇರು ನಿನ್ನ ಕೋಡೆದ ನಿನ್ನ ಬೇಲೆಗೆ ಅಜ್ಜಿ ಯಾನ್ ಇತ್ತೆಲ್ಲ ಪನೊಂದಿಲ್ಲ ಎಂಕ್ ನಿಜವಾದ್ಲ ಗೊತ್ತಿಜ್ಜಿ ದೇವೇರ್ ನಾಜ ಗೊತ್ತಿಜ್ಜಿ ಹೆಂಗ್ ಗೊತ್ತಿಜ್ಜವು ಏರು ಪಂಡೆತೆ ನೈಟ್ ಮಂತಿ ಬಗ್ಗೆ ಅನಕ್ಲೆ ನಿರ್ನತ ಆಕುಲು ಕುಡಾವೇನು ರೀ ಮನ್ಪೇರು ಪೋಯಿರಜ್ಜಿ ಯಾನ್ ಏರೆರಡ ಕೇಂಡೆ ಯಾನ್ ಎಂಚಾವೇನು ಹೈಡ್ ರಿಮೂವ್ ಅನ್ಪುಂಡು ನಿಂಗೆ ಗೊತ್ತಾ ಒಂದಿಜ್ಜಿ ಸತ್ಯ ಕುಡ್ಲಕ್ಕ ಓಟ್ ಫೋರ್ ರಕ್ಷಿತಾ ದೇ ಓಟು ಆಯ್ತು ಅವ್ರು ವಿನ್ನಾಗಿ ಆಯ್ತಲ್ವಾ ಲೋಸಿ ಏರಿಗೆ ಪಲ್ಲೆ ಮಲ್ಲೆಜ್ಜಿ ಬಿಡು ಪೋಯಿನ ಪೂತಿನ ಬರ್ಪುಂಡು ಯಾನ್ ಇತ್ನೇಟ ಕಾತು ಕುಲ್ದೆ ನಾನು ಯಾನ್ ಕಾಪು ಜನ ಮಲ್ಲೆಜ್ಜಿ ದೇವಿರು ಓಲಾಂಡ್ ಒಂಜಿ ಸಾತ್ ದೋಸ್ಪವ್ರಿ ಯಾನ್ ನೆಟ್ಟೆ ಜೀವನ ಮನ್ಪುಡು ಪಂಡದ ಇಜ್ಜಿ ಶೋಭ ಈತ್ನೇಟ ಯಾನ್ ಈ ವನಿತ ಮೂಜಿ ಜನ ಬತ್ತ ಲೈವ್ ಹೊಡಿತ್ತ ಅಪಗ ಒಂಜಿನ ಅರಮನೆ ಬೈದಿಜ್ಜೆ ಅಂದ ಅತ್ತ ಶೋಭ ನಿಕ್ ಗೊತ್ತುಂಡ ಇಜ್ಜ ಅದಕ್ಕೆ ಯಾನ್ ಏತು ರಿಕ್ವೆಸ್ಟ್ ಮಂದೆ ಮಾತಾಡಲ್ಲ ಟೋಲ್ಸ್ ಅಡ್ಡ ವೋಟ್ ಫೋರ್ ಗಿಲ್ಲಿ ಅದಿಸಿ ಹಿಟ್ಲರ್ ಜಾತ್ರೆ ಪಕ್ಷದ ದಾದೆ ಕುಡ್ಲಕ್ಕ ಓಟ್ ಸ್ಪೆಷಲ್ ಫಾರ್ ಡಿನ್ನರ್ ಓ ಕುಡ್ಲಕ್ಕ ವಾಟ್ ಸ್ಪೆಷಲ್ ಫಾರ್ ಡಿನ್ನರ್ ಓಕೆ ಓಕೆ ನಮಗೆ ಚಿಕನ್ ಸುಕ್ಕ ಡನ್ ಟು ವೋಟ್ ಫೋರ್ ಗಿಲ್ಲಿ ಎಲ್ಲರ ಹತ್ರ ಓಟ್ ಕೇಳಿ ಆಯ್ತಾ ವಿಟ್ಲದ ಜಾತ್ರೆ ಪತ್ರ ಓಂಡಿ ವಿಟ್ಲದ ಜಾತ್ರೆ ಏಪ ಗಿಲ್ಲಿ ನಿಮಗೆ ಎಷ್ಟು ಕೊಟ್ಟ ಮಾರಯ್ಯ ಕಾಂತ ವಿನ್ ಆಗಿಲ್ಲ ಮಾರ ಆಯ್ತು ಮಾರ್ಯಾರೆ ಲೈಟ್ ಹೌಸ್ ಓಟ್ ಫೋರ್ ರಕ್ಷಿತಾ ಒಳ್ಳೇದೇ ಆಯ್ತು ನೀವು ಅವರ ಹತ್ರನೇ ಕೇಳಿ ಶೋಭಾ ಓಟ್ ಮಾಡಿ ಓಟ್ ಫೋರ್ ಗಿಲ್ಲಿ ಅಟಿಲ ಆಂಡೆ ಅಟಿಲ್ ಮಧ್ಯಾಹ್ನಗ ಆತನಿಗೆ 2 ದಿನಟ್ಟು ಸರಿ ಮಲ್ಪು ಈಜಿನ ನಿನ್ನ ಸಬ್ ನನ್ನೆಲ್ಲ ಕಮ್ಮಿ ಹಾಕೊಂಡು 2 ದಿನಟ್ಟು ಅತ್ತ 24 ಗಂಟೆ ಅವಳ ಇನಿ ಸರಿ ಆವಡು ಇನಿ ಬಪ್ಪು ಅವು ಒಂಜೇನೆ ಐಡು ಮಂತಿನ ಅಜ್ಜಿ ಒಂಜೆ ಅವೇ ಇಂಚಿನ ಒಕ್ಕನೂರು ಅವು ಮಾತ್ರ ಐಡ್ ಆತೀನಿ ಬೇತೆ ಅವು ಐಡ್ ಆತಿಜಿ ಅಜ್ಜಿ ಪುಚ್ಚೆಲ್ಲ ಐಡ್ ಆತಿಜಿ ಪುಚ್ಚೆ ಶೋಭಾತ ಐಡು ಮಂತೀನಿ ಅವು ಯಾನತ್ತು ಯಾನು ಅವೆಲ್ಲ ಮುಟ್ಟುದು ಜಜ್ಜಿ ಹೊರ ಕುಲ್ಲು ಮಾರಯ್ಯ ಪೊಕ್ಕಡೆ ನಿನ್ನ ಕಿರಿಕಿರಿ ಗಿಲ್ಲಿನ ತರಟ್ಟು ತುಂಬದು ಬರಿಬಲ್ಲ ಸೊಬಕ ಓಟ್ ಮಾಡಿ ಮಾರ್ರೆ ಅಕ್ಕ ಯಕ್ಷಿತ್ ಐಡಿ ಗೊತ್ತುಂಡೆ ದೇವೇರ್ ನಾಜ ಗೊತ್ತಿಜ್ಜ ಯಾನ್ ಯಕ್ಷಿತ್ ಎಂಕ್ ಮೆಸೇಜ್ ಮಂತ ಪಂಡೆ ಯಾನ್ ಯಕ್ಷಿತ್ ಸಾರಿಯಾ ಮುಂಚೆ ಜಾತ್ರೆ ಮಿಸ್ಟೇಕ್ ಅದು ಕೇಂಡೆ ದಾಯ ಆಪುಜಿಂದು ಓ ಸೋಬಕ್ಕ ಓಟ್ ಮಾಡಿ ಕಾವ್ಯ ಗಿಲ್ಲಿ ಓ ಅಜ್ಜಿ ಓಟ್ ಮಾಡಿ ಗಿಲ್ಲಿಗೆ ಮಾಡ್ತಾರೆ ನೀವು ಸುಮ್ಮನೆ ಕುತ್ಕೊಳ್ಳಿ ಯಾನ್ ಪುಚ್ಚೇನು ಹೈಡ್ ಮಲ್ದಿಜ್ಜಿ ಏರು ಎಂಕ್ ದಾಯದೂರು ಓಕೆ ಕೋಡೆ ಏರೇನು ಹೈಡ್ ಮಂದ ಈ ಏರಿಯಲ್ ಹೈಡ್ ಮಂದಿ ಜನ ಒಂಜಿ ಏರಿನ ಹೈಡ್ ಮಂತತ ಏರೇನು ಹೈಡ್ ಮಂತಿ ನಾವು ಬಂಗುಡೆ ಗಸಿ ಬರ್ತೀಯಾ ಬೇಡ ನಾನು ಇವತ್ತು ಮೀನು ತಿಂದು ಬಿಟ್ಟಿದ್ದೇನೆ ಓ ಸೋಬಕ್ಕ ಆಯ್ ಪಂಡೆನಾ ಪಂಡೆ ಸೋಪ್ಸ್ ಅವು ಏರಿಯಾ ಸಾಪ್ಸ್ ಬಂಗಡೆ ಗಸಿ ಬೇಡ ನಾನು ಮೀನು ತಿಂದು ಬಿಟ್ಟೆ ಆಯ್ತಾ ಯಾನ್ ಬ್ಯಾಡ್ ಕಮೆಂಟ್ಸ್ ಪಾಡ್ನ ಹೈಡ್ ಮಲ್ಪನಿ ಪುಚ್ಚೇನು ಹೈಡ್ ಪುಚ್ಚೇನು ಏರ್ಲ ಹೈಡ್ ಮಂತಿದ್ದು ಜೇರು ಅರ್ಥ ಅಂಡ ಒಂಜೇನು ಮಾತ್ರ ಹೈಡ್ ಮಂತಿದ್ದೀನಿ ಏನು ಏರೇನು ಕೋಡೆ ಒರಿಯನ್ ಮಂತತ ಏರು ಮಂತೀನಿ ಏರೇನು ಮಂತೀನಿ 2 ಜನ ಹೈಡ್ ಆತೇರು ಒಂಜಿ ಯಾರು ಒಂಜೆ ಮಂತೀನಿ ಬಕ್ಕೊಂಜಿ ತುಂಬ ಹೈಡ್ ಮಂತೆ ಅದಾದ ನಂಜಿ ಪೆದಂಪಾತೀರಿ ಗೊತ್ತಾನ ಹೈಡ್ ಯಾರು ಮಾರದು ಓದು ಹೈಡ್ ಅನ್ಕೊಂಡು ಓಟ್ ಮಾಡ್ರಿ ಇಲ್ಲಿಗೆ ಮಾಡ್ತಾರೆ ಮಾರ ತಿಲಕ ಜೆಂಚೊಲ್ಲ ರಾಯಕ್ಕ
ಹಾಯ್ ಹಾಯ್ ಚೊಲ್ಲರು. ಹಾಯ್ ತಿಲಕರಾಜ್ ಒನಸಾಂಡ. ಐಡಾದವರು ಐಡರು ಗಿಲ್ಲಿ ಓಟ್ ಮಾಡಿ. ನೀವು ಎಂತ ಮಾರ್ಯಾರೆ ಸುಮ್ಮನೆ ನಮಗೆ ತಲೆ ಬಿಸಿ ಮಾಡಿ ಮಾಡಿ ನನಗೆ ಸಾಕಾಯಿತು ಗಿಲ್ಲಿ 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 ಅಂತೇಳಿ. ಹೆಂಗೆ ನಿಜವಾದ್ಲ ಗೊತ್ತಿತ್ತು ನಾನು ಐಡ್ ತೆಗೆದು ಮಾರೆ ಅವು ಯಾನ ಯೂಟ್ಯೂಬ್ ತೂಡು ಐಡ್ ರಿಮೂವ್ ಅನ್ಪುನೆ ಎಂಜ ಪಂಡದು ತೂಕ ಯಾನ ಇನಿ ಇನಿ ಆತೋಡತ್ತ ಹಾಕಲು ಐಡ್ ಐಡ್ ರಿಸೀವ್ ಆತೋಡತ್ತ. ಐಡ್ ಆದವರು ಅನ್ಸರ್ ಮಾಡಿದರೆ ಮಾಡಲಿ, ನೀವು ತಲೆ ಕೆಡಿಸ್ಕೋಬೇಡಿ. ನೀವು ಓಟ್ ಮಾಡಿ, ನೀವು ಮೊದಲು ಲೈಕ್ ಮಾಡಿ ಮತ್ತೆ ಓಟ್ ಹಾಕೋಣ. ವನಿತಾ ಮೊದಲು ಲೈಕ್ ಮಾಡಿ. ನಾನು ಯಾನ್ ಕೋಡೆ ಮಾತ್ರ ಏರೆಲ್ಲ ಐಡು ಮಂದಿಜ್ಜಿ ಡಿಲೀಟ್ಲ ಮಂದಿಜ್ಜಿ ಕೋಡೆ ಈಗ ಕೋಡೆ ಮಾರ್ಲು ಕಟ್ಟೊಂದಿರ್ತೀನಿ. ಅವು ಮುರಾಣಿ ಒಂಜಿ ಬ್ಯಾಡ್ ಕಮೆಂಟ್ ಅತ್ತು ಅವು ಬ್ಯಾಡ್ ಪುದರ್ ಮಾರ್ರೆ ಆಯ್ತು ಅದನ್ನ ಪುದರ್ದಿ ಒಂದು ಸಂತೆ ಯಾನೊಂದು ಕೋಡೆ ಒಕ್ಕನೂರು ದಾದ ಮೆಸೇಜ್ ಮಂತಿನ ತೂತಿನ ಹೆಜ್ಜೆ ಯಾನು ದಾದ ನಾವು ಸಡನ್ ಹೈಡಾಂಡವು ಐಡ್ ರಿಮೂವ್ ಮಾಡಬೇಡಿ, ಅವರು ಹೈಡಲ್ಲೇ ಇರಲಿ. ಯಾಕೆ ನನಗೆ ಅದು ಗೊತ್ತಿದ್ರೆ ನಾನೇ ಐಡ್ ರಿಮೂವ್ ಮಾಡ್ತಿದ್ದೆ. ಹಿಂಗೆ ಕೋಡೆ ಯಾನು ಇನಿಗೆ ಇಡೋದ ಯಾನು ಯೂಟ್ಯೂಬ್ ಸರ್ಚ್ ಮಂತೆಯ ಲೈವ್ ಇಡು ಒಂಚ ಐಡಾಂಡ ಅವು ಎಂಚ ಅನ್ಪುನು. ಹಾಯ್ ಅನ್ನಪೂರ್ಣ ಬಾನ್ವಿ ಹಾಯ್ ಬಕ್ಕ ಇಂಚಲ್ಲ ಸುದ್ದಿ ಇಜ್ಜಿ ಮಾರ್ರೆ. ಹಾಯ್ ಬಾಯ್ ಬಾನ್ವಿ ಬತ್ತಲ್ ಬಾನ್ವಿ. ಯಾರು ಅನ್ನೈಡ್ ಮಾಡಬೇಡಿ, ನೀವು ವೋಟ್ ಮಾಡಿ. ನೀವು ಎಂತ ಮಾರ್ಯಾರೆ ಬಿಸಿ ಲೆಕ್ಕ ದಾನೆ ಅಂಚ ಗಮ್ಮತ್ತುಂಡ ಇಲ್ಲಡ ಗಮ್ಮತ್ತುಂಡ ಬಿಸಿ. ಶೋಭಾ ಎನ್ನ ಈ ಕಾಪಿರೈಟ್ ಸ್ಟ್ರೈಕ್ಗೆ ಒಂದು ಪೂರ ಜಾಸ್ತಿ ಇರ್ತೀನಿ ಕಮ್ಮಿ ಮನ್ಪರೆ ಮತ್ತು ಬಾನ್ವಿ ಹೆಲ್ಪ್ ಮಂತೀನಿ ಅವ ಹೆಂಗೆ ಕಾಲ್ ಮಂತದ್ದು. ಅನ್ನಪೂರ್ಣ ಓಟ್ ಮಾಡಿ ಗಿಲ್ಲಿಗೆ. ಯೋ ದೇವರೇ ನಿಮ್ಮ ಈ ಓಟ್ ನನಗೆ ಆಗೋದಿಲ್ಲ. ರಕ್ಷಿತ ಪೂರ್ವ ಬಾಯ್ ಪುಂಜವೇ ಈರ್ ಪೋಪುನತೆ ಬುಡ್ದು ಅಂಚನ್ ಬರಲಿ. ಅನ್ನಪೂರ್ಣಿಮಾ ಗಿಲ್ಲಿಗೆ ಓಟ್ ಮಾಡಿ. ಇತ್ತೆ ಪಿದೈ ಓಡು ದೂರ ಇತ್ತೆ ಇಲ್ಲದೆಲ್ಲ ಇರ್ದು ಪಿದೈ ಬರ್ಪನ ಜಾಲ್ಡು ಕುಲ್ದು ಮನ್ಪನ ಆವ ಜಾಲ್ಡು ಕುಲ್ದು ಮೆಸೇಜ್ ಬಂತು ಇಲ್ಲದೆಲ್ಲ ಇರ್ದು ಪಿದೈ ಬರ್ಪನ ಅದ. ಹಲೋ ತಿಲಿಕ್ ರಾಜು ವಿಟ್ಲ ಜಾತ್ರೆನಾ ಅಂದೆ ಎಂಕ್ಲನಿಯರ್ಲೆಲ್ಲ ಇಜ್ಜೆ ಓಟ್ ಮಾಡಲ್ಲ ಎಡ್ಡೆಗೆ ಕಾಲ ಇಜ್ಜಿ ಪನ್ ಪುಣ್ಯಕ್ಕೆ ಅಂದಾಜು ಅವು ಕರೆಕ್ಟ್ ಇಪ್ಪನ್ನ. ಶೋಭಕ್ಕ ಓಟ್ ಮಾಡಿ ಗಿಲ್ಲಿಗೆ ಅಕ್ಕ ಮೇಲೆ ಇಜ್ಜಿ. ಮಂಡ್ಯ ಚಾಮಲ್ಪಟ್ಟಿ ಹರೀಶ್ ವನಿತಾ ಬಾಯ್ ಗುಡ್ ನೈಟ್. ನಮ್ಮ ಪೂರ ಒಂಜೆ ಅಂದು ವನಿತಾ ಅಂದ್ಯ ಬಾನ್ವಿ ನಮ್ಮ ಪೂರ ಒಂಜೆ ಎಂಕಿತ ತೊಂದರೆ ಇಜ್ಜೆ ಒಂದು 6 ಮಂತ್ ನೈಟ್ ಒಂಚೂರು ದೇವ ದಯಟ್ ಮಿಕ್ಸ್ ಮಂತೇರು ಆ ಒಂದು ಬತ್ತರು ಅಂತೆ ಆರು ಪಂಡೆ ರಾಯಿ ಪಕ್ಕ ಹಿಂಗೆ ಕೊಂಚ ಪಲ್ಲೆ ಮಂತ್ ಕೊರ್ಪೆ ಬಂತೇರು ಆ ಬಂಡೆ ಇಪ್ಪಡು ಬುಡ್ಲಿ ಹೈಡ ಅಂಡ ಅವಡು ಡೋಂಟ್ ಕೇರ್ ದೇ. ಅವ ನಾ ಬೇಲೆದ ಕಾಲ್ ಬರ್ತೀನಿ ನಾನು ಜಾಯಿನ್ ಪಾತೇನಿ ಗೋಪರ ಪ್ರಕಾಶನ್ನ ಇಜ್ಜಿ ಐಡು ಆದವರು ಹೋಗ್ತಾರೆ. ನೀವು ಓಟ್ ಮಾಡಿ ಆಯಿತು ಆಡ್ತೇವೆ ಆಯ್ತಾ. ಕಂಜೂಸ್ ಟೀಚರ್ ಗುಡ್ ನೈಟ್
Don't is unsubscribe your channel. Bye. ದಾದ ರಂಜು ಯಾನ್ ಐಕತ್ಯ ರಂಜು ಬೇಲದ ಕಾಲ್ ಬತ್ತನು ಅಂಚಾಯ್ಡ ಪಾತಿರುಂದಿತ್ತೀನಿ ಓಲಿ ಅನ್ನಿ ನನ್ ಕ್ಯಾರ್ ಮಂತಿಜ್ಯ ಈ ಇಂಚೆನೆ ಮನ್ಪುನು ತಾಲ ಪಾತಿರ್ಜಿನ ಈರ್ನ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಸಬ್ ಮನ್ಪುಲಿ ದಾಲ ಬೇಜರಿಜ್ಜಿ ರಂಜು ಇಂಕ ದಾಲ ಬೇಜರಿಜ್ಜಿ ಮೈಂಡ್ ಫ್ರೀ ಆಂಡತೆ ಅಂದ ವನಿತ ಮೈಂಡ್ ಫ್ರೀ ಆಂಡ್ ಅಂಡ್ ಅಂದೆ ಬನ್ನಿ ಮೈಂಡ್ ಫ್ರೀ ಆಂಡ್ ರಂಜು ಹೋದ್ರೆ ಹೋಗ್ಲಿ ಈಗ ಇಲ್ಲಿಗೆ ಓಟ್ ಮಾಡಿ ನೀವು ಹೋಗಿ ಮಾರ್ಯಾರ ಅಕ್ಕ ಬಾಯಿ ಬುಕ್ಕ ಬರ್ಪೆ ಓಕೆ ಬನ್ನಿ ಬಕ್ಕ ಪಾತಿರ್ಗ ಬಾಯ್ ಬಾಯ್ ರಂಜು ಅನ್ಸ್ಕ್ರೈಬ್ ಮಾಡಿದರೆ ಮಾಡಿ ಈಗ ಇಲ್ಲಿಗೆ ಓಟ್ ಮಾಡಿ ಟೇಕ್ ಕೇರ್ ಥ್ಯಾಂಕ್ ಯು ಬನ್ನಿ ಐಡ ಅಂಡ ಡೋಂಟ್ ಕೇರ್ ಅತ್ತ ಇಪ್ಪಡು ನನ್ನ ನಮ್ಮಲ ಬರ್ಪುಜಲ್ಲ ಇವಾಗ ನಮಕ್ ದಾಯೆ ಬಕ ದಾದೆ ಅಜ್ಜಿ ಅನ್ ದಾದ ಪನ್ಪುನಿ ನಿಖಿಲೆ ಪಲ್ನೆಗೆ 5 ಮಂತಿನಲ್ಲಿ ಯಾನ್ ಹತ್ತು ಮಾರಾರ ಯಾನ್ 5 ಮಂದಿನಿ ಎಜ್ಜಿ ಪೊಕ್ಕಡೆ ಎನ್ನ ಮಿತ್ತು ಬಾಡೊಡ್ಸಿ ಕೋಡೆ ದಾದನ ಒಂಜಿ ಒತ್ತುದು ಒತ್ತರೆ ಪೋಯಿನಿಗೆ ಅವು ಇಂಬೆ ಐಡ ಇನಿಗೆ ಅಂಚ ಆಯ್ನ ಬಕ ದಾಲ ಹತ್ತು ಪೊಕ್ಕಡೆ ಎನ್ನ ದಾಯಗಂದು ಮನ್ಪುನು ಯಾನ್ ಡಾಂಟ್ ಕೇರ್ ಎಂದು ಪಂತಿನತ್ತ ಐಡ ಆತಿ ಮಪ್ಪಡೆ ದಾದ ಮನ್ಪುನು ಈರ್ ಬಂಡಿನತ್ತ ಎನ್ಮ ಜನ ಬಾ ಮಲ್ಲೆಜ್ಜಿ ಎನ್ಮ ಜನ ಅದೇ ಮಲ್ಲೆಜ್ಜಿ ಬತ್ತಿಜ್ಜಿನ ಓಕೆ ಯಾನ್ ಕೇತ್ ಬರ್ಪುಂಡು ಆತೆಟೆ ಯಾನ್ ಸಮಾಧಾನ ಮಂತನ ಯಾಂದಲ ಅಮ್ಮ ಸರ ಮಂತೊಂದು ಇಜ್ಜಿ ಇಪ್ಪಡೆ ಎನ್ನ ಚಾನಲ್ ಈತೆಟ್ ಕುಲ್ಲುಂಡಲ ಎಂಕದಲ ಬೇಜಾರಿಜ್ಜಿ ಎನ್ನ ದಿನ ಎಂಚಲ ಆಪೋಪುಂಡು ನಮ್ಮ ಎಂಚಲ ಉಪ್ಪತೆ ಓ ಮೆಂಟಲ್ ಲೈಟ್ ಹೌಸ್ ನೆಟ್ ಲೂಸಾ ಪೋಪುನ್ ವನಿತಾ ಪೊಂಜ ಫುಲ್ ಬಿಸಿ ಆತ ಇಂದೇ ಯಾನ್ ಮೂಲ್ ಪಾತಿರಂದಿಲ್ಲಿ ಇರು ಓಡಿಗೆ ಪೋಪುನು ಟೋಲ್ಸ್ ಅಡ್ಡ ಐಡಾದವ್ರು ಹೋಗ್ಲಿ ನೀವು ಓಟ್ ಮಾಡಿ ಬತ್ತಿಜಿನ ಬುಡ್ಲೆ ಒಂಜಿ ಪಾತೆರ ಇಪ್ಪೊಡು ಓಕೆ ಬೊಕ ದಾದಯ ಶೋಭಾ ಆಯ್ಲ ರಂಜುಲ ಅಂಚೆನೆ ಇತ್ತೆ ದಾಲ ಪಾದ ಯಾನ್ ದಾದ ಮುಲ್ ಓದೋದಿಲ್ಲ ಆಯ್ತ ಮೆಸೇಜ್ ಈಗ್ಲೊಂದು ಮಂತೀನಿ ಯಾನ್ ಅನ್ಸ್ಕರಪ್ಪೆ ಮನ್ಪಡ ಇಂಕ ದೈಕೆ ಬನ್ನಿನಿ ಮನ್ಪುಲ ಮಾರಾಯ ಬತ್ತಿಜಿನ ಬೇಜರಿಜ್ಜೆ ಇಂಕ ದಾಲ ಬೇಜರಿಜ್ಜಿ ಓಕೆ ಪೋಂಡ ಒಂಜಿ ಸಬ್ಸ್ಕ್ರೈಬರ್ ಮಲ್ಲೆಜ್ಜಿ ಇಪ್ಪಡು ಅಕ್ಕ ರಕ್ಷಿತಾ ಊರು ರಕ್ಷಿತಾ ಪಡುಬುದ್ರೆ ಇಪ್ಪನು ಬೊಂಬೆಡಾಲು ರಂಜು ಅನ್ಸಬ್ಸ್ಕ್ರೈಬ್ ಮಾಡಿ ಡೋಂಟ್ ವೆರಿ ಓಟ್ ಮಾಡಿ ಗಿಲ್ಲಿಗೆ ಓಕೆ ಶೋಭಾ ತೂಕ ಪಾತೆರ ನೆನಪಿಪ್ಪಡು ಟೋಲ್ಸ್ ಅಡ್ಡ ಹೋದವರು ಹೋಗ್ಲಿ ಓಟ್ ಮಾಡಿ ಗಿಲ್ಲಿಗೆ ಹೊರ ಮನ್ಪಂದೆ ಕುಲ್ಲೆ ಮಾರ ಪೊಕ್ಕಡೆ ನನ್ನ ಟೆನ್ಷನ್ ಮನ್ಪವರ್ಸಿ ನೀನು ಪೊಕ್ಕಡೆ ಈತ ತಿಲ್ಲಿ ವಿಷಯ ನಿಗುಲು ಈತದ ಕೊನ ಬರತ್ತ ಅಂಚನೆ ಯಾನ್ ಲೈವ್ ಮನ್ಪನಾಗ ಯಾನ್ ಏತ್ ಮಾತ ಬೊಚ್ಚ ದಿನ ಕೇಂದ್ರ ಪಂಡ ಎಂಕ ಶೋಭಾಗ ವನಿತ ಮಾತ್ರ ಗೊತ್ತುಂದು ಗೊತ್ತಂಡ ಇದಾದ ಮನ್ಪತ ಒಂಜಿ ಪನ್ನಗ ಅರ್ಥ ಹೊಡಿಯ ರಂಜು ಈತ ಅದು ಎಂಕುಲೊಂಜಿ ಅಕ್ಕ ಮೆಗ್ಗೆನಕಲ್ಲಕ ಯಾನ್ ಎಣ್ಣದಿನ ಮಾರ ನಿಗುಲು ಈತ ಪಾತೆರ್ನಾಗ ಈತ ರ್ಯಾಶ್ ಆದ ಪಾತೆರು ದಾದೆಕ್ ಎಕ್ಕದಿಂಚಿ ಯಾನ್ಕೆ ಏನೊಂದಿಲ್ಲ ಸಾರಿ ನಿಕ್ಲಿಗೆ ಅರ್ಥನೇ ಆಪು ನಿಕ್ಲು ಅವೇನೇ ಪತ್ತನೇ ಒಂದಿಲ್ಲಾರಿ ಸತ್ಯ ಲೈವ್ ಹ್ಯಾಂಡ್ ಮನ್ಪ ಎಂಕ್ ಮಂಡ ಬೆಚ್ಚ ಆಪು ಸಾ ಎಂಕ್ ಟೆನ್ಷನ್ ಅದು ಬೋಡು ಮುಲ್ಪ ಡ್ರಾಮಾ ಜಾಸ್ತಿ ಉಂಡಂತೆ ದಾದ ಮನ್ಪುಂಡು ಬನ್ನಿಗೆ ಮೊಕ್ಕಲು ಅವೇನೇ ಪತ್ತೊಂದೇ ಇಲ್ವೇನು ಮೊಬೈಲ್ ಸೂಪರ್ ವಿಡಿಯೋ ರಂಜು ಸಬ್ಸ್ಕ್ರೈಬ್ ಮಾಡಿ ಓಟ್ ಶೋಭಾ ಕೋಟ್ಯಾನ್ ಓಟ್ ಮಾಡಿ ವನಿತಾ ಐಡ್ ಮಲ್ತಿಜಿಂಡ ನಿಕ್ ಅಧಿಕ ಪ್ರಸಂಗದ ಯಾನ್ ದಾಲ 5 ಮಂದಿಜ್ಜಿ ಶೋಭ ಏರ್ 5 ಮಂತಲ್ಲ ಹಿಂಗೆ ಗೊತ್ತು ಜಾಂಡ ಒರಿ ಒಕ್ಕ ನೂರ್ದಾರಿ ಒಂಜಿ 5 ಮಂತಿತ್ತೆ ಬಕ್ಕೊಂಜಿ ಪೆದ ಹಿಂದಿದಾಯಿ ಅವೇನೊಂಜಿ 5 ಆತಂಡು ದಾದ ಸ್ಪೆಷಲ್ ಅಲೆಗೆ ಕೋರಿಗೆ ಟೋಲ್ಸ್ ಅಡ್ಡ ಓಟ್ ಮಾಡಿ ಗಿಲ್ಲಿಗೆ 5 ಮಲ್ಪುಂದಾಯಿ ಅವು ದಾಯಿಗೆ 5 ಮಂತಿನ ಪಂಡ ನಿಕ್ಲು ಕೋಡದ ಮುರನಿ ಒಂಜಿ ಬ್ಯಾಡ್ ಕಮೆಂಟ್ ಬತ್ತಿತ್ತಡು ಬೊರ್ಚಾದಿನ ಪಾತೆರ ಅವ್ರು 8 ಜನ ಬತ್ತಿತ್ತೇರು ಅವ ಹೆಂಗೆ ಪುದರ್ ಪಂಡದ ಕಲ ಪುದರ್ ಪಂಡ್ರೆ ಆಪುಜಿ ಗೊತ್ತಾನೆ ಎಂಕ್ಲು ಅವೇನು 5 ಮಂತಿನ ಅಕ್ಕುಲೇ ಚೇಂಜ್ ಮಂತ್ ಬತ್ತೀನಿ ಪಂಡದು ಅವು 5 ಆಯ್ನಿ ಬೋರ್ಡ್ ಬಂದು ಹೆಂಗೆ ನಿಜವಾದ ಅಕ್ಲು ಬೋರ್ಡ್ ಬಂದು 5 ಮಂತಿನ 10 ವನಿತಾ ಒಂಜೇ ಪಾತೆರ ಬೋರ್ಡ್ ಓಕೆ ದಾದ ಶೋಭಾ ಈಲೆ ಇಂಕ ಅಂಚನೆ ಪನ್ಪನ ಟೋಲ್ಸ್ ಅಡ್ಡ ಓಟ್ ಕೊರ್ಗಿಲ್ಲಿ ಡೋಂಟ್ ವರಿ ಅಕ್ಕ ಮೆಂಟಲ್ ಬ್ರೋ ಓಟ್ ಮಾಡ್ತೀನಿ ರಂಜು ಹೋದ್ರೆ ಹೋಗ್ಲಿ ಡೋಂಟ್ ವರಿ ಅಕ್ಕ ಲೈವ್ ಎಂಡ್ ಮಲ್ತ್ ಜಿಂದ ಈರೆಗು ಲಾಸ್ ಓಕೆ ಬಕ ದಾದ ಮನ್ಪುನ್ ಶೋಭಾ ಯಾನ್
ಲಾಸ್ಟ್ ಟೈಮ್ ಇಂಚಿನ ಮಲ್ತದ ಲೈವ್ ದಾದ ಅವಸ್ಥೆ ಅತ್ತ ಆಕಳಿಗೆ ಅರ್ಥ ಪೂಜೆ ಶೋಭಾ ಯಾನ್ ಐಡ್ ಮಂತೇನಾ ಅದು ಯಾನ್ ಹೈಡ್ ಮಂತನ ಪನ್ನಡ ಓಕೆ ಯಾನ್ ಐಡ್ ಮಂತ್ ಯಾನ್ ದಾದ ಬಂಡೆ ಕೋಡೆಲ್ಲ ಬಂಡೆ ಅವು ತತ್ತದ ಐಡ್ ಆತೀನಿ ಬೋರ್ಡ್ ಬಂದು ಐಡ್ ಮಂತಿನ ಅತ್ತವು ಅವ್ರು ಅಡ್ಡ ದಿನ ರಿಸೀವ್ ಆಪಣ ಐಕ್ ಮಾತು ಅಂಚ ಪನ್ಪುನ ಯಾಂಕಲ್ಲ ಜನ ಎನ್ಮ ಜನ ಪೋಪೇರು ಆಕಲು ಬರ್ಪುಜೇರು ಅಂಚ ರಂಜುನ ಅಂಚನೆ ಪನದಲ್ಲಿ ಐಡ್ ಮಾಡಿ ಮಾರ್ರೆ ಎಲ್ಲರನ್ನು ಐಡ್ ಮಾಡಿ ಬತ್ತಿನ ಕುಲು ಬರ್ಪೇರು ಆತೆ ಶೋಭ ಯಾನ್ ಆತೆ ಪನ್ಪುನಿ ಯಾನ್ ದಾಲ್ ನಿಜ ಮಾತ್ರ ನಂದು ಜಾನ್ ಒರಿಜಿನಲ್ ಬರಡು ಮಲ್ಪ ಶೋಭಾ ಯಾರನ್ನೂ ವೇಟ್ ಮಾಡಬೇಡಿ ಓಟ್ ಫೋರ್ ಗಿವ್ ಬಕ ಯಾನ್ ಆತ ಮೆಸೇಜ್ ಪಾತಿರುದಿಲ್ಲ ರಂಜು ಈ ನಾನು ಇಗ್ನೋರ್ ಮಂತ ಈಗ ಯಾನಿಂಡ ಪಾತಿರುದಿಜ್ಜನ ಪಾತಿರು ಜನ ಯಾರು ಯಾನಿಂಡ ಪಾತಿರುದಿಲ್ಲ ಯಾನು ಎನ್ನ ಟೆನ್ಷನ್ ಮೊಕಲ ಒಂಜಿ ಮಂಡೆ ಬೆಚ್ಚರಿ ಎನ್ನ ಮಂಡೆ ಪೂರ ಹಾಳಾಡೆಂಕು ಶೋಭಕ್ಕ ಎಲ್ಲ ರೈಡ್ ಮಾಡಬೇಡಿ ಹೋದರು ಹೋಗ್ತಾರೆ ನೀವು ಓಟ್ ಮಾಡಿ ಎನ್ನ ಕಿರಿ ಎನ್ನ ಮಂಡೆ ಬೆಚ್ಚರಿ ಈ ಬಿ ಏನು ಮಾರ ಈ ಲೈಟ್ ಹೌಸ್ ಆಫೀಸು ಕೆಮರಾದ ನಾನು ಪೋಕರ್ ಅಂದ ರಂಜು ಓಟು ಮಾಡಪ್ಪ ಹೈಡ್ ಮಲ್ಪನಾಗ ತೂಗೋಡು ಏರುದ ಜನದಾದ ಪಂದು ಯಾನ್ ಅತ್ತಜ್ಜಿ ಯಾನ್ ನಿಜವಾದ್ಲ ಮಂದಿ ಜಾವ ಬಿ ಅಜ್ಜ ಕೋಟೆನ ಆರೆ ಗೊತ್ತಿಜ್ಜಾಂಡು ಅರೆ ಗೊತ್ತಿಜ್ಜ ನಿಜವಾದ್ಲ ಗೊತ್ತಿಜ್ಜಿ ಅವು ಎಂಕ್ಲಿ ಗೊತ್ತೇ ಇಜ್ಜಿ ರಡ್ಡು ಮೆಸೇಜ್ ಬರ್ತದೆ ಯಾ ಪಂಡೆ ಒಕ್ಕನೂಲು ಓಮ ಏರ ಒಂದು ಏಟೋಲ್ಸಡ್ಡ ಓಟ್ ಮಾಡಪ್ಪ ಎಂಕ್ ಬಕ್ಕ ಏರ್ನ ಮಿತ್ತಲ ಪಾಗಿ ಎಂಕ್ ಮಾತೆರ್ಲ ಬೋರ್ಡು ನಿಕ್ಕುಲು ಅಜ್ಜಿ ಕೆಲವು ನಾಟಕ ಮಲ್ಪೇರು ಅಕ್ಲೆಗ್ ಪನ್ನೆ ಮುಲ್ಪೋಕೆ ಓ ಅಜ್ಜಿ ಏರ್ ನೀವು ಯಾರು ನೀವು ಓಟ್ ಮಾಡ್ರಿ ಎಂಕ್ ದಾಯಗ್ ಯಾಕ್ಷಿತ್ ನಮಿತ್ತು ಕೋಪ ಮಾರೆ ಎನ್ನ ಮಿಗ್ಗೆ ಮಾರೆ ಆಯ್ಲ ಆ ಒಂಜಿ ದಾದನ ಒಂಜಿ ರಾಂಗ್ ಆಂಡ್ ಅವಿನ್ ಮೂದು ಸರ್ತಿ ಪನ್ಪುನತ್ತ ಆ ಯೋಗಿಸನ್ ಒಂಜಿ ಏತ್ ಸೈಡ್ ಮಂತ್ರ ನಾಯ್ದ ಮಗೆ ಬಕ್ಕಲ ಬಕ್ಕಲ ಪುಟ್ಟೊಂದು ಬರ್ಪೆ ಆಯ ಒಂಜಿ ಐಡ್ ಹ್ಯಾಪಿನೇಜ್ ಅಂತೆ ಸೋಬಕ್ಕ ಡೋಂಟ್ ವೇರಿ ನೀವು ಓಟ್ ಮಾಡಿ ಬೇರಿಯಾ ಏನ ಸತ್ಯ ದಿಕ್ಕೊಡೆ ನಾನು ಓಲಿಯಾ ರಂಜು ಕಮೆಂಟ್ ಮಿಸ್ ನಿಜೇವೇರ್ ನಾಜ ಎಂಕ್ ಕಮೆಂಟ್ ಬರೋಂದಿಜ್ಜಿ ಎಂಕ್ ನಿಜವಾದ ಯಾನಿತ್ತು ಬತ್ತಿನ ಮೆಸೇಜ್ ಓದೊಂದುಲ್ಲ ಎಂಕ್ ಮೆಸೇಜ್ ಬರೋಂದಿಜ್ಜಿ ಹೈಡ್ ಉಂಡು ಯಾನ್ ಪಂತಿಜಿಯೇ ಅಲ್ಲ ಅಂದು ಏರಿಯಾ ಶೋಭಾ ಅವು ಏರಿಯಾ ಸಾವಿ ಸತ್ಯ ಕಾಪು ತರ ಕುತ್ತೊಂದುಂಡು ಯಾನ್ ಐಡ್ ಮನ್ಪೆರ ಪಂತಿಜಿ ಯಾನ್ ಒಕ್ಕನೂರು ಬತ್ತೇರಿಂದ ಪಂಡಿನಿ ಇದು ಆನ್ ಕ್ಯಾಮೆರಾ ಬೆಲೆ ಬಕ್ಕ ಎಂಚಿನ ಎಂಕ್ ಮೋನೆತ್ತದು ಪಾತೆರೆಗೆ ಒಂತ ಮಂಡಪುರ ಹಾಳಾಪುನ ಈ ಮೇಟ್ ಆಯ್ ಅಂಚ ಪಂಡ್ರೆ ಈ ಮೇಟ್ ಮಕ್ಕಳು ಇಂಚ ಪಂಡ್ರೆ ಸತ್ಯ ಯಾನು ನಡುಟೆ ಎತ್ತಿಜ್ಜಿ ಗೊತ್ತುಂಡ ಯಾನ್ ವಿಷಯ ಇಜ್ಜಿ ಎಂಕಾಯ್ತು ವಿಷಯನೇ ಗೊತ್ತಿಜ್ಜಿ ದಾದನ ಗೊತ್ತಿಜ್ಜಿ ಜನ ಕಮ್ಮಿ ಅಂದುಪರ ದಾದ ಗೊತ್ತಲ್ಲ ಮೆಸೇಜ್ ಎಂಕ್ ಬರೋಂದಿಜ್ಜಿ ನಾನೇ ಹೈಡ್ ಮಾಡಿದ್ದು ಮಾರ್ರೆ ಏನು ಇವಾಗ ಪದೇ ಪದೇ ಅದನ್ನೇ ಹೇಳಬೇಡಿ ಫಸ್ಟ್ ಹೋಗಿ ಓಟ್ ಮಾಡಿ ಸುಮ್ಮನೆ ತಲೆ ತಿನ್ಬೇಡ ಮಾರಯ್ಯ ನನಗೆ ಮೊದಲೇ ತಲೆ ಸರಿ ಇಲ್ಲ ಒಂದು ನಿಮಿಷ ಅಂತಲೇ
ಐಡಿ ಹೊಸತ್ತಾತನ್ಗೆ ಐಕ್ ಇನಿ ಒಂದು ಜಾರಿಗೆ ಮ್ಯಾನೇಜರಿಗೆ ಅಪ್ಡೇಟ್ ಮಂತ್ ಬಿಡುಗೆ ഞാൻ ആസ്പത്രി ഇല്ല അത് പണ്ടേ യവ എനിക്ക് ആപ്പിച്ച് മാരെ ഈ പന്നു മേലെ ആസ്പത്രി പോയി മേലെ ഈ പോറ പക്കടിച്ചത് മറല എനിക്ക് ಫಸ್ಟ್ ಹೋಗಿ ಊಟ ಮಾಡಿ ಮಿನ್ ಚಾಪ ಸೂಪರ್ ನಿನ್ನ ಅಪ್ಪನಿಗೆ ಊಟ ಮಾಡ್ತೀವಿ ಒಮ್ಮೆ ಹೋಗು ಅವು ಏರಿಯಾ ಶೋಭಾ ತುಲ ಐತೆ ಶೋಭಾ ಐಡ್ ಬಂತಲ್ಲ ಅವು ತೂಲ ಬರ್ತೀನಿ ಶೋಭಾ ಗಿಲ್ಲಿಗೆ ಓಟ್ ಮಾಡಿ ಅಪ್ಪನಿಗೆ ಅಲ್ಲ ಇಂಚ ಹೈಡ್ ಮಲ್ತದು ಏರ್ ಬರ್ಪೇರು ಬೋಡೆ ಟೋಲ್ಸಡ್ಡ ಓಟ್ ಮಾಡಿ ಗಿಲ್ಲಿಗೆ ಗದಾ ಕೈಗೆ ಓಟು ಬೋಲ್ತೇವು ಅಯ್ಯ ಒಂಜಿ ಎಂಚಿನ ಮಾರ್ರೆ ಒಂಜಿ ಏರ್ ಮಾರ್ರೆ ನಾ ಐಡು ಮಂದಿನತ್ತ ಶೋಭಾಯಿ ಸೌಮ್ಯ ಹಾಯ್ ಸೌಮ್ಯ ಓಟ್ ಮಾಡಿಗೆ ಪ್ರತಿ ಜಿಲ್ಲೆ ಕುಲ್ಲಾಡು ಏನ್ರಿ ಅದು ಹೈಡ್ ಅಂದ್ಕೊಂಡು ಇದ್ದಾಯಿ ಐನು ಅಗ್ಗಿ ಲೈಟ್ ಹೌಸ್ ಸುಮ್ಮನೆ ನಮ್ಮನೆ ಜನ ಹೆಂಗೆ ಗೊತ್ತು ನಾನು ಫಸ್ಟೇ ಪಂಡೆ ಮೊಳ್ಳ ಒನಿ ಶೋಭಡ ಅವು ಲೈಟ್ ಹೌಸ್ ಎಂಕಲೇನೆ ಮುಲ್ತಾನೆ ಜನ ಒಟ್ಟಿಗೆ ಬರ್ದು ಅವೇನು ಇತ್ತೆ ಅವೇನು ಪೊಕ್ಕಡೆ ಮರ್ಲು ಕಟ್ಟವು ನಾತೆ ಬೊಕ್ಕದ ಹಾಲು ಹತ್ತಂದು ಪಂತೆಯಾನ್ ಶೋಭಡ ಚಡ್ಡ ಓಟ್ ಮಾಡಿ ಕೆಲದಕ್ಲೆಗ್ ನಾಟಕ ಮಲ್ತದೆ ಅಭ್ಯಾಸ ಏರ್ ನಾಟಕ ಮಲ್ತೇವೆ ಶೋಭಾ ನಾಟಕ ಏರ್ ಮಂತೇವೆ ಕೋಡೆ ಹೊರ ಬತ್ತೇರ ಅಜ್ಜಿ ಬೊಕ್ಕ ಬೈಜಿ ಬೊಕ್ಕ ಯಕ್ಷಿತ್ ಬತ್ತೆ ಹೊತ್ತು ಬರ್ತಾ ಬೊಕ್ಕ ಒಂತೆ ಬರ್ತಾ ಕಾಯಿಜ್ಜಿ ಹೆಂಗೆ ಮೆಸೇಜ್ ಮಾಡಿದ್ಮೇಲೆ ಯಾನ್ ಎಲ್ಲಿರ್ಬೇಕು ಹೆಂಗೂ ಇದು ಲೈವ್ಗೆ ಬರ್ರೆಗ ಆಪುಜಿ ಅಕ್ಕ ಅಂದು ನಾನು ದಾಯಿ ಕೇಂಡೆ ಆನ್ಸರ್ ಅಜ್ಜಾಯಿಗೆ ಬೊಕ್ಕ ಗೊತ್ತಾಂಡು ಒಂದು ಇಂಚ ವಿಷಯ ಪಂಡದು ಏರ್ ಮಾರೆ ನಿಮ್ಮ ಜನ ಪ್ರೋತ್ಸಡ್ಡ ಗೇಮ್ ಓವರ್ ಎಂಕ್ ತೂಲೆ ಒಂಜಿ ಕೆಲವು ಮೆಸೇಜ್ ಎಂಕ್ ಬರೋಂದಿಜ್ಜಿ ಮಾತು ಏಲ್ಲ ಬೇಜಾರು ಮಲ್ಪುರ್ಜಿ ಐಡ್ ಆತನ ಸ್ಕಿಪ್ ಆತನ ಪನ್ನೊಂದಿಲ್ಲದ ನಿಜವಾದ ಎಂಕ್ ಮೆಸೇಜ್ ಬತ್ತಿನೇನು ನಿಜವಾದ್ಲೆ ನಾನು ಓದೊಂದಿಲ್ಲ ಓ ಶೋಭಕ್ಕ ಓಟ್ ಮಾಡಿ ಎಂಕ್ ನಿಜವಾದ್ಲೆ ನಾನು ಮೆಸೇಜ್ ಓದೊಂದಿಲ್ಲ ಆಡ ಕೆಲವ್ದ ಮೆಸೇಜ್ ನಿಕ್ಲೇ ತೋಜುನು ಎಂಕ್ ತೋಜುಜಿ ಯಾನ್ ಬರ್ತಾನ ನಿಕ್ಲು ಪಲ್ನೆ ಸ್ಕ್ರೀನ್ ಶಾಟ್ ಎತ್ತು ಶೋಭಾ ಕಡ್ಪುರ ಅದು ತೂಪಲ್ ನಿಜವಾದ್ಲ ತೋಜುಂದು ಜನ ಮೊಬೈಲ್ ಪ್ರಾಬ್ಲಮಾ ನೆಟ್ವರ್ಕ್ ಪ್ರಾಬ್ಲಮಾ ಅದು ಬೇತದಾದನ ಬಣ್ಣದೆಂಗು ಆತೆ ಗೊತ್ತಿಪ್ಪುಜಿ ಓ ಶೋಭಾ ಓಟ್ ಮಾಡಿ ಅವ್ರ ಅಂಜುಗ್ಲ ಗೊತ್ತುಂಡದ ಎಂಕ್ ಈ ಪನ್ಪತ ಹೆಂಗ್ ಮೆಸೇಜ್ ನಿಜವಾದ್ಲ ಬರೋದಿಜ್ಜಿ ಎಂಕ್ ದೇವೇರ್ ನಾಜ ಸುಳ್ಳು ದೇವನ್ ಯಾನ್ ಎನ್ನ ಒಂಜಿ ಫಸ್ಟ್ ಆಫ್ ಆಲ್ ಎನ್ನ ಮೊಬೈಲ್ ಸರಿ ಇಜ್ಜಿ ಮಸ್ತ್ ಹ್ಯಾಂಗ್ ಆವೊಂದುಂಡು ಬಕ್ಕ ನೆಟ್ವರ್ಕ್ ನಲ್ತೊಂದುಂಡು ಸತ್ಯ ಪಾತೇರ ಶೋಭಾ ನಾಟಕ ಮಲ್ತದ್ದು ಸುಳ್ಳು ಪಾತೇರ್ದು ದಾದ ಮಲ್ಪೇರ ಶೋಭಕ್ಕ ಓಟ್ ಮಾಡಿ ಅವೇ ಸತ್ಯ ಪಾತೇರ ಸುಳ್ಳು ಬತ್ತಿನ ನಾಟಕ ಮಲ್ತದ್ದು ಸುಳ್ಳು ಪಾತೇರ್ದು ದಾದ ಮಲ್ಪೇರ ಹಾಪುದು ಓ ಟೋಲ್ಸಡ್ಡ ಗೊತ್ತುಂಡ ಇದು ಡ್ರಾಮಾ ಮಲ್ತೇರಿಂದಿ ಅಜ್ಜಿ ಅವು ನಿಜವಾದ್ಲ ಅಜ್ಜಿನ ಜನನೇನಾ ಆಂಡ ಒಕ್ಕ ನೂರುಪ್ಪುನು ಮಾರ್ರೆ ಆರು ಒಕ್ಕ ನೂಲಿತ್ತೀನಿ ಒಕ್ಕ ನೂಲು ಓಮಯ್ಯ ಪಂದಿತ್ತಿನ ಆರು ಆಂಡ ಉಲ್ಲೇರು ಒಂಜಿ ವಿಷಯ ಗೊತ್ತುಂಡ ಇದೇನ ಅವೇ ಶಾರ್ಟ್ ವಿಡಿಯೋಗು ಕಮೆಂಟ್ಸ್ ಮಲ್ಪೆರ ಆಪುಜಿ ಅಂದತಾ ನಾನು ದಾದ ಪನ್ಪುನ್ ಬಕ್ಕ ಅವು ಗೊತ್ತಿಜ್ಜಿ ದಾದ ಪ್ರಾಬ್ಲಮ್ ಆಗ್ತದೆ ನನ್ನ ಮೊಬೈಲ್ ಪ್ರಾಬ್ಲಮಾ ಸೆಟ್ಟಿಂಗ್ ಪ್ರಾಬ್ಲಮಾ ಎಂಕ್ ನಿಜವಾದ್ಲ ಗೊತ್ತಿಜ್ಜಾಯ್ತು ಶೋಭಕ್ಕ ಏನ್ರಿ ಓಟ್ ಮಾಡ್ರಿ ಇಂಕ ನಿಜವಾದ್ಲ ಗೊತ್ತಿಜ್ಜಿ ನಿಜ ಎಂಕ್ ದಾಯಿಗೆ ಇಂಚ ಮನ್ಪೇನು ಇಂಕ ಅಂಚ ಎಂಕ್ ಮಾತಿರ್ಲ ಒಂಜಿ ಎಂಕ್ ಮಾತಿರ್ಲ ಬೋಡು ಮಾರ್ರೆ ನಾನು ಏರಿಯಲ್ನ ದೂರದಿದ್ದಿಜ್ಜಿ ಎಂಕ್ ಏರ್ ಬತ್ತನಲ್ಲ ಎಂಕ್ ನಿಜವಾದ ಮನ್ಪೆ ಎಂಕ್ ಏರಿಯನ ಮಸ್ತ್ ಪ್ರೀತಿಡು ಪಾತ ಹೆಂಗ್ ಮಸ್ತ್ ಹಾಕಲು ಇಷ್ಟ ಗೊತ್ತುಂಡ ಬೊಕ್ಕ ಲಡೈ ಮಂತಂಡಲ್ಲ ಇಷ್ಟ ರೀ ಇಂಕ ಅಂತ ಕೋಪಾಡು ಲಡೈಡ್ ಬರ ಮಂತಂಡ
ಬಾಯ್ ಬಾಯ್, ಎಲ್ಲರೂ ಓಟು ಮಾಡಿ. ಗುಡ್ ನೈಟ್. ಆಯಿತು ಮತ್ತೆ ಒಲಿತಕ್ಕ ದಾದಿ ಮನಿ ಪೂಜಾರಿ ಆಲಿಜ್ಜಲ್ ಆ ಲೆಕ್ಕದ ದಿಂಚೆ ಇಜ್ಜಲ್ ಒಕ್ಕನೂರುನು ಹೈಡ್ ಮಲ್ತೀನಿ ಪನ್ಪ ಬೊಕ ಯಕ್ಷಿತೆಂಚ ಹೈಡ್ ಆಯ್ನಿ ಯಕ್ಷಿತನ ಹೈಡ್ ಮಂತಿದ್ಜಿ ಒಕ್ಕನೂರು ಮಾತ್ರ ಹೈಡ್ ಆತೀನಿ ಯಕ್ಷಿತ ಹೈಡ್ ಮಂತಿನ ಎಜ್ಜಿ ಯಕ್ಷ ಎಂಡ ಪಾತಿರೊಂದು ಇತ್ತೆ ಆಯ್ ಹೊರ ಬತ್ತೇನ ಕೋಡೆ ಒತ್ತು ಪಾತ ಬೊಕ್ಕ ಬೈಂಚ ಮಾತ್ರ ಅಂಡ ಯಕ್ಷಿತ್ ಹೈಡ್ ಆತಿಜೆ ಅವು ಯಾನ್ ಪನ್ಪೆ ಆ ಒಕ್ಕನೂರು ಉಂಡತ್ತೆ ಅವು ಮಾತ್ರ ಹೈಡ್ ಆತೀನಿ. ನೀವೇ ಹೈಡ್ ಮಾಡಿದ್ದ ಯಾಕೆ ಅವು ಯಕ್ಷಿತ್ ಹಾಕೇನೆ ಓ ಒಕ್ಕನೂರು ಯಕ್ಷಿತ್ ಹತ್ತತ ನಾನು ಕಮೆಂಟ್ ಮಲ್ಪೆರೆ ಟ್ರೈ ಅಗೈನ್ ಅಂದ ಪೂಜಿ ಅಂದ್ರೆ ಈಗ ಆ ಪೂಜೆ ಟ್ರೈ ಆಗ ನಾವು ದಾದನ ಗೊತ್ತು ಜನ ಮೊಬೈಲ್ ಪ್ರಾಬ್ಲಮ್ ಯಕ್ಷಿತ್ ನನ್ನ ಜೊತೆ ಮಾತಾಡಿ ನಾನೇ ಹೈಡ್ ಮಾಡಿದ್ದು ಯಕ್ಷಿತ್ ನನ್ನ ಜೊತೆ ಮಾತಾಡಲಿ ನಾನೇ ಹೈಡ್ ಮಾಡಿದ್ದು ಯಾನ್ ಮಂದಿಜಿ ಮಾರ್ರೆ ಅಂದ್ರೆ ಏರ್ಬೇಕ ಲೈಟ್ ಹೌಸು ಹೈಡ್ ಮನ್ಪೆರೆ ಯಾನಂದ ಶೋಭಾ ಒಂಜಿ ಹೈಡ್ ಮಂತೀನಿ ಒಕ್ಕನೂರು ಹೆಂಗೆ ಒಕ್ಕನೂರು ಹೋಮ ಎಂಡ ಸಬ್ಸ್ಕ್ರೈಬರ್ ಆತೇರು ಅದನ್ನ ಐಡಿ ಉಂಡೆ ಇಂಕ ಒಂಜಿ ಅಜ್ಜರ್ನ ಮೋನೆ ಗೊತ್ತುಂಡ ಯಾನ್ ಬೇಕಾದ್ರೆ ಬ್ಲೂ ಕೊತ್ತಿತ್ತೆ ನೀ ಗೊತ್ತುಂಡ ಇಜ್ಜ ಗೊತ್ತಿಜ್ಜಿ ಬ್ಲೂ ಕೊತ್ತೆ ಅಂಡ್ ಅಕುಲು ಬನ್ನ ಬ್ಲೂ ಬರ್ಪುಂಡು ಅಂಡ ಒಕ್ಕನೂರು ಬ್ಲೂ ಬೈಜ್ಜಿ ಎನ್ನ ಬರ್ತ್ಡೇಗ್ ಗಲಾಟೆ ಬರ್ಚಿ ಬೊಕದಾದ ಮಾಡ್ಬಿಡು ಎದುರಿತದ ಬೆಟ್ಟಾತು ಅಂದಿತ್ತೆ ಮೊಬೈಲ್ ಪ್ರಾಬ್ಲಮ್ ಮತ್ತು ಸೆಟ್ಟಿಂಗ್ ಅಂದ್ ಮಾರ ಹೆಂಗೆ ಸೆಟ್ಟಿಂಗ್ ಪ್ರಾಬ್ಲಮ್ ಇದಾದ ಬಂದು ಹೆಂಗೆ ಗೊತ್ತಿಜ್ಜಿ ಪಂಡ ಹೆಂಗೆ ಕೆಲವೊಂಜಿ ಮಾತ್ರ ಹೆಂಗೆ ಗೊತ್ತಿಪ್ಪುನು ಸೆಟ್ಟಿಂಗ್ ಅವು ಮೆಸೇಜ್ ದಾವಡ ಅವು ಮಾತ್ರ ಏನ್ ಗೊತ್ತಿಜ್ಜಿ ಎಂಚ ಓಪನ್ ಆಗ್ತದೆ ಅಂಚೆನೆ ಉಂಡು ಇತ್ತಲ್ಲ ಅವು ಅಪ್ಡೇಟ್ ಆವೊಂದುಂಡು ಬೊಕ್ಕ ಅದಾದ ಆತನ ಗೊತ್ತಿಜ್ಜಿ ಶೋಭಕ್ಕ ಬರ್ತ್ಡೇ ಇರಲಿ ಫಸ್ಟ್ ವೋಟ್ ಮಾಡಿ ಯಾಕಡೆ ಬತ್ತಿನ ಮಾತ್ರ ಯಕ್ಷಿತ್ ಬರ್ತೀನಿ ಅವು ಒಂದು ಪುದರ್ ಬೇತೆ ಮಂತದ್ದು ಬರ್ತೀನಿ ಯಾನ್ ಪಂಡೆ ಒಂದು ಯಕ್ಷಿತ್ ಆದ ಕೊಡು ಐಕ್ಯ ಬನ್ನೆಗು ಓಕೆ ನಾನು ಬರ್ಪೂಜಿ ಒಂದು ಸೀದಾ ಪೋಯ ಇಟ್ಲ ಇಡೀಗು ಎಂಚ ಗೊತ್ತು ಯಕ್ಷಿತ್ ಹತ್ತೊಂದು ಒಕ್ಕನೂರು ಯಕ್ಷಿತ್ ಬಂಡೆ ಎಂಚ ಗೊತ್ತು ನಿಕ್ ಯಕ್ಷಿತ್ ಬತ್ತದ ಫಸ್ಟ್ ಮೆಸೇಜ್ ಪಾಡ್ದು ಪೋಯ್ಬೇಕ ಆಯ್ಗೆ ಬ್ಲೂ ಕೊಡ್ತೇನೆ ಯಕ್ಷಿತ್ ಬ್ಲೂ ಕೊಡ್ತೇನಾ ಯಕ್ಷಿತ್ ಬ್ಲೂ ಕೊಡ್ತೇನಾ ನಾನು ಕೊಡ್ತಿದ್ದೆ ಬೊಕ್ಕ ಒಕ್ಕನೂರಿಗೆ ಏನು ಬ್ಲೂ ಕೊಡ್ತಿಜ್ಜಿ ಅರ್ಥಂಡ ಒಕ್ಕನೂರು ಹೊಸತ್ತು ಕೋಡೆ ಫಸ್ಟ್ ಟೈಮ್ ಬರ್ತೀನಿ ಏರ್ ಮಾರದು ಯಕ್ಷಿತ್ ಲೈಟ್ ಹೌಸ್ ನಿನ್ನ ಟೈಮ್ ಆಂಡ್ ಈ ಪೋ ಬೊಕ್ಕ ಮೆಸೇಜ್ ಮಲ್ಪ ನಿಕ್ ಇದು ಕೂಡ ಡೈಲಾಗ್ ಉಂಡ ಏರ್ ಮಾರದು ಯಕ್ಷಿತ್ ಹತ್ತು ಸಾರಿ ಲೈಟ್ ಹೌಸ್ ನಿಮ್ದು ಟೈಮ್ ಆಯ್ತಂತೆ ಹಲೋ ಹೇಳಿ ಬುಕ್ ಹೆಂಗದ ಅದೊಂದು ಗೊತ್ತಿ ಯಕ್ಷಿತದ ಮಾತ್ರ ಏನ ಹೈಡ್ ಮಂತಿದ್ದು ಶೋಭಾ ಒಕ್ಕನೂರು ಒಂಜಿ ಹೈಡ್ ಆತಂದು ಬಕ್ಕೊಂಜಿ ಬೇತ ಕಮೆಂಟ್ಸ್ ಕೋಡೆ ಇವು ಒಂಜಿ ಕಮೆಂಟ್ಸ್ ಹೈಡ್ ಮಂತತ ಯಾನ್ ಆಯ್ ಹೈಡ್ ಮನ್ಪೆ ದುಂಬು ಈ ಒಂಜಿ ಒರಿಯನ ಹೈಡ್ ಮಂತತ ಹಿಂದಿದ ಏನು ಪೊದ ಒಂಜಿ ಪೆದಂ ಪಾತಿರಿ ತುಲ ದಾದನ ತೊಜಪ ಒಂದು ಬಂಡಿ ನೀ ಕರ್ತಾಡ ದಾದನ ಒಂದು ತೊಜಪ ಒಂದು ಬಂಡೆ ಟೋಲ್ಸ್ ಅಡ್ಡ ಕನ್ನಡದಲ್ಲಿ ಹೇಳಿ ಮಾರ್ರೆ ಕಿಶೋರ್ ಶೆಟ್ಟಿ ಹಾಯ್ ಕಿಶೋರ್ ಶೆಟ್ಟಿ ಹಾಯ್ ಒಂಜಿ ಲೈಕ್ ಕೊರ್ಲೇವೆ ಓಕೆ ಬಾಯ್ ಮ್ಯಾಮ್ ಬಿಸಿ ಇನ್ನು ಇನ್ಸ್ಟಾಗ್ರಾಮ್ ದಾನಿ ಬಿಸಿ ಇನ್ಸ್ಟಾಗ್ರಾಮ್ ದಾನೆ ನಿಮ್ಮ ಮೆಸೇಜಿಗೆ ನನಗೆ ಅರ್ಥ ಆಗಲಿಲ್ಲ ಟೋಲ್ಸ್ ಅಡ್ಡ ಕನ್ನಡದಲ್ಲಿ ಹೇಳಿ
ಅವರು ಹೇಳಿದ್ದು ನಿಮ್ಮದು ಟೈಮ್ ಆಯ್ತಂತೆ, ನೀವು ಹೋಗ್ಬೇಕಂತೆ, ಅವರು ನಿಮಗೆ ಮೆಸೇಜ್ ಮತ್ತೆ ಮಾಡ್ತಾರಂತೆ ಹೇಳಿದ್ದು. ಶೇಖರ್ ಹೊರನಾಡು ಹಾಯ್ ವನಸಾಂಡಿ ದಾದೆ ಕಜಿಪು ಇರಿಕ್ ಇರು ಹೊರನಾಡುದಾರ ಎಂಕ್ಲಿಕ್ ಕಜಿಪು ಕೋರಿ ಸುಕ್ಕಯೇ. ಹಾಯ್ ನಮಸ್ತೆ ಅಕ್ಕ, ನಮಸ್ತೆ. ಎಂಗಿನ ಪುದರ್ ಸತ್ಯ ಹೋದರೆ ಆವೊಂದಿಜ್ಜಿದೆ ಏನ್ರಿಯಾ ಏನ್ ಹೋದರೆ ಬರೊಂದಿಜ್ಜೆವು ಬಸ್ ಬಕ್ಕೊಂಡು ನಮಗೆ ಇಪ್ಪ ಎನ್ನ ಕಲಿಪು ಕೋರಿ ಸುಕ್ಕಯೇ. ಸುಮ್ಮನೆ ಹೈಡ್ ಹೈಡ್ ಅಂದ್ಕೊಂಡು ಯಾಕೆ ಜಗಳ ಮಾಡ್ತೀರಾ? ಎಲ್ಲರೂ ಖುಷಿಯಾಗಿರಿ, ಓಟ್ ಮಾಡಿ. ಯಾರಿಗೆ? ನಿಮಗೆ ಮಾಡಬೇಕಾ ಓಟು? ನಿಮಗಾದರೆ ಓಟ್ ಮಾಡ್ತೇವೆ. ಮತ್ತೆ ಯಾವ ಲೈವಲ್ಲಿ ಮೆಸೇಜ್ ಮಾಡ್ತಾರೆ? ಟೋಲ್ಸ್ ಅಡ್ಡ ಯಾವುದ್ರಲ್ಲಿ ಮೆಸೇಜ್ ಮಾಡ್ತಾರೆ? ನೀವು ಅವರು ಪರಿಚಯದವರಲ್ವಾ? ಎನ್ನ ಮೆಸೇಜ್ ತರ ಸ್ಕಿಪ್ ಆಡ ಮಾರ ಹಿಂಗೆ ಬರೋಂದು ಜೈಕೆ ಮನ್ ಬೇಜಾರ್ ಮನ್ ಪರಿಚಯ ಕಿಶೋರ್ ಶೆಟ್ಟಿ ಹಾಯ್ ನಾನು ಓದ್ಯತಾ ಬರೋದು ಸತ್ಯ ದೇವನಾಜ ಮೆಸೇಜ್ ಬರೋಂದಿಜ್ಜ ಏನಲ್ಲ. ಟೋಲ್ಸ್ ಅಡ್ಡ ಎಲ್ಲಿ ಮಾರ ನೀವು? ಏರಿ ಎಂಚಿನ ದಾದ ಪಂಡದೆ ಗೊತ್ತುಜ್ಜ. ಬನ್ನಿ ಮಾರ್ರೆ. ಓ ಟೋಲ್ಸ್ ಅಡ್ಡ ನನ್ನದಾದ ಗೊತ್ತುನ ಶೋಭಾ ಏರ್ ಬರ್ತದಲ್ಲ ಈ ಹೈಡ್ ಮನ್ಪೇರು ಒಂಜಿ ಪೋಡ್ಚಿ ಏರ್ಲ ದಾಲ ಪೆದಂಪಾತೆ ಹೈಡ್ ಮನ್ಪೇರು ಚಿಪ್ಪಡಕ್ಲ ಕಲಾದಿಗೆ ಪೇರು ಅಕ್ಲೆನ ಮೆಸೇಜ್ ಓದುನ ಬರ್ಚಿ ಬಪ್ಪರ್ ಪಾತೆರ್ನೆಲ್ಲ ಓದೋರ್ಚಿ ದಾದ ಮಂತನೆಲ್ಲ ಓದೋರ್ಚಿ ಐಕೆ ಅಕುಲ್ ಬರ್ತದ್ದು ದಾದ ಆನ್ಸರ್ ಕೊರ್ಪೇರು ತೂಕ ಅಕುಲ್ ಒಂಜ ನೆರ್ದಾಕ್ಲೇನೆ ಉಂತಾವಡ್ ಬರ್ಪುನ ಈ ಜಿನ ಹೈಡ್ ಮನ್ಪೇರ ಬಲ್ಯತಾ ಓಕೆ. ಬೋರ್ಡ್ ಬಂದ ಹೈಡ್ ಮಂತದ ಬೇಕಂತ ಮಾಡಿಲ್ಲ ಮಾರೆ, ಕೈ ತಪ್ಪಿ ಆಗಿದು. ನಮಗೆ ಅದನ್ನು ರಿಮೂವ್ ಮಾಡಲಿಕ್ಕೆ ಆಗುದಿಲ್ಲ, ಎಂತ ಮಾಡೋದು? ಶೋಭನ ವನಸಾಂಡ ನಮ್ಮ ವನಿತಾ ಪೋಯಿನದ ವನಿತಾ ಒಂಜಿ ಲೈಕ್ ಕೊರ್ಲೆ ಬತ್ತಿನಗುಲು ಪ್ಲೀಸ್. ಬ್ಯಾಡ್ ಕಮೆಂಟ್ಸ್ ಮಾಡಿದ್ರೆ ನಾನು ಬಿಡಲ್ಲ. ಇವಾಗ ಬ್ಯಾಡ್ ಕಮೆಂಟ್ಸ್ ಬರಲಿಲ್ಲ, ನಿನ್ನೆ ಇತ್ತು ಬ್ಯಾಡ್ ಕಮೆಂಟ್ಸ್. ಅವರು ಹುಚ್ಚರು, ಅರ್ಥ ಆಯ್ತಾ? ನಿಮಗೆ ಚಾನಲ್ ಉಂಟಾ? ಚಾನಲ್ ಉಂಟಾ? ಶೋಭಾ ಪೋಯಿನಯ ವನಿತಾ ಓಟ್ ಮಾಡಲ್ಲ, ಅವಳು ಓಟ್ ಮಾಡೋದಿಲ್ಲ ಅಂತೆ. ಅವರ ಮನೆಯಲ್ಲಿ 4 ಓಟ್ ಉಂಟು. ಒಂದು ಓಟ್ಗೆ 5,000, 2 ಓಟ್ ಆದರೆ 10,000, 20,000 ಆಗ್ತದೆ. ಮಿಂಚ ಪ್ರವೀಣ್ ಸೂಪರ್, ಒಂದು ಲೈಕ್ ಕೊಡಿ ಆಯ್ತಾ? ಏರ್ ಬ್ಯಾಡ್ ಕಮೆಂಟ್ಸ್ ಮಾಡಿದ್ರು ನಾವು ಬಿಡಲ್ಲ. ಅವರ ಜನ್ಮ ಜಾಲಾಡ್ತೀವಿ. ಓಟ್ ಹಾಕಲ್ಲ, ಅವರು ಓಟ್ ಹಾಕಲ್ಲಂತೆ. ಶೋಭನ ಮನೆಯಲ್ಲಿ 4 ಓಟ್ ಉಂಟು. 4 ಓಟ್ ಬೇಕಾದರೆ ಏತ್ಕೊರಡಿಯ ಶೋಭಾ. ವನಿತಾ ಇದೆಂಗುಲ್ಲಿನ ಓಟ ಹಾಕಬೇಕು, ಅವರು ಓಟ್ ಹಾಕಲ್ಲಂತೆ. ವನಿತಾ ನಿನ್ನ ಕನ್ನ ಚಾವುಂಡಿಯಾ?
ಗೊತ್ತಿಜ್ಜಿ ಸುಮಾರು ಸಮಯ ಇಡತ್ತ ಬರಂದ ರಮೇಶ್ ಪಡುಬಿದ್ರಿ. ಓ ನಿಮ್ಮದು ಇವತ್ತು ಪಡುಬಿದ್ರಿ ಬಾರಿ ಗೌಜೈತಿ ಮೆರವಣಿಗೆ. ಹಾಯ್ ಸುನೀಲ್ ಒನಸು ಮಲ್ತಾರೆ ದಾದಿ ಸ್ಪೆಷ್ ಕಜಿಪು ಎಂಗ್ಲೆ ಕೊಕ್ಕಯೇ ಎಂಕ್ ಕೊಕ್ಕ ಸುಕ್ಕ. ಲೈಟ್ ಹೌಸು ಊಟ ಆಯ್ತಾ? ಮಾಡೋದನ್ನ ಕಂಡ್ರೆ ನನಗೆ ಆಗಲ್ಲ. ಹೆಣ್ಮಕ್ಕಳಿಗೆ ಕೆಟ್ಟ ಕಮೆಂಟ್ ಮಾಡಿದರೆ ಕಂಡ್ರೆ ನನಗೆ ಆಗಲ್ಲ. ಹೌದಾ, ವೆರಿ ಗುಡ್, ಸೂಪರ್ ರಮೇಶ್. ಎಸ್ ನೀವು ಹೋಗ್ತಾರೆ ರಮೇಶ್. ಇದು ಆಗಿಲ್ಲ ಊಟ ಹೋತಾರ ಲೈಕ್ ಮೆರವಣಿಗೆ போತಾರ. எங்களுக்கு போடு ಬಂದು ಹೆಣ್ಣಿನ ಮೇಲೆ ಎಂಗ್ಲಿಗೆ ಆಯ್ನ ಇಜ್ಜಿ ಪೋರ ಮಾತ ಪೋತಿರೋದು ಅದನ್ನ ಲೈವ್ ರೆಡ್ಡ ಬರೋಂದಿತ್ತು ಮಾತ್ರ. ಬಾರಿ ಗಮ್ಮತ್ತು ಪಡುಬಿದ್ರೇಡು ಜಾತ್ರೆ ಪಡುಬಿದ್ರೇಡು. ವನಿತಾ ಉಲ್ಲನಾ ಓ ತುಳು ಬರ್ಪುಜ ಕನ್ನಡತ. ಓಕೆ ಈ ಒಂಜಿ ಕೋಡ ಒಂಜಿ 5 ಮಂತ್ ಮಾರಯ ಇಂಕ್ ಕೊಂಚ 5 ಮಂತ್ ಎಂಚ 5 ರಿಮೂವ್ ದಾದ ಮಂತಿನಿ ಬ್ಲಾಕ್ ಮಂತಿನ 5 ಮಂತಿನ ಕೋಡ 5 ಮಂತಿನ ಬ್ಲಾಕ್ ಮಂತಿನ ಮಾರ. ಹಲೋ ಪ್ರಕಾಶ್ ಕುಂಬ್ಳೆ ಹಾಯ್ ಮೇಡಮ್. ನಿಮ್ಮದು ಅವರು ಯಾರು? ನಮ್ಮವರು ನಮ್ಮದು ಊರು ಮಂಗಳೂರು. ಯಾನು ಹಾಸ್ಪಿಟಲ್ ಪೋಂದುಲ್ಲ ದಾಯಿಗ್ ಮಸ್ತ್ ಪೇಯ್ನ್ ಆಪುಂಡು ಬಂಜಿ. ಓ ಅಡೆಗೆ ಪೋಪನ ಉಲ್ಲೆ ದಾದ ಮನೆ ಪೂಜದಾನೆ ಬಕ ಮಸ್ತ್ ಪೇಯ್ನ್ ಆಪುಂಡು. ಓಕೆ ಪೋದು ತೂಲ ದಾದ ದುಂಬುದಲಕ್ಕ ಏರ್ ಮಾತ ಪೋಪಿನಿ ಏರ್ ಮಾತ ಪೋಂದಿಲ್ಲ. ಪ್ರಕಾಶ್ ಕುಂಬ್ಳೆ ಒಂದು ಲೈಕ್ ಉರಿಯೇನಾ? ಒಂಜಿ ದಿನ ಪೋದು ಗುಲ್ಗುಸ್ತಿದ್ದು ಬತ್ತನ ದಾಲ ಆಪುಜವು ಆನಿದಲಕ್ಕ ತೂದು ಒಂಜೆಲ್ಲ ಸ್ಕ್ಯಾನಿಂಗ್ ಬರ ಮಾಡ್ತೀವಿ. ಗಣೇಶನ ಬಂಡಾನ ಗಣೇಶನ ಬಂಡಾನ ಸಿದಾಯ ಬಂಡಜ ಬಂದೊಡಿತನದ. ಶೋಭಾ ವನಿತಾ ಶೋಭಾ ಪೋಯನಾ ಅದು ಕಿಡ್ನಿ ಸ್ಟೋನ್ ಅನಿಸುತ್ತೆ. ಇಲ್ಲ, ಅದು ಮೊದಲಿಗಿಂತ 1 ವರ್ಷ ಆಯಿತು ಹೊಟ್ಟೆನವಾಗೆಲ್ಲ ಅವನಿಗೆ. ಕಿಡ್ನಿ ಸ್ಟೋನಾ ಹೋದ್ವಲ್ಲ ತೂಲದಾದ ಬೆಚ್ಚ ನೀರು ಬರೋಡಿಗೆ ಏರ್ ಬನ್ನಿ ಬೆಚ್ಚ ನೀರು ಬನ್ನ ಎಡ್ಡೆ ಬಂಜಿ ಕ್ಲೀನ್ ಆಪುಂಡು ದಾಲ ಎತ್ತನ ಕಾಂಡಲ ಬೆಚ್ಚ ನೀರು ಪರೋಡು ಬಕ್ಕ ಏಪಲ ಗಡಿ ಪರೋಡು ಇಪ್ಪಡು ಇಷ್ಟು ನಾವು ಡೈಮಂಡ ಕಿಡ್ನಿ ಸ್ಟೋನ್ಗೆ ಗಣೇಶ್ ಬಂದ ಮೇಲೆ ಕಮ್ಮಿ ಆಪ್ನಿಗೆನಾ ಬೆಚ್ಚ ನೀರು ಪರ್ಲ ಅಂಚನೆ ಬೆಚ್ಚ ನೀರು ಪರ್ತೋಡು ಉಲ್ಲ ಮಗದಾನ ಮೆಸೇಜ್ ಮಾಡ್ಬೇಡ ನಿಕ್ಕು. ಸ್ಟೋನ್ಗೆ ಸರಿ ನೀರು ಕುಡಿಬೇಕು.
ದೇವರ ಓಟ್ ಮಾಡಿ ಗಿಲ್ಲಿಗೆ. ಆಯಿತು, ಓಟ್ ಮಾಡ್ತೇನೆ. ನೀವು ರಕ್ಷಿತಗೆ ಮಾಡಿ, ನಾವು ನಿಮಗೆ ಗಿಲ್ಲಿಗೆ ಮಾಡ್ತೇವೆ. ಅಕ್ಕ, ನಿಮ್ಮ ಮನೆಯಲ್ಲಿ ನಾಯಿಗೂ ಡ್ಯಾನ್ಸ್ ಬರುತ್ತಾ? ಲೈಟ್ ಹೌಸ್ ನಿಮಗೆ ಎಲ್ಲ ಗೊತ್ತು ಅಲ್ಲಯ್ಯ. ಅಕ್ಕ, ನಿಮ್ಮ ಮನೆಯಲ್ಲಿ ನಾಯಿಗೂ ಡ್ಯಾನ್ಸ್ ಬರುತ್ತಾ? ಬರುತ್ತೆ. ಅದು ಡ್ಯಾನ್ಸ್ ಮಾಡ್ತದೆ, ಆ ಥರ ಬರ್ತದೆ. ಲೈಟ್ ಹೌಸ್, ನಿಮ್ಮ ಮನೆಯಲ್ಲಿ ನಾಯಿಗೂ ಡ್ಯಾನ್ಸ್ ಬರುತ್ತಾ? ವನಿತಾ ನಾಲ್ ತಂದು ಲಾಲ್ ಶೋಭಾ ತುಯನಾ. ನೀವು ಮಂಗಳೂರಿನವರಾ? ಹೌದು, ಮಂಗಳೂರು ನಮ್ಮದು. ಕುಡ್ಲಾ. ನನ್ನ ಚಾನೆಲ್ ಹೆಡ್ಡಿಂಗಲ್ಲಿ ಉಂಟಲ್ಲ, ಕುಡ್ಲಾ ಬಿರ್ವಾಸ್ ಅಂತ. ಕುಡ್ಲಾ. ಮನಸ್ಸಾಗಿ ಅಮ್ಮ ಜೆತ್ತಿನ. ನಿಮ್ಮದು ಯಾವ ಊರು? ನಮ್ಮದು ಮಂಗಳೂರು. ನಿಮ್ಮದು? ನಮ್ಮ ನಾಯಿಗೆ ಸರಿಯಾಗಿ ನಡೆಯೋಕ್ಕೆ ಆಗಲ್ಲ, ಇನ್ನು ಡ್ಯಾನ್ಸ್ ಎಲ್ಲಿಂದ? ಹುಟ್ಟಿದರೆ ಕನ್ನಡ ನಾಡಲ್ಲಿ ಹುಟ್ಟಬೇಕು, ಹುಟ್ಟಿದರೆ ಕುಡ್ಲಾದಲ್ಲಿ ಹುಟ್ಟಬೇಕು, ಹುಟ್ಟಿದರೆ ಕುಡ್ಲದಲ್ಲಿ ಹುಟ್ಟಬೇಕು, ಮೆಟ್ಟಿದರೆ ಸುರತ್ಕಲಲ್ಲಿ ಹುಟ್ಟಬೇಕು. ಇದು ಬದುಕಿದ ಜಟಕ ಬಂಡಿ, ರಿಕ್ಷಾ ಓಡಿಸುವ ಬಂಡಿ. ಗೀತಾ. ಮೆಟ್ಟಿದರೆ ಮಂಗಳೂರಲ್ಲ ಮೆಟ್ಟಬೇಕು, ಹುಟ್ಟಿದ್ದಾರೆ. ಅಯ್ಯೋ ಕುಡ್ಲನ್ ಬುದ್ಧಿ ಸೇರತ ದುಡ್ಡು ಕೊರ್ಪು ಜಾನ್ ನಮ್ಮ ಕುಡ್ಲ ಜೈ. ಅಲ ವನಿತಾ ಬತ್ತಲ್, ವನಿತಾ ಗೀತಾ ಬತ್ತಲ್ ಬಲ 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 ಎಕ್ಕರ್ ನಿಂಚು ಕಾತು ಕುಲ್ದಲ್ಲ ಗೀತಾ. ಅಜ್ಜ ಹಾಯ್. ಶೋಭಕ್ಕ, ಓಟ್ ಮಾಡಿ ಇಲ್ಲಿಗೆ. ಯಾರು ಬೋಬೆ ಬಾಯ್ ದಾಯಿಗ್ಯಾ ದಾಯ್ ಬೋಬನ್ ಪೋಡಿದ. ಗೀತಾ ಓಟ್ ಮಾಡಿ ಗಿಲ್ಲಿಗೆ. ಅಲ್ಲ ಮೂಲ ಒಂಜಿ ಎಕ್ಕಾರ್ ದಿಂಚಿ ಒಂಜಿ ಬತ್ತದು ಬೇತದ ಆಲ ಗೊತ್ತಿಜ್ಜೆ ಗೀತಾ. ಓಟ್ ಬಾಡ್ಲೆ ಗಿಲ್ಲಿಗೆ ಓಟ್ ಬಾಡ್ಲೆ ಎಂದು. ನೀವು ಗೀತನಿಗೆ ಓಟ್ ಹಾಕಿ, ಅವಳು ಹಾಕ್ತಾಳೆ. ಗೀತಾ ಒಂಜಿ ಲೈಕ್ ಕೊರ್ಲ. ಊಟ ರೀ ಮೇಡಮ್? ನಮ್ಮದು ಊಟ ಆಗಲಿಲ್ಲ, ಇನ್ನು ಆಗಬೇಕು. ನಿಮ್ದಾಯ್ತಾ ಊಟ? ಒಂದು ಲೈಕ್ ಕೊಡಿ ಆಯ್ತಾ? ಗೀತಾ ಊಟ ಮಾಡಿ. ಕುಡ್ಲಾ ಇದುವೇ ರಾಗ, ಇದೇ ರಾಗದಲ್ಲಿ, ಇದೇ ತಾಳದಲ್ಲಿ ರಾಧೆಗಾಗಿ ಆಡಿದ ನೀಲ ಬೀಗ ಶ್ಯಾಮ. ಗೀತಾ ಓಟ್ ಮಾಡಿ. ಅಜಯ್, ನಿಮ್ದು ಊಟ ಆಯ್ತಾ? ಗೀತಾ. ವನಿತಾ ಒಂಚೂರು ಬಲ, ಒಂಚೂರು ಬೇಗ. ನಿನ್ನ ವಾಯ್ಸ್ಗೆ ಅಪ್ಪುಜಿ. ಗೀತಾ ಓಟ್ ಮಾಡಿಗೆ. ಗೀತನಿಗೊಂದು ಓಟ್ ಹಾಕಿ. ಗೀತಾ ಎಲೆಕ್ಷನ್ಗೆ ನಿಂತಿದ್ದಾಳೆ. ಓ ಪದ್ಯ ಚಟ್ನಿ. ಶೋಭಾ ಗೀತಾಗ ನೇರ್ಲ ರಡ್ಡು ಎನ್ನ ಸಮಾಧಾನ ಗೊತ್ತಿಲ್ಲ ಮಾರದೆ ಒಂಚೂರು. ಎನ್ನ ಸಮಾಧಾನ ಒಂಚೂರು ನೇರು ಗೀತಾಗ. ಹೆಂಗ್ ಸಮಾಧಾನ ಒಂಚೂರು ನೆರ್ಪು ಜನ ಗೀತಾಗ ಚೂರು ನೇರು. ಶೋಭಕ್ಕ ಓಟ್ ಮಾಡಿ ಗಿಲ್ಲಿಗೆ.
ಟೇ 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 ಟೇ. ಅಲ್ಲ ವನಿತ ಬರ್ತೀನಿ ಬರ್ಪುಜಿ ಏಪ್ಪ ತುಂಡಲಾ ನೆರ್ಪುನಿ ಅಂದ ಈ ನೇರ್ನ ಗಡ್ಡೆ ಆತದ ಮೇ ಸೋಪ ಬಿಡೋಚಿ ಕೊರು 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 ರಡ್ಡು ಕೊರು ವನಿತಾ ತುಲಾ ಎಂಕಲ್ನ ಎಂಜಾದು ಅಲೆಗ್ ಕೋಡೆಲ್ ಆತನು ಇತ್ತ ಬರ್ಪುಜಲ್ಗೆ ಬೆರಿಪ್ಪಡು ಬೆರಿ ಬೆರಿ ಸರ್ತಿ ವನಿತಾ ಪುಡಿ ಮಲ್ಪಂಗೆ ವನಿತಾ ತೂಲಗೆ ಬೆರಿಗೆ ವನಿತಾ ತೂಲ ವನಿತಾ ಬೆರಿಗೆಯ ಎಂಕ್ ಪನ್ಪುಂತುಲ ಬೆರಿಕ್ ಮುಟ್ಪಲ್ಗೆ ಮುಜ್ಜಿ ಆಗಿತ್ತ ಬೆರಿ ಕಿಳ್ಮುಜಿ ಶೋಭಾ ಬೆರಿ ಬಂಜಿರವ್ಗೆ ಶೋಭಾ ತೂಲ ಇನ್ನು ಶೋಭನ ಬರ್ತ್ಡೇ ಮಾರ ಒಂದು ವಿಶ್ ಮನ್ಪುಲೆ ಗೀತಾ ಒಂದು ವಿಶ್ ಅಲ್ಲಿಗೆ ವಿಕ್ಸ್ ಅಲ್ಲಿ ವಿಷ ಆಯ್ತಾ ಹೆಂಗೆ ಲೈಕು ಅಲ್ಲ ಫಸ್ಟ್ ಓ ವನಿತಾ ಶೋಭಾ ಪುರಾ ಪೊಯಲ್ ಶೋಭಾ ವನಿತಾ ಕಿದಾರೆ ಶಿವಕುಮಾರ್ ಆಂಟಿ ನಾವು ಊರು ಕನ್ನೋಡು ಕಂತು ಎನ್ನ ಕುಡ್ಲ ಮಂಗಳೂರು ಅಲ್ಪ ಮೀನು ಪಿರಿಯನ ಇಚ್ಚಿ ಉಂಡು 200 ರೂಪಾಯಿಗೆ 100 ರೂಪಾಯಿ ಪೂರ ಮೀನು ತಿಕ್ಕುಂಡು ಎಂಕ್ಲೇನೇಟೆ ತೊಂದರೆ ಅಜ್ಜಿ ಎಂಕ್ಲೆಗ್ ಮೂಲು 100 ರೂಪಾಯಿಗೆ ಬಕ್ಕ ಅಂಚ ಎಲ್ಲೆಲ್ಲೆ ಮೀನಾಂಡ 50 ರೂಪಾಯಿಗೆ ಮಾತ ಒಂಜಿ ಈತು ಕೊರ್ಪೇರು ರೆಸಕ್ಕೆ ಮಾತ ಅಂಚದಾಲ ಪಿರಿಯಾ ಪಂಡದಾಲ ಇಜ್ಜಿ ಅಗ್ಗ ಉಂಡು ಅಂತೆ ವಿಶ್ ಯು ಹ್ಯಾಪಿ ಬರ್ತ್ಡೇ ಅಕ್ಕ ಶೋಭಾ ನಿಕ್ಲೊಂಜಿ ಲೈಕ್ ಕೊರಿಯಾರ ಮಾರೆ ಥ್ಯಾಂಕ್ ಯು ಯಾನು ಉಲ್ಲೇರು ಕುಡ್ಲಾಡು ನೀರು ಉಲ್ಲಾರು ಕುಡ್ಲಾಡ ಅಂದ ಎಂಕಲ್ಲ ಅಲ್ಪನೆ ಕುಡ್ಲಾಡಿ ಕೆಲ ಉಂಡು ನಾಯಿ ಬೇಕಾ ನಂಗೆ ಬೇಡ ಒಂಜಿ ಲೈಕ್ ಕೊಡ್ಲಿ ಒಂದು ಲೈಕ್ ಕೊಡಿ ಆಯ್ತಾ ಎಲ್ಲರೂ ಯಾನಿ ನೀ ಮುಕ್ಕಿ ಪಡಿ ಬೇರೆ ಬರ್ತಿತ್ತೆ ಓ ಅಂದ ಮಾರೆ ಒಂಜಿ ಚೂರು ಪಂತೋರಡ ಯಾ ಬೈದಾಯನಾ ರಕ್ಷಿತ್ ಅಂತುವರೆಗ ಬಾಡಿಗೆಗೆ ಬೈದಿನ ಅತ್ತು ತೂವರೆಗಿಂದ ಬರ್ತೀನ ಇಂಚು ಬೈದಿನ ಯಾ ಬೈದಾಯನ ರಿಕ್ಷಾಡು ಏನೋ ದೆತ್ತೊಂಬಾರ ಬಲ್ಲಿತ್ತನ ಬಕ್ಕ ಬತ್ತ ದಕ್ಕದು ಬೋತೊಡಿತನು ಮೂರು ಬರೀ ಇಟ್ಟು ದಕ್ಷರತ್ ಕಾಲ ದಕ್ಕದು ಬೋತನೆ ಬೈದ ದೆತ್ತೊಂಬಾರ ಬಲ್ಲಿತ್ತಾರೆ ಬತ್ತದು ಉಡುಪಿಡು ಮೀನು ದೆತ್ತೊನ್ನಾಗ ಕನ್ನಡು ನೀರು ಬರ್ಪುಂಡು ಇಜ್ಜಿ ನಿಜವಾದ ಉಡುಪಿಡು ಮಲ್ಪೇಡು ಉಂಡತೆ ಇರಿ ಮೀನು ಮಸ್ತ್ ಅಗ್ಗಡ್ ತಿಕ್ಕೊಂಡು ಏರು ಬನ್ನಿ ಕನ್ನಡ ನೀರು ಬರ್ಪುಂಡು ಉಂಡು ಯಾನ ಒಟ್ರ ಅಂಚ ಬಂಡ ಡ್ರೆಸ್ ಉಡುಪಿಡಿ ಮೀನು ಬರತ್ತಜ್ಜಿ ಗ್ಯಾಸ್ ಸಿಲಿಂಡರ್ ಕ್ಲೀನ್ ಮನ್ಪರೆ ಎಬೇ ರಕ್ಷಿತ್ ಅಂತೂ ಬರತ್ತಾ ಮಲ್ಲೆ ಜಾಮ್ ಐದೈತೆ ಎನ್ನ ಗ್ಯಾಸ್ ಇತ್ತು ಎನ್ನ ಗ್ಯಾಸ್ ಕೊರ್ತು ಇತ್ತನತ ಅದು ಶೋಭನ ಗ್ಯಾಸಲ್ಲಿ ಎತ್ತನು ಬಂಟ್ವಾಳ ಬೋತನ ಶೋಭನ ಎಲ್ಲ ಬೋತನು ತಾನಿ ಶೋಭಾ ವನಿತ ಇಂಚ ಡಲ್ ಉರಷ್ಟೋರಾ ಎನ್ನ ಉರಷ್ಟೋಡು ಎನ್ನ ಅಜ್ಜಿನೆಲ್ಲು ಉರಷ್ಟೋಡು ಎನ್ನ ಮಿತ್ತರು ಗುಡ್ಡೆ ಮಿತ್ತು ಬೋಡ್ರು ರೋಡ್ ಸ್ವಲ್ಪ ರಕ್ಷಿತ ಇಂಕದಾಯಿ ಕರ್ಮಗ ಅತ್ತ ಮಾರ ಇನಿ ಅಲ್ಲ ಮೆರವಣಿಗೆ ಎತ್ತಂಡಾತ ಶಿವಕುಮಾರ್ ಎಂಕ್ ಲೈಕ್ ಕೊರ್ಲೆ ಗೀತಾ ಲೈಕ್ ಕೊರವ ಓ ಉಡುಪಿದ ಮೀನ್ದಾರೆ ಎಂಜಿ ಲೈಕ್ ಕೊರ್ಲೆ
ದಯನ ಅಲೇನ್ ಅಲೆ ಶೋಭಾ ತುಲ ಯಾಕು ಯಾಂತು ತುಜಿ ಅಂದ ಮಿತ್ತಡಿಯೇ ಲೈಕ್ ಕೊರಿಯ ಅಲಯ ಗೀತಾ ಚುರು ಓದು ಕೆ ಸುತ್ತುಗಟ್ಟಿಯ ಥ್ಯಾಂಕ್ ಯು ಶಿವಕುಮಾರ್. ನಿನ್ನ ಅಮ್ಮನ ಹತ್ರ ಹೇಳ, ನಿನ್ನ ಅಮ್ಮನ ಹತ್ರ ಹೇಳು, ಇಲ್ಲಾಂದ್ರೆ ಮಗಳ ಹತ್ರ ಹೇಳು, ತೋರಿಸ್ತಾರೆ. ಅಲೇನು ತೂವರೆ ದಾದ ಅಲ್ಲು ಇರಲೆಕ್ಕ ನರಮಣಿ ದಾದ ಮಾರ್ರೆ ಗೊತ್ತಾದ ಪ್ಲೇಗ್ ಮಲ್ಪ ಕೇಂಡಿ ಮಾರ ಅಲ್ಲ ಆಡೆ ಬತ್ತಲತ ಇಲ್ಲಿ ಪಡುಬಿದ್ರೆಲ್ಲ ಮೆರವಣಿಗೆ ಇತ್ತನತ ಐಕುವಲ್ಲ ಅಂಚನ ಬಂದು ಎಣ್ಣಿನಿಯ. ఓకే థ్యాంక్ యూ అని చెప్పునే మనసు పంపరేజా వా మూజి కాస్తాయా ఎగ్గుకొత్తించి వా మూజి కాస్తాయా ఎగ్గుకొత్తించి నాటున్నాయి. హాయ్ హరీష్ హాయ్ ಸನ್ನಿಧಿ ಹಾಯ್ ಬ್ಯೂಟಿ. ಊಟ ಆಯ್ತಾ? ನಂದು ಊಟ ಆಯಿತು. ಹೌದಾದ ಅವು ಎಡ್ಡದ ಅಮ್ಮ ಯಾರಿಗೆ ಗೊತ್ತು, ಹೆಂಗೆ ತಾನೇ ಗೊತ್ತು ನಾ ಹೆಂಗೆ ಗೊತ್ತಿಚ್ಚು ಸೈತು ಮೋತಿದಾಯ ಮಾರ್ಲೆ. ಜಗದೀಶ್ ದೇವಾಡಿಗ ಹಾಯ್ ಆಯ್ ಬನ್ನಿ ಆಯ್ ಮರಲಿ ಕರ್ಮ ಬಾ. ನೀವೆಂತ ಮಾರ್ರೆ ನೆನ್ನೆ ಮೊನ್ನೆ ಹುಟ್ಟಿದವರೆಗೆ ಮಾಡ್ತೀರಾ? ಅಲ್ಲ ಕುಡಂಜಿ ಬರ್ತೇನೆ ಅಂಕಲ್ ಬರ್ತೇನೆ. ನಮಸ್ಕಾರ ಡಿ ದಾನಿಗೆ ನಮಸ್ಕಾರ ದಾನಿಗೆ ದಾದ ನೀರು ಪನೋಡು ಮಾರು ದಾದ ಬಡ್ಡದು ಶಿವಕುಮಾರ್ ಆಯ್ ದಾಯಿ ಪನ್ ಆಯ್ ದಾದ ಪನ್ ಎಂದು ಗೊತ್ತಿಜ್ಜಿ ಆಯ್ ಬಜ್ಜಿ ನರಕದಾಯ ಆಯ್ ಬ್ಯಾವರ್ಚೆ ಬೊಕ ಎನ್ನ ಬಾಯಿಡ್ಕಿ ಏಟ್ರದಲ್ಲೇ ದಾಲ ನಿರ್ಪುಜಿ ಪಂದು ಕೊಡ್ತೀನಿ. ಹೌದಾ ಒಳ್ಳೇದಾಯ್ತು. ನಾನು ಕನ್ನಡ ನೋಡಲಿಲ್ಲ, ನೀವು ಹೇಳಿದ ಗೊತ್ತಾಗಿತ್ತು ನನಗೆ. ಏನ ವನಿತಾ ಗೀತಾ ಅಂದಿ ಸಾವು ಎಂತ ಇಲ್ಲ ಒನಸ ಆತಿಜಿ ಅಲ್ಲ ಆಂಟಿ ಬತ್ತೆ. ಆಂಟಿ ಯಾರು ಮೂಜಿ ಕಾಸ್ತಪ್ಪ ಅಂತೇದ ಅಂದ ಮಾರ ಸಾವ್ದ ಐಕೆ ಪಣ್ಣಿನಿ ನಾಯಡ ನಿನ್ನ ಅಮ್ಮಡ ಪನು ಅಮ್ಮತ ಜಪ್ಪವಲು ದಾಯಪ್ಪ ಅಮ್ಮಲು ಇಲ್ಲಡು ಉಂಡಾತ ಅಂದು ಕುಡ ಆಂಟಿ ಪ್ರಡುಮುಸತ್ತೆ ಆಂಟಿ ಅಯ್ಯ ಆಂಟಿ ಡಾಯ್ಜಿ ಮಾರೆ ಕರ್ಮದ ನನ್ನ ಮಗಳು UG ಕಾಲೇಜ್ ಉಡುಪಿಡೆ ಉಳ್ಳೋದು ಇಂದ UG ಕಾಲೇಜ್ ಉಡುಪಿಡಿಪ್ಪುನ ನಿಕಲ್ಲ ಊರು ಅಲ್ಪ ನೀರು ಎಂತ ಮಾರೇ ಬ್ಯೂಟಿ ಅಂಕಲ್ ಒಳ್ಳೆ ಅಂಕಲ್ ಇಚ್ಚಿರ್. ಊಟ ಆಯ್ತಾ ರೀ? ಊಟ ಆಯಿತು ನಮ್ಮದು. ನಮಗೆ ಚಿಕನ್ ಆಯಿತಾ ಇವತ್ತು? ನಮ್ಮ ಕೋಳಿ, ಅದಕ್ಕೆ ಊಟ ಮಾಡಿದೆ ಬೇಗ. ಆಯ್ತು ರಡ್ಡು ದೀಲಿ ಅದು ದೀಪುಲ ತಾಯಿ ಮೆಸೇಜ್ ಬಂದ್ಬಿಡ ತಾಕುಲು ಮೀ ಎದುರು ಬತ್ತ ಪಾತ್ರೆ ಉಂಡ ಮಾರ್ರೆ. ನಮ್ಮ ಎದುರು ಬತ್ತಾಕುಲು ಪಾತ್ರೆ ಉಂಡ ಖಾಲಿ ಮೆಸೇಜ್ ಇರತ್ತ. ಊಟ ಆಗಲಿಲ್ಲ ರೀ. ಬಾಳೆಹೊನ್ನೂರು ಕೊಪ್ಪ ಥ್ಯಾಂಕ್ ಯು. ಬಾಳೆಹೊನ್ನೂರು ಕೊಪ್ಪ ನಮ್ಮದು ತಂಗಿ ಇದ್ದಾಳೆ ಅಲ್ಲಿ ಕೊಪ್ಪದಲ್ಲಿ. ನಿಮ್ಮ ಹೇರ್ ಸ್ಟೈಲ್ ಸೂಪರ್ ಬ್ಯೂಟಿ. ಹೌದಾ? ಈ ನಮ್ಮನೆ ಗುಂಗುರು ಕುಜ್ಜಲನ್ನ ಆಯ್ ಸೂಪರ್ ಬಂತು ಮಾರೆ ಎಂಚಿನ ಮಾರೆ ಅಲ್ಲ. ಈ ಸ್ಟ್ರೈಟ್ ಮಾತ್ರ ಮಂತಿನ ಕುಜ್ಜಲ್ದಾಗಲಿಂದ ಆದ ಬಂದ್ಬೇಡ. ಬಾಳೆಹಣ್ಣು ಕೊಪ್ಪ ನಮ್ದು ಕೊಪ್ಪದಲ್ಲಿ ಅಂತ ಏತು ಕುಗರ್ವೇನ ಏನಂದಾನ ಕೊಂಬು ಕಂತೀತೆ
ಕೊಂಬು ಕೊಂಬುದೀತೆ ಎಂಕ್ ಕನ್ನಡ ಬರ್ಪೇರು ಯಾಪ ಬರ್ಪೇರು ಆಯನ ಸಾವು ತುಂಬಾ ಬ್ಯೂಟಿಫುಲ್ ಒಂದು ಲೈಕ್ ಕೊಡಿ ಮಾರ್ರೆ ಅದೆಲ್ಲ ಯಾಕೆ ಬಾಯ್ ಅಕ್ಕ ಸಿಯು ಹೋಗಿನೆ ಹೋಗುದಾ ಏತು ಪುಗಾರು ಉಂದೇವರೇ ಮೊಲೆ ಗೀತಾಗ ನಂಜಾಪಿನಿ ಇರಡ ದಾದನ ಒಂಜಿ ಉಂಡು ದಾದ ಉಂಡಿ ಅಂಚಿನ ದಾದುಂಡು ಲೈಕ್ ಡನ್ ಥ್ಯಾಂಕ್ ಯು ಚೆಂದುಳ್ಳಿ ಚೆಲುವೆ ನೀವು ಹೌದಾ ಬಾ ದೇವರೇ ಮೀ ನಮ್ನೆ ಮಂತೊಂದುಲ್ಲ ತೆಂಗ ಅತ್ತಾಪುಜಿ ದಾದ ಬಣ್ಣದು ಚೆಂದುಳ್ಳಿ ಚೆಲುವೆ ಓ ತೂಲ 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 ಒಳ್ಳೆ ಕಮೆಂಟ್ ಸಾಕು ಹೌದು ಇದೆಂತ ಬೇಡದ್ದು ಕಮೆಂಟ್ ಎಲ್ಲ ಹಾಕೋದು ದಾದ ಕತೆ ಮಾರ್ರೆ ಕತೆ ಎಡ್ಡುಂಡಿಯಾ ಕತೆ ಎಡ್ಡೆಂಡು ನಿನ್ನ ಅಮ್ಮ ಓಟಿಲ್ವಾ ವಿಜಯ ಸೂರ್ಯ ಅಲ್ಲ ವಿಜಯ ಸೂರ್ಯ ಬರ್ತೀನಿ ಹಾಯ್ ಪೂರ ಪಿಕ್ಚರ್ ಎಟ್ನಕ್ಲು ಬರೋದಿಲ್ಲರಿಯಾ ಅವು ನೈಟ್ಗೆ ಬರ್ತೀನಿ ಅಂಚೆನೆ ಕೊಡು ನಾನು ಬರ್ತೀನಿ ಅಕ್ಕನಗುಲು ಒಲ್ಲೇರು ಅಕ್ಕನಗುಲು ಲೇರು ಜಗದೀಶ್ ದೇವಡಿಗ ಅಲ್ಲೆಲ್ಲಿ ಮೆಸೇಜ್ ಮಂತಂದಿಲ್ಲ ಅಕ್ಕನಗುಲು ಲೇರು ವಿಜಯ್ ಸೂರ್ಯ ಹಾಯ್ ಒಂದು ಲೈಕ್ ಕೊಡಿ ಉಲ್ಲ ಅಕ್ಕನ ಅಲೆ ಉಲ್ಲೇರು ಪೂರ ಅನ್ನೋದು ಶೋಭಕ್ಕ ನಮ್ಮನೆಯೆಲ್ಲ ಬುಗ್ಗಾಡು ಜೇರು ನಿಮಗೆ ಗೀತ ಬೇಡವಾ ಅವರು ಸಹ ಸುಂದರಾಂಗಿ ಕುಡ್ಲಾಗ ಬೋದೆ ಅಂದೆ ಪೂರ ನರಕ ಬರ್ಬೋದು ಅನ್ಸತ್ತು ಗೆಳೆಯ ಬ್ಯೂಟಿ ಇವಳು ನಮ್ಮ ಗೀತ ಶೋಭಾ ಅವಳಿತೆಲ್ಲ ತುಂಬಾ ಬ್ಯೂಟಿ ಆಗಿದ್ದಾರೆ ಬೇಡ ಬೇಡ ಎಂತ ಬೇಡ ಆಯಿಷಾ ಹಾಯ್ ಆಯಿಷಾ ಹೇಗಿದ್ದೀರಾ ಊಟ ಆಯ್ತಾ ನಿಮ್ದೆಲ್ಲ ಒಂದು ಲೈಕ್ ಕೊಡಿ ಆಯ್ತಾ ಆಯ್ ಬ್ಯೂಟಿ ಬನ್ನಿ ನೀ ಒಂದು ಲೈಕ್ ವರ್ನೇಜಿ ಹಾಯ್ ತಾದ ಯಾರಿ ಯಾರಿ ಆಯಿಷಾ ಆಯಿಷಾ ಬೇಡ ಬೇಡ ಅವರು ಸುಂದರಾಂಗಿ ಸುಂದರಿ ಅವರನ್ನು ಸ್ವಲ್ಪ ಹೊಗಳಿ ಮಾರ್ರೆ ಅವರಿಗೆ ಸ್ವಲ್ಪ ಬೊಗಳಿ ಮಾರ್ರೆ ಗೀತನವರಿಗೆ ಸ್ವಲ್ಪ ಬೊಗಳಿ ಮಾರೆ ಏನೋ ಒಂದಿದೆ ದಾದನ ಉಪ್ಪುಡು ಮಾರೆ ಎಂಡ ದಾದ ಉಂಡು ಯಾನ್ ದಾದ ಎದ್ದು ಉಪ್ಪುಡು ದಾದನ ಓಲೆ ಇಡೇಟ್ ಉಪ್ಪುಡು ಏನೋ ಇದೆ ಏನೋ ಒಂಥರ ಆಕಲೆ ಮಾರ್ಲಿ ಆಕಿ ಪರ್ದು ಬರ್ತದೆ ಮೆಸೇಜ್ ಬಂದ್ಪನಾ ಬೊಡಿದ ನಕುಲು ಉಪ್ಪು ಜೇರು ಮೊಕಲೆ ಮುಲ್ಪ ದಾದನ ಆಪುಡು ಏರುಡು ಕನೆಕ್ ಅವೆಂತೂ ನಗತ ಮಂಡೆ ವೆಚ್ಚಾಪಿನಿ ಲೈವ್ ಬರ್ಕಂದ ಆಪಿನಿ ಲೈವ್ ತೂಪಿನಿ ಇಂಚ ಮತ್ತೆ ಇಜ್ಜಿ ಪೊಂಜೋ ಇಂಚ ಪನ್ಪೆರ ಹೌ ಆರ್ ಯು ಐ ಆಮ್ ಫೈನ್ ಎಲ್ಲಿಂದ ಬರ್ತೀರಿ ಮಾರ್ರೆ ಮನೆಯಿಂದ ಎಲ್ಲ ಬರುದು ಮನೆಯಿಂದಲೇ ಆದ್ರೆ ಎಂತ ಮಾಡುದು ಕೆಲವರು ರೋಡಲ್ಲಿ ಇದ್ದವರು ಕೂಡ ಎದ್ದು ಬಿದ್ದು ಮೆಸೇಜ್ ಮಾಡ್ತಾರಲ್ಲ ಎಂತ ಮಾಡ್ಲಿಕ್ಕೆ ಸಹ ಆಗುದಿಲ್ಲ ಮದಿಮೆಗೂ ಪೋರೆತ್ತನು ಓ ಕುಡ್ಲರು ಮದ್ಮೆತ್ತನ ಅಂದೆ ನಮ್ಮನ ಬರ್ತು ಪಾತ್ಯಾಗ ಎಗುಲು ಬರ್ತಾ ಬುರಾಣಿ ಅಲ್ಲ ವನಿತಲ್ಲ ಟೈಟ್ ಫುಲ್ ಟೈಟ್ ಒರೆ ಎಂಗುಲು ಪರ್ನ ದಾದಾವ್ಯಾ ಗೀತಾ ಪೆಟ್ಟಾವ ಕುಡ್ಲಾಡು
ಉಳ್ಳಾಡಿ ಪೆಟ್ಟ ಪೂರ ಅಲ್ವ ಬೀಜ ಬೀಜ ದಕ್ಕೆರೆಪ್ಪ ಇಂಕು ಗಮ್ಮತ್ತು ಪೆಟ್ಟು ನೀನೆಂದರೆ ನನ್ನೊಳಗೆ ಏನೋ ಸಂಚಲನ ಮರುವಾಯಿ ಮುಸುಮ್ಸೆ ಇಷ್ಟ ಆಯ್ತಕ್ಕ ಊಟ ಆಯ್ತಕ್ಕ ಅಂತ ಕೇಳಿದಲ್ಲ, ಊಟ ಇಲ್ಲ ಆಗಲಿಲ್ಲ, ಇನ್ನಾಗಬೇಕು. ಖಾರ ಹಂಚಿ ಇಂಚಿ ಹೋಯ್ ಎಡ್ಡಾಯ್ತಾ ಅಂಚಿಗೋರ ಇಂಚಿಗೋರ ಹಂಚಿಗೋರ ಬತ್ತಿನಕ್ರೆ ತಿಕ್ಕಿನಕ್ರೆ ನೆರ್ಪುರುಂದೆ ಲೆಕ್ಕ. ಶ್ರುತಿ, ನಮ್ದು ಊಟ ಆಗಲಿಲ್ಲ, ಇನ್ನು ಆಗ್ಬೇಕಷ್ಟೇ. ನಿಮ್ದು ಊಟ ಆಯ್ತಾ? ಮಾತೆಲ್ಲ ಒಂಜೇಲಕ್ಕ ಇಪ್ಪುಜೇರಕ್ಕ ಕರೆಕ್ಟ್. ಏರ್ಲ ಒಂಜೇಲಕ್ಕ ಇಪ್ಪುಜೇರಿ ನಮ್ಮ ಎನ್ನುವ ಎಂಕಲ್ಲಕ್ಕ ನೀವು ಪುಲ್ಲೇರ ಮಾತೆಲ್ಲ ನಮ್ಮನೇ ಪಂಡದು ದಾದ ಮನ್ಪುನು ನಮ್ಮ ಇಲ್ಲಾಡ್ಲ ಅಂಚೆನೆ ಉಪ್ಪೇರು ಜಗದೀಶ್ ಪಂಡ ನಮ್ಮ ಇಂಚೊಲ್ಲ ಅಂಚ ಉಪ್ಪುಜೇರಿ ನಮ್ಮ ಎನ್ನು ಮಾತೆಲ್ಲ ಒಂಜೇ ಪಂಡದು ಬರ್ಪುದಾಗ. ಯಾರೇ ನೀನು ಚೆಲುವೆ, ಯಾರೇ ನೀನು ಚೆಲುವೆ, ನಿನ್ನಷ್ಟಕ್ಕೆ ನೀನೇ ನಗುವೆ. ಆಯ್ಪೋಯೆ ಬಡಿದು ಬತ್ತಲ್ಲ ಅಂದು ಬಡಿದು ಅಲ್ಪ ಕಾಡು ಬತ್ತನೆಲ್ಲ ಕಾಕುತ್ತೆ ಈತ ಸೋಕುದ ಯಾನುಲ್ಲ ನೀ ಕಾಲು ಬೋಡ ಬಂಡದು ಅವರೇ ಈತ ಪೊರ್ಲು ಕೊರ್ದಿ ಸಾದಿ ನಡಪರಿ ಜನ್ಲಕ ಮಂತೇರು ದೇವೇರು ಲೈವ್ಡು ಬರಂದಿಲ್ಲಕ ಮಂತೇರು ದೇವೇರು ಆತ ಗೀತ ಈ ಪೊರ್ಲು ಪೂರ ಎಂಕೆ ಕೊರ್ದು ದೇವೇರು ತಪ್ಪು ಮಂತೇರು ಪಾಪ ಗೀತ ಗಾಂಡಲ ಒಂತೆ ಪೊರ್ಲು ಕೊರ್ತುವೇರು ಎನ್ನೊಂಜಿ ಅರ್ಧ ಪೊರ್ಲು ಗೀತ ಕೊರ್ತುವೇರು ಶೇ ಎನ್ನೊಂಜಿರ ಅರ್ಧ ಪೊರ್ಲು ಇತ್ತೆ ಬರ್ಪೆ ಪದ್ಯ ಅಂತುದು ಇಂಚು ಪದ್ಯ ಸೋಬ ಮೊಲ್ಲ ರಂಜು ಬತ್ತೆ ಏರು ಮಾತ ಪುಗ್ಗಾರ ರೆಂಡು ಪೂರ ಪುಗ್ಗಾರ ಮಲ್ಲ ರೆಂಡು ಕೊಂಬು ಹಾಕ್ಬಿಡ್ತ ಮೂರು ಮಂಡೆ ನೆತ್ತಿರೆ ಬರು ಕೊಂಬ ಇಂಕು ಅವು ಮೊಬೈಲ್ ಮಾರ್ರೆ ಯಾರು ಇಂಚ ತೋಜುನು ರಿಯಲ್ ಆಗಿ ಬರ್ತನ ದಾಲ ಪುರ್ಲಿಜ್ಜಿ ಈತು ಬೊಲ್ದಿಜ್ಜಿ ಮಾರ್ರೆ ಮೊಬೈಲ್ ಫಿಲ್ಟರ್ ಇಜ್ಜಿನ ಒಂತ ಕಪ್ಪು ಮಸ್ತ್ ಕಪ್ಪಿಜ್ಜಿ ಈತು ಬೊಲ್ದಿಜ್ಜ ಅಂದ್ಯಾನು ನೇ ಡೌಟ್ ಹೆಂಗೆ ಅನಿಗೆ ಬೊಲ್ಲ ಎನ್ನ ಮೂಲಂಜಿ ಕಾರಂಗದುಲೆಗೆ ಕಪ್ಪುದ ತೋಜುನ ಈತುಂಡು ಓ ಪದ್ಯ ಅಮ್ಮ ಮೊಬೈಲ್ ತೂದು ಬರ್ಪಿನ್ಗೆ ಎತ್ತೆ ಪದ್ಯನ ಬಾಯಿಗೆ ಕೆಲಂಚಿ ನೋಡಿಗೆ ರಾತ್ರಿಗೆ ಕೆಲಂಜೇರು ಮೂರು ಅಜ್ಜರ ಅಂದ ಎನ್ನ ಕವರಂಗ ರಡ್ಡು ಕೆಪ್ಪೆಟ್ಟು ಅಂದ ಒಂದೊಂಜಿ ದಾದಂದು ಗೊತ್ತುಜ್ಜಿ ಮಾರೆ ಅಂದ ತನ್ನಾತಿಗೆ ಒಂಜಿ ಕೇಡು ಬೈದಿನ್ಯಾ ಅವು ಮಸ್ತ್ ಇತ್ತೆ ಒಂದು ಇಜ್ಜಿನೊಂಡತ ಕೇಡು ಪೋಂದು ಬರ್ತದೆ ಎಲ್ಯಾರ ಬಿಡ್ಪುಜಿ ಕೆರೆತ್ ಮಲ್ಲ ಒಂದು ಸ್ಟೈಲ್ ಉಂಡಂದು ಕೆಪ್ಪೇಡು ಸೋಕತಾ ಎನ್ನ ಕೆಪ್ಪೆಡು ಓಂಡ್ರಿಂದ ಕೆಪ್ಪೆಡು ಮೇಕಪ್ ಜಾಸ್ತಿ ಆತನ ಯಾ ಮೇಕಪ್ ಆರ್ದಿನೇ ಇಜ್ಜಿ ಇರೇಗೊಂಜಿ ಫೋಟೋ ಇಜ್ಜಿಂಡ ಪಾಡ್ರೆ ಸ್ಟೇಟಸ್ ಕಾಪಿ ಮಲ್ತದ್ದು ಪಾರ್ದೊಲಿ ಯಾನ್ ಫಸ್ಟ್ ಪಾರ್ದೆ ಗೊತ್ತುಂಡ ನಿನ್ನ ಡಿ ಪಿದ ಫೋಟೋ ಒಂದು ಎತ್ತೆ ಸ್ಕ್ರೀನ್ಶಾಟ್ ಡಿ ಪಿದ ಫೋಟೋ ಬರ್ಪುಜಿ ಅಬ್ಬರೊಂದು ಇಜ್ಜಿ ಗೊತ್ತಾಡ ದಾದ ಮನೆ ಇದು ಬೊಕ್ಕ ಲಾಸ್ಟ್ ಬರೆ ಪಾಡ್ಯ ಬೊಕ್ಕ ಯಾನು ನೆಕ್ ಬಾತಿದ್ದು ತುಯ್ಯ ಯಾನು ತೂನಾಗ ನಿನ್ನ ಫೋಟೋ ಇತ್ತು ಬೊಕ್ಕ ಅವೇ ಮಾತ್ರ ಪೆರೆಂಟ್ ಆಯ್ತು ನಿನ್ನ ಸಪ್ರೇಟ್ ಬೋಡಿತ್ತು ಪ್ರವೀಣ್ ಕರ್ಕೇರ ಹಾಯ್ ಅಕ್ಕ ಎಂಚೊಲ್ಲರು ಏನ್ ಸೌಖ್ಯ ಇರೆ ಎಂಚೊಲ್ಲರು ವನಸಾಂಡ ಒಂಜಿ ಲೈಕ್ ಕೊರ್ಲೆ ನಿನ್ನ ಕೆಪ್ಪೆ ಡಿಂಪಲ್ ಉಂಡ ಗೀತನ ಗೀತರ ಡಿಂಪಲ್ ರಾಣಿಯ ಗೀತ ಪ್ರವೀಣ್ ಕರ್ಕೇರ ವನಸಾಂಡ ಇದನ್ನ ಒಂಜಿ ಲೈಕ್ ಕೊರ್ಲೆ ನೆನ್ಪುಡು
ಇಲ್ಲಡು ಗಡಿಯಾರ ಅಕ್ಕ ಒನಸಿಗೆ ಬೆಲೆ ಅಕ್ಕ ಜಗದೀಶ್ ಇರ್ನ ಇಲ್ಲೋಲು ಜಗದೀಶ ಬುಧರ್ ಜಡಿ ಜಾದೀಶ್ ದೇವಡಿಗ ಪ್ರವೀಣ್ ಕಕ್ಕೇರ ಅಕ್ಕ ಎನ್ನವನ ಸಾಂಡ ಎನ್ನವನ ಸಾಕು ಜೀರಿಗೆ ದಾದ ಸ್ಪೆಷಲ್ ಎಂಕು ಕೊಕ್ಕ ಇನ್ನ ಲೈವ್ ಬತ್ತಿ ಬೊಕ್ಕ ಪಿಂಪಲ್ ಜಾಸ್ತಿ ಬೂರುಂಡು ದಾನೆ ಯಾನ್ ತೂತಿನ ಹೆಜ್ಜಿ ಮೋನೇನು ಪಿಂಪಲ್ ಎನ್ಸ ಹೌದಾನೆ ಪಲ್ನೆ ಕಣ್ಣು ಪಾಡುವೇರು ಲೈನ್ ಪಾಡೊಂದುಲ್ಲೇರು ಎಂಕಂಚ ದಾಲ ಇಜ್ಜಿ ಶೋಭಗ ದಾಲ ಅಂಚೆ ಇಜ್ಜಿ ಏರ್ಲ ಕಣ್ಣು ಪಾಡುಜೇರು ಅಲ್ಲೇ ಕಣ್ಣು ಪಾಡೊಂದುಲ್ಲೇರು ಡ್ರೈವರ್ ಅತಯ್ಯ ನಾ ಡ್ರೈವರಾ ನೀನಲವ್ವರಾ ಹರೀಶ ಕದಂಪಾಜನ ಜಗದೀಶ್ ಕೋರಿ ಎಂಕ್ಲ ಕೋರಿ ಸುಕ್ಕ ಅಕ್ಕ ಇದು ಕುಡ್ಲನಾ ಕುಡ್ಲ ನನ್ನದಾಯ ಕರ್ಮ ಕಂಡುಪಾಡು ನೀವು ಒಂಜಿ ಬರಿಟೊಂದು ಸೈಡ್ಗೆ ಉಪ್ಪಾಡು ಒನಸುನ್ನಗ ಬರಿಟೊಂದು ಉಪ್ಪಾಡು ಬಿಡ್ಚ ನಕ್ಕ್ಯಾರ ದಾದಮೆ ದೆತ್ತೆ ಲಗರ್ ದೆತ್ತೆ ಅವೇನು ಎಂಕ್ ಫ್ಯಾನ್ ಬೋಡತ ಈ ಪಂಡನ ಈ ಪಂಡನ ಅವಂಚೆನೆ ಗೀತಕ್ಕಾಗ ಏತು ಜೋಕುಲು ಅವು ಈ ಅಜ್ಜ ನೆರಿಯನ ಅಜ್ಜ ನೆರ್ನ ಅದೊಂದು ಯಾಕಂದ್ರೆ ಅಂಚ ಬರ್ತೀನಿ ಹೊಲ್ದು ಬರ್ತೀನಿ ನೆರಿಯತ್ತ ಅಂಚನಿಕ್ಕೆ ಬಂದು ಸರಿ ಜಲಗ ಇಲ್ಲಕ್ಕಿಲಿಗೂ ಭೂಜರದ ಓ ಒಂದು ಈ ಅತ ಜಗದೀಶ್ ಸಾರಿ ಗೊತ್ತಾಣಿತ್ತೆ ಎಂಕ್ ಇಲ್ಲಕ್ಕಿಲ್ಲ ವೆಜ್ ಓಕೆ ಅಂದೆ ದಾದ ಮಲ್ಪುರಿ ಎಂಕಿಲ್ಲೇ ಗೊತ್ತಿಜ್ಜ ಡ್ರೈವಿಂಗ್ ಮಲ್ಪರೆನೇ ಪುರ್ಸೊತ್ತಿಜ್ಜಿ ಅಕ್ಲೆದ ಕಣ್ಣಿಗೆ ಕುಟ್ವೆ ಅತ್ಯ ಗೀತ ಈ ಒಂಜಿ ಡ್ರೈವಿಂಗ್ ಮನ್ಪನಾಗ ರಿಕ್ಷಾಡ್ ಕುಲ್ದು ಒಂಜಿ ಸ್ಟೈಲ್ ವರ್ಧ ಕುಲು ಒಂಜಿ ಡ್ರೈವಿಂಗ್ ಮನ್ಪನಾಗ ಬರಿತಾಕುಲು ಏತು ಸೋಕು ತೂದುಪ್ಪೆರದ ದೇವರೇ ಪೊಣ್ಣು ಡ್ರೈವಿಂಗ್ ತುಲೆ ಮೇಲೆ ಅಕ್ಕ ಬೀರುವ ಬಿಲ್ಲವತೆ ನನ್ನ ಬಿಲ್ಲವ ಹಾಕು ದಾದವೇ ಬಿಲ್ಲವ ಸರಿ ಜಾಗ ಯಬ್ಬ ದಾದವೇ ಶೇ ಬಿಲ್ಲವರು ರಂಜು ಆಯ್ ಪೂಕಿ ದಾದವೇ ಎಬೇ ಅವತ್ತು ಬರ್ರೆ ಮುಲ್ಪ ಮಾತೇನೆ ಮೆನ್ನ ಕೆಪ್ಪೆಗೆ ನೀವು ಹೊಡೆ ಅದನ್ನು ದೀಪುಗೆ ಆಯ್ ರೆಟ್ಟವ ಮನ್ಪುನು ಉಂದೇಟು ಇಡೀ ಅವು ಅವೇನು ಕುಡ್ದು ಅವಿನ ಸೌಂಡ್ ಮನ್ಪುನು ಪೂಕಿದಲ್ಲ ಅಂದಾದ ನಿಲ್ಪುನ ಮ್ಯಾವ್ ಮ್ಯಾವ್ ಅವಳು ಬಿಡ್ಚಿ ಮುಲ್ಗುಲ್ವೆ ಐಕೆ ಇಂಚು ಬರ್ತೀನಿ ನಾನು ಮುಲ್ಪ ಮಾತೇರಲ್ಲ ಪೊರ್ಲಿ ಕಾಪಿ ರೈಟ್ ಆಪುಡು ಅಂದು ಜಾನ ಐಕೆ ಪಿದೈ ಬರ್ತೀನಿ ಅಲ್ಪ ಲ್ಯಾಪ್ಟಾಪ್ ಬರ್ತದೆ ಎಬಿ ಬುಕ್ಕಿ ಲ್ಯಾಪ್ಟಾಪ್ ಮಲ್ಪುನಾಯೆ ಏ ಪಜ್ಜಿ ಬಾಕಿಲ್ ಬೇಡ ಪಜ್ಜಿ ಮೆಲ್ಲ ಪಜ್ಜ
ಕಾಪಿರೈಟ್ ಪೂರ್ವನ್ ಬ್ಯಾಮು ಅವೇನು ಬರ್ತಂತ ಒಂದಿಲ್ಲ ಎಬೇ ಪಕ್ಷಿ ಆ ಜೋಕ್ ನೆರ್ರಬೆಲ್ಲಿ ಅಂದ ನೆರ್ರಬೆಲ್ಲಿ ಇತ್ತು ಜೋಗುಲ ರಂಜು ಇರೇಗ ಏತ್ ಬರ್ಪುನಿ ಯೂಟ್ಯೂಬ್ ಪೇಮೆಂಟ್ ಗೀತಕ್ಕದು ಎನ್ನ ಕ್ವೆಶ್ಚನ್ ಕೇನುಜಿ ಗೀತಕ್ಕ ಜೋಗುಲೇದು ಬನ್ನೆ ಕೊಂಚ ಮಗಲ್ ಬಂಡೇರಾರು ಒರ್ತಿ ಮಗಲ್ ಮಾತ್ರಗೆ ಇನ್ಸ್ಟಾಗ್ರಾಮ್ ಮಾನಿಟೈಸರ್ ಶ್ರೀಹರಿ ಚಾನೆಲ್ ಓ ವಾ ಕ್ಲಾಸ್ ಮೋನೆ ತೂನಿ ವಾಯ್ಸ್ ಕೇರುಜಿ ಯಾನು ಮ್ಯೂಟ್ ಮಾಡ್ತೀನಿ ಅವ ಲ್ಯಾಪ್ಟಾಪ್ ಸೌಂಡ್ ಮಂತಂದಿಲ್ಲ ಅವ ಮ್ಯೂಟ್ ಮಾಡಿದ್ರೆ ಕಾಪಿ ರೈಟ್ ಬೋರ್ನು ಬಂದದ್ದು ಕಾಪಿ ರೈಟ್ ಬೂರುಡು ಫೋರ್ತ್ ಕ್ಲಾಸಾ ಒಂದೇ ಮಗಲ ಗೀತಾ ಈ ರಿಕ್ಷಾ ಡ್ರೈವರ್ ಆತ ಹಸ್ಬೆಂಡ್ ಬಸ್ ಡ್ರೈವರಾ ನಿಕಲ ಪೂರ ಡ್ರೈವರ್ ನಕುಲೆಪ್ಪನ ಜೈ ಕರ್ನಾಟಕ ನಮಸ್ತೆ ಅಕ್ಕ ಊಟ ಆಯ್ತಾ ಇಲ್ಲ ನಮ್ದಾಗ್ಲಿಲ್ಲ ಇನ್ನಾಗಬೇಕು ನಿಮ್ದಾಯ್ತಾ ಜೈ ಕರ್ನಾಟಕ ಜೈ ಕರ್ನಾಟಕ ಒಂದು ಲೈಕ್ ಕೊಡಿ ಹಿಮಲ್ ಡ್ರೈವರಾ ಹೆಡ್ ಹ್ಯಾಂಡ್ ಅವೇನ ಮುಲ್ಪ ಫೋನಾಗ ತೋಜಿನೆಂಕ್ ಎಂಕ್ಲ ಲೈವ್ಡು ತೋಜಿಲೆಕ್ಕ ಇಪ್ಪೊಡಿತ್ತಂದು ಅತ್ತ ಗೀತಕ್ಕ ಅಂದು ಮಾರ ಶಾ ಯಾನ್ ಗೀತ ತೂತು ಏತು ಪೊರ್ಲುಲಲ್ಲಿ ಬಂದದ್ದು ಆಯ್ತು ಅಕ್ಕ ನಿಮ್ದಾಯ್ತಾ ನಮ್ಮದು ಕೂಡ ಆಯಿತು ನಮಗೆ ಇದು ಚಿಕನ್ ಅಕ್ಕ ರೋಲರ್ ಅವಕ್ಕ ರೋಲರ್ ರೋಡ್ ರೋಲರ್ ಅಂದಿ ಸೊಬಕ್ಕ ಮೊದಲು ತೂತು ಏತು ಫುಲ್ ಏನು ಮೊಬೈಲ್ ಮಲ್ಲ ಬೋಡ ಅಂದಿಕ್ಲೆ ಬರತು ಯಾರ ಇದು ಅನ್ನ ಬರ್ದೇರನ್ನ ತೋಜು ಜರ್ಲ ಬಿಡು ಇದು ಏನನ್ನು ಬಿಡ್ದು ಏರೆಲ್ಲ ತೋಜು ಜರ್ಲ ಬಿಡು ಏರೇನು ಯಾನ್ ಪೊರ್ಲಿಜ್ಜಿ ಮಾರೆ ಅಂಚ ಒಂಜಿ ಫೋಟೋ ಪಾಡು ತುಪ್ಪಾನ್ ಯಾನ್ ಫೋಟೋ ಹಿಡಿದು ತುಪ್ಪ ಪೊರ್ಲುಂಡಜ್ಜಿ ತುಪ್ಪಾನ್ ರಂಜು ಫೋಟೋ ತೇರಾಪುಂಡ ಇಜ್ಜದ ಎನ್ನ ವಿಮಾನದ ತೋಜು ಅಂದು ಇಜ್ಜಿ ಗೀತನ ಕಣ್ಣನ ವಿಮಾನ ಫೋನಾಗ ಇಂಕ ಟಾಟಾ ಮಂತ ಫೋನ್ ತೇರು ಮುರಾನಿ ಯಾನ್ ಟಾಟಾ ಬಂಡೆ ಗೀತ ಇಲ್ಲ ಅಡಿಲ್ಲ ರಿಕ್ಷಾ ಹೋತಲ್ ಬಂದಿರು ಇದನ್ನ ಲೈವಿಗೆ ಬರ್ಪುನ ಕಲಿಟ್ಟು ಏನೇನು ಮಾತ ತೂತೀನಿ ಯಾನ್ ಶೋಭನ್ ಮಾತ್ರ ತೂಯಿನಿ ಪಕ್ಕ ಏರೇನು ತೂತಿಜಿ ಶೋಭನ್ ರಂಜನು ಯಾನ್ ಫೋಟೋ ತೂತಿಜ್ಜಿ ನೆಟ್ ಮಾತ್ರ ಆಯನ ಸಿಂಬಲ್ ತೋಜು ರಾತೆ ಎನ್ನ ಪಿಕ್ ತೂವರೆಗೆ ಆಪುಜಿ ಅನ್ನ ಇನ್ಸ್ಟಾಗ್ರಾಮ್ ಮುಡ್ಲ ಇಜ್ಜಿ ಆಪುಜಿ ಪೊಲ್ಲು ದಾಯ ಮಾರ್ರೆ ನನ್ನ ತೂವೆರೆಜ್ಜಿ ತೂವಡಿಯಾ ನನ ಒಪ್ಪುನ್ ಪೂರ ತೂಪಿರ ಒಕ್ಕ ದುಂಬುದು ಬ್ರಾಂಡ್ ನನ್ನ ಪೂರ ಒಪ್ಪುನು ಒಂದಲ್ಲ ತೂತುಜಿ ಪೊರ್ಲುಡು ಪೊರ್ಲು ನಮ್ಮ ಈ ತುಳುನಾಡು ಎಂಕ್ ನನ್ನ ಪುರ್ಸೊತ್ತಿಜ್ಜಿ ತಾನೇ ಬೇಲೆಂಡ ಇಲ್ಲಡು ಗಂಟೆ ಬತ್ತು ಕಾಲ ಇದೆಯಾ ದಾದೆಯ ಗೀತ ಕಡಿ ಪಿಜ್ಜಿ ಅದು ಅಲ್ಲೇ ದಾಯ ಪುರ್ಸೊತ್ತಿಜ್ಜಿದಾಯ ಗೀತ ಪುರ್ಸೊತ್ತ ಇಜ್ಜಿ ಬೇಲೆಂಡ ಇಲ್ಲಡು ಅಲ್ಪ ಅನ್ನತಿಲ್ಲಗೆ ಎನ್ನ ಡಿ ಪಿ ತುಲೆ ದಿಸ್ ಈಸ್ ಒರಿಜಿನಲ್ ಪಿಕ್ ಆಫ್ ಮೈನ್ ತೂಯ ಡಿ ಪಿ ಇಂಕಂಚ ಓಪನ್ ಮನ್ಪೆರದು ಗೊತ್ತಾ ಒಂದಿಜ್ಜಿ ಎಂಕವು ಆಪುಜಿ ಇದು ಎನ್ನ ಫ್ಯಾಮಿಲಿ ತೂತ ಅಂದು ತೂತೆ
ಹಸ್ಬೆಂಡ್ ಅಂತೂತೆ ಬಾಬಾ ಅಂತೂತೆ. ಗೀತಾ, ಎಂತ ಕೆಲಸವ ನಿನ್ನದು ಬದಿಯಲ್ಲಿ? ಅಲ್ಲೇ ಪುರ್ಸೊತ್ತಿಜ್ಜಿಗೆ ಚೂನಕುಲು ತೂವೆರೆ ಇಜ್ಜೇರು ಅಚ್ಚು ನಗುಲು ತೂವೆರೆ ಇಜ್ಜೇರ ಏರಚ್ಚು ಅರೆ ಮದಿಮೆ ಆತಂಡು. ಟ್ಯಾಪ್ ಮೈ ಕಮೆಂಟ್ಸ್ ಕಮೆಂಟ್ ಓದ್ನ ಬರ್ಪುಂಡು ತೂತಾನು ಅಂಚ ಅತ್ತೇ ನನ್ನ ಏನಂತ ಉಪ್ಪಿನಿ ಮುಚ್ಚಿ ಬನ್ನಿ ಈ ದಾದ ಪಣ್ಣಿ ದಾದ ನನ್ನ ಇಂಕ ಪುರ್ಸೊತ್ತಿಜ್ಜಿ ಇಂಕ ಬೇಲೆ ದಾದ ಬೇಲೆ ದಾದ 10 ಗಂಟೆ ರಾತ್ರಿಗೆ 10 ಗಂಟೆಗೆ ದಾದ ಬೇಲೆ ದಾದ ಓ ಬೇಲೆ ಬೇಲೆ ದಾದ ನನ್ನ ದಾದನ ಎನ್ನೊಚ್ಚಿ ಇಜ್ಜಪ್ಪ ದಾದನ ಪಂಡ ತಿಳಿತಿರದ ಇಂಕ ಬೇಲೆಂಡು ಒಂದು ತಿಳಿಪುರ ಗೊತ್ತಾಂಡೆ ಇಂಕ ಮಾ ಫ್ಲಾಶ್ ಆಂಡು ಇತ್ತ ಸ್ಟೈಲ್ ಮಲ್ಪುನಿ ಆನ್ ಡೇಸ್ ಇತ್ತ ಸ್ಟೈಲ್ ಮಲ್ಪು ನಾನು ಪರಬಾಯ್ಬೇಕನ ಶೋಭಾ ಅಲ್ಲಿ ಪೋಪಾಲ್ಗೆಲ್ಲ ಬೇಲೆಂಡಿಗೆ ಅರ್ಜೆಂಟ್ ಮಸ್ತ್ ಬೇಲೆ ಕೈಕರ್ ಬಚ್ಚುಂಡ ವನಿತಾಗ ಕೈಕರ್ ಗೊತ್ತುಂಡ ಸೊಂಟ ಬೇನೆ ಹಾಪುಂಡ ಕಾರ್ ಬಿಡು ಒತ್ತರ ಜರ ಬೇಡ ಒತ್ತರ ಜರ ಬೇಡ ಯಾನ್ ಬರೋಡ ಒತ್ತರ ಬರಿಟು ಅವು ಪೂರ ಬೇಗ ಪ್ಲಾಸ್ ಆಪು ನಮಕ್ ಪೂರೆಲ್ಲ ಗೊತ್ತುಂಟು ಇನಿಗೆ ಓಡದನಾ ಅದ ಓಲ್ಡ್ ಮಾಡೆಲ್ ಈ ಬೇಲೆ ಬರ್ದಾಗನೆ ಅಂತ ಜಾಣೆ ಇಂಕ್ ದಾದಾದಿಪ್ಪು ಬೇಲೆ ಪುರ್ಸುತ್ತಿಜ್ಜಿ ಪಾಪ ಒಂಜಿಪ್ಪುನದ ದಾದ ರಂಜು ತೆಲಿಪುನ ಅಂಚಲ ಶೋಭಾ ಫ್ಲಾಶ್ ಆಯ್ತಾ ನಿಂಗೆ? ಗೀತಡ ಇನ್ಸ್ಟಾಗ್ರಾಮ್ ಉಂಡಾ? ಶಿವನೇ ಶಂಭುಲಿಂಗ ಏರವ ಹಸ್ಬೆಂಡ್ನ ಬುಧಾರ ಹಸ್ಬೆಂಡ್ ಕಣ್ಣನ್ನ ಬುಧಾರ ಶಂಭುಲಿಂಗೆ ದೊಡ್ಡ ಇಜ್ಜಿಗೆ ನಿಖಿಲ್ ಮಾತಲ್ಲ ನಾರಂಜಿ ಇನ್ಸ್ಟಾಗ್ರಾಮ್ ಆನ್ ಮಂತ್ದು ಪಾತೆರಡು ಹಾಲಿಜ್ಜಾರಿಗೆ ಹಾಲು ಬೇಯ್ತೇನಲ್ಲ ಹಾಲು ಬೇಯ್ತೇನೆ ಹಾಲೆಂಕಲ್ ಒಟ್ಟಿಗೆ ಇಜ್ಜಾರು ದೇವರು ವರವನ್ನು ಕೊಟ್ರೆ ನಾನು ನಿನ್ನೆ ಕೋರುವೆ ಚೆಲುವೆ. ಬಾಳೆಹಣ್ಣು ಯಾನಿಚ್ಚಿ ಪಕ್ಕೆ ರೊಟ್ಟು ಕುಪ್ಪುನಿ ಟೆನ್ಷನ್ ಕೋರಿಗೆ ಮುನ್ನೂತವ ಟೈಸನ್ ಕೋರಿಗೆ 330 ತಾದ ಅವಸ್ಥೆ ಅಂದ್ಯ ಕೋರಿ ಜಾಸ್ತಿ ಅರ್ನಪೂರ 10 ನ್ಯೂಡಂಚ ಆತು ನ್ಯೂಡಂಚನ ಅಮ್ಮ ದಾದಯ್ಯ ಸುಧಾಕರ್ ಸೇ ಹಾಯ್ ಒಂದು ಲೈಕ್ ಕೊಡಿ ಸುಧಾಕರ್ ಅವರೇ ಮತ್ತೆ ಮಾತಾಡುವ ಒಳ್ಳೆಯದು ಆತಂಡು ಅರ್ನಪುರ ಅಂದ್ಯ ಅಜ್ಜಿ ಆತ ಯಾನಿತ್ತೆ ಅಜ್ಜಿ ನಮ್ಮ ಬಾಯ್ಲರ್ ಎಲ್ಲ ತಿನ್ಪುಜೆರಕ್ಕ ಈಗ ಇನ್ನು ತೆಲ್ಪನಾ ಓ ಶ್ರವಣ್ ಪೂಜಾರಿ ಆಯ್
ಅವು ದಾದ ಮುಕ್ಕುನಿ ಪರಂದು ನಾನು ಅನಸು ಮಲ್ಪುನಿ ಸುಧಾಕರ್ ഞാൻ പരന്ന് തിൻപുനിയാ എഡാപ്പും ക്ലിയറാക്കും ಟೇಬಲ್ ಇತ್ತು ಅಂಚಿನ ರಿಮೂವ್ ಮಾಡ್ಮೆ ಪಜ್ಜು ತೂಲ ಇತ್ತು ಪುರ್ಸೋತಿರ್ಲತ್ತ ಲ್ಯಾಪ್ಟಾಪ್ ಆನ್ ಮಂತತ ಓ ಪರ್ದು ಪರ್ದು ಏನು ಅನಿಸು ಮನ್ಪಿಜದ ರಾತ್ರಿ ಡೈಟ್ಗೆ ನಾನು ಪರ್ದು ಮತ್ತೆ ತಿಂದಾರ ಪನ್ಪೇರಗಳು ಓ ಮೇರೆ ಡೈಟ್ಗೆ ಮೇರೆ ಒಬ್ಬರು ತಿನ್ಪೇರ ಒಬ್ಬರು ದಾಲ ಹಾಪಿಚಾರಿಗಿಂದು ತಿನ್ಪಿನಂಚಿ ನನ್ನಂತೆ ಮಾರ್ಡಿಂಗ್ ಹಾಕ ಅಂತ ಮತ್ತೆ ಶೋಕ್ ಹಾಕ ಏತ್ತು ರುಚಿ ಆತೆ ಪಂದು ಜಾಸ್ತಿ ತಿನ್ಪುಜೆ ನಾನು ಹಿಂಗೆ ಇಷ್ಟ ಜಾತು ಹೆಂಗೆ ಕೆಂಪುದ ಪುಂಡತವು ಕಿಶೋರ್ ಆಯ್ದಾಯ್ತು ಇಲ್ಪುನಿಯಾ ಹೆಂಗೆ ಕೊಂಚ ಕೊರ್ಲೆ ದೇತೋನ್ ಒನ್ನ ಸಾಯ್ಬೇಕ ಪರ್ದು ತಿನ್ ಎಡ್ಡಾಪು కొంచెం ప్యాన్ బాదు అనసాల इंक सेके जास्ती आप मारे तो मना मस्त पोरला वे मस्त पोरला पिन्यान ನಾನು ಆಸೆ ಪಡ್ರೆ ಬಜ್ಜಿಬೇದಾವು ಇಲ್ಲ ನಿಜ ಅಂಗಡಿ ಹೋದ್ ಪತ್ತಮಲ್ಲ ತಿನ್ನ ಲಾಯ್ಕಪ್ಪ ಒನಸು ಬಂತ ಇರ್ಬೇಕ ತಿನ್ನೋಡು ಪ್ರಕಾಶ್ ಕುಂಬಲ್ ಹಾಯ್ ಮೇಡಮ್ ಏನು ಸೂಪರ್ ಆಗಿದ್ದೀರಾ ತುಲೆ ನೀವು ಗೀತನಿಗೆ ಹೇಳ್ಬೇಕಿಲ್ಲ ಅವ್ರು ಸೂಪರ್ ಆಗಿದ್ದೀರಾ ಸ್ವಲ್ಪ ನಂಜಿ ಆಗ್ತದೆ ತಿಂದು ಲೆಕ್ಕ ತಿನ್ಪೆ ಅಯ್ಯೋ ದೇವಾ ಶಂಬಲಿಂಗ ನೀವು ತೆಲುಗುನಾ ನಾವೊಬ್ಬರುಗಳು ನಾವು ತುಳು ಮಂಗಳೂರಿನವರು ತಿನ್ಪುದ್ದೆ ಮಾರ್ಲಿರು ವನಿತಾ ಕಾಂಡಲ ಅನ್ಪರ್ಲು ತೋಜು ಸಪ್ರ ಮಾತಾಡು ಶೋಕ నీకు నంజే ఆపనత ఉగ్గ ఉగ్గాండ ఇజ్జి అని ఉగ్గ ఉన్పుజిని యాని ఏపల ఉగ్గ ఉన్పుజಿ ಬೊರ್ಚಿದೆ ಯಾನ್ ಕಾಂಡ ನೆನ್ನೆ ಮಾತ್ರ ತಿನ್ಪುನಿ ಸಪ್ರಾಲೆ ಐಕೆ ಎಡ್ಡೆ ವಿಟ್ಲ ಜಾತ್ರೆ ಪೋಯರ ಏನೆಲ್ಲ ಇಜ್ಜೇರಿ ಏರ್ಲ ಯಾನ್ ವಿಟ್ಲ ಜಾತ್ರೆ ಕೊಡೆ ಹೋಗ್ಬಿಡಿ ಸುರೇಶ್ ಸೂಪರ್ ಮೇಡಮ್ ಥ್ಯಾಂಕ್ ಯು ಎಲ್ಲರೂ ಬರ್ತೀರಿ ಒಂದು ಲೈಕ್ ಕೊಡಿ ಮಾರ್ರೆ ಅನೀಸ್ ಲೈಕ್ ಕೊರ್ಲೆ ಮಾರ್ರೆ ಒಂಜಿ ಬೊಕ ದಾದ ತಿನ್ಪಾರ್ ದಾಲೆಜ್ಜಿ ಒಂಜಿ ಜ್ಯೂಸ್ ಪರ್ಪರ್ ನೈಟ್ ಆತೆ ಬಾಲೆ ಬತ್ತೇರು ಉಗ್ಗ ಬತ್ತೊಂದು ನೀ ಕೌಲ ತೇರ ಪೂಜಾ ಗೀತಾ ಈ ಏತು ನಂಜಿ ಅಯ್ಯಿ ಅಂಚನ ಅಂದು ಜಾತ್ರೆಗೆ ಲೆಪ್ಪೊಡ ಮಾರ್ರೆ ಇವಾಗ ಲೆಪ್ಪೋಚ ಮಾರ್ರೆ ಜಾತ್ರೆಗೆ ಬಲೆ ಲೆಪ್ಪೋಚ ಐತೆಯ ನಿಂಗಲ್ಲ ಅಲ್ಪ ಕೋಲ ಮಾತನ ಪನ್ಪನ್ ಬಲೆ ಹೆಂಗ ಇಲ್ಲ ಕೋಲ ಉಂಡು ಒಂದು ಅಂಚ ಒಂಜಿ ನಮ್ಮ ಫ್ಯಾಮಿಲಿ ಯೂಟ್ಯೂಬ್ ಫ್ಯಾಮಿಲಿ ಬಂದಿವಾಗ ವೈಟ್ ಫ್ಯಾಮಿಲಿ ಬಂದಾಗ ಲೆಪ್ಪೊಡು ಗಮ್ಮ ದಾದೆಯ ಗುಮ್ ಗುಮ್ಜಿ ಎಮ್ ಬಂಗುಡೆ ತಿನ್ನಿ ಅಂಚ ನಂಜಿ ಅವೇ ಜಾಸ್ತಿ ತಿನ್ನೋಡ್ಚಿ ಬಂಗುಡೆ ಒಂಚೂರು ಜೀರಿಗೆದ್ದ ಕಷಾಯ ಪರ್ಲ ಲಾಯ್ಕ್ ಅಲ ಬತ್ತೆ
ನಾನೇ ನಂಬರ್ 1 ಇಡೀ ಊರು ಒಂಜೆ ನಂಬರ್ 1 ಮಾತ್ರ ಇಪ್ಪುನಾ ಉಂಡಾರ ಇಜ್ಜಿ ಯಾವ ಉಂಟುಜಿ ಟ್ಯಾಂಕ್ ಉನಸೆ ಇಜ್ಜಿ ಆಂಡ ಕೊಕ್ಕ ಕಜಿತ್ ಮಾತ್ರ ಸ್ಕಿಪ್ ಸ್ಕಿಪ್ ಆ್ಯಂಡ್ ಹಾಂ ಓಕೆ ಸಾರಿ ಪೋಲೆ ಜಾತ್ರೆ ಆತ ದೇವಸ್ಥಾನ ವಿಟ್ಲಡ ದೇವಸ್ಥಾನ ಉಂಡಿಯೇ ಹಾಂ ಕ್ರಶ್ಗೆ ದೇವರ ಏರಿಗೆ ಕ್ರಶ್ ದೀಪು ಬೈ ಜೇನಿ ಸೇಲೆ ಮಲ್ಪುನತೆ ಅಂದ್ ನಂಜಿ ಅಲೆಗು ಮಲ್ನಾಡು ಮೇಡಮ್ ಮಲ್ನಾಡತ್ತು ತುಳ್ನಾಡು ಮೇಡಮ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ನಿದ್ರೆ ಬರ್ಪುಂಡಕ್ಕ ಕಾಂಡೆ ಬೇಲೆ ಪೋರೆ ಉಂಡು ಬಾಯ್ ಓಕೆ ಬಾಯ್ ಈಶ್ವರನ ದೇವಸ್ಥಾನ ಅಂದೆ ಗೊತ್ತಿಜ್ಜೆ ತೋತುಜಿ ಗೀತೆ ಅಂತಾನೆ ನಾನೇ ನಂಬರ್ 1 ಕನ್ನಡ ಬರಲ್ವಾ ಬರ್ತದೆಪ್ಪ ಎಷ್ಟು ಚಂದ ಮಾತಾಡ್ತೇನೆ ನಿಮಗೆ ಅರ್ಥ ಆಗ್ತಿಲ್ಲ ಗೊತ್ತಿಲ್ಲ ನನ್ನದು ಪಂಚಲಿಂಗೇಶ್ವರ ಅಂದ ನಾನು ಇಲ್ಲಿ ಪೇಪರ್ ಕರೆಕ್ಷನ್ ಮಾಡ್ತಾ ಇದ್ದೇವೆ ಹಾಗೆ ಕಮೆಂಟ್ಸ್ ರಪ್ಪ ಹಾಕಿಕ್ಕೆ ಆಗಲ್ಲ ಎಂತ ಮಾತಾಡ್ದ ಇಂಗ್ಲಿಷ್ ಬೇರೆಜ್ಜ ಇಕ್ದಾಯ ಬೇರೆಗೆ ಈರು ಪಾತೇರು ನಾವು ಓಹ್ ಅವಲಾ ಒಂಜಿ ಗೀತ ಒಂಜಿ ಶೋಭಾ ಪ್ರಸಾದ್ ಕೆ ಪೂಜಾರಿ ನಮಸ್ತೆ ಏರ್ಪುರ ಇಲ್ಲಡು ಇಲ್ಲ ಎಂಕುಲ ಇಂಜನ 2 ಜೋಕುಲು ಉಂಡು ಎಂಕ್ ಏರ್ಪುರಲ ಉಂಡೇರು ಇಲ್ಲಡು ಮಾತೆರ್ಲ ಶೋಕು ಹುಷಾರಿಲ್ಲೇರಿ ನಾಲ್ ತೊಂದರೆಜಿ ಎಡ್ಡೆಡಲ್ಲೇರು ಪ್ರಸಾದ್ ಕೆ ಎಂಚೊಲ್ಲಾರು ನಮಸ್ತೆ ಬಲೆ ಅನ್ನ ಲೈವ್ ಜಾಯ್ನ್ ಆಯ್ರತ ಒಂಜಿ ಲೈಕ್ ಕೊರ್ಲಿ ಅಂದ ಎಸ್ ನಮ್ಮ ಗೀತಾ ಮೇಡಮ್ ಅಲ್ಲೇರು ಜನಗಣತಿ ಲೆಕ್ಕ ಏಪಯ ಜನಗಣತಿ ಲೆಕ್ಕ ಅಪ್ಪ ಗೀತ ಪಂಡ ವೇಣೂರ್ದ ಡಾನವೇ ಹೊರಕುಲ್ಲು ಕುಡ್ಲದ ಕಲ್ಲೆದ್ರು ವೇಣೂರ್ದ ದಾಲ ಇಜ್ಜಿ ಬಕ್ಕ ಇಲ್ಲರು ದಾದ ಪುಚ್ಚೆ ನಾಯಿ ಉಂಡ ಇಜ್ಜಪ್ಪ ಪುಚ್ಚೆಲೆಜ್ಜಿ ನಾಯಿಲೆಜ್ಜಿ ಅಂಕ ಇಲ್ಲಡು ಶೋಭಾ ಓ ದಾದಯ ಓಟ ಹಸಿವೆ ಸೇರ್ಬಾರ್ದು ಹೋಗ್ನು ನಾಯಿ ಪುಚ್ಚಪುರ ದಾಲಿಜ್ಜಿ ಎಂಕ ಇಲ್ಲಡು ಕುಡ್ಲಾಡು ಓಲಿರ್ನ ಇಲ್ಲು ಎನ್ನ ಕುಡ್ಲಾಡೆ ಪಂಡ ನಮ್ಮ ಸುರತ್ ಕಲ್ದಂಜಿ ಶೋಭಾ ಪಂಡ ಬಂಟ್ವಾಳ ಡಾನ್ ಅತ್ತವೇ ಅಲ್ಲಿ ಪೋಟಿಗೆಂಡು ಶೋಭಾಗ ಅಂಚ ಡಾನ್ ಪಂಪು ಜಲ ಅಂಚಾತಾ ಅಂಚ ಕಾಣಿಸ್ಮಾರಿ ಒಂದೊಂದು ಲೆಕ್ಕ ಗುಡ್ ನೈಟ್ ಗೀತಕ್ಕ ಶೋಭಕ್ಕ ಇದೆಲ್ಲ ಮೆಗ್ಗೆ ಕೇನೊಂದಿಲ್ಲಿ ಪಾಪದಾಯೆ ಅಲ್ಲ ಪೂರೇನಲ್ಲ ಮೆಗ್ಗೆ ಕೇನೊಂದಿಲ್ಲಿ ಗುಡ್ ನೈಟ್ಗೆ ದಾದ ಮಾರ ಜನಗಣತಿ ಲೆಕ್ಕದ ಅಂಚ ಬುಕ್ಕ ಪನ್ನಿ ಆ ಪನ್ನೊಡಿಯೇ ಇರು ಪೂರ ಗೀತಾ ಗುಡ್ ನೈಟ್ ಆಲ್ ಬರ್ತೀನಿ ಪೋಡಿಗೆ ಗುಡ್ಲದಾಕಲು ಬಂದಾಗ ವೇಣುದಾಕಲು ಬಲ್ಬೋದು ಆತ ಪೋಡಿಗೆ ಕುಡ್ಲದಾಕಲು ಎಂತ ಉಂಡದ ಅಂಚನೆ ವಿಷಯ ಪುರ ಬಾರಿ ಪೋಡಿಗೆ ಉಪ್ಪೋಡು ಗೀತಾ ಮೇಂಟೈನ್ ಮನ್ಪು ಇಂಚಿನ ಪೋಡಿಗೆ ಪುರ ಮೇಂಟೈನ್ ಮಂತಂದು ಕೊಡು ಬನ್ನ ಸೆಲ್ಯೂಟ್ ಹಾಕೊಡೆ ಇಂಚು ಈಜಿನ ಗೊತ್ತಾಡತ ಅಲ್ಲಿ 5 ಜನ ಪುಗರ್ವೀರು ಬಂಡದೆ ನಾನು ಅರ್ಥ ಆಡತ ನಮ್ಮ ಮನಿತ ಪೋಯಿನ ಅಂದು ಗುಡ್ ನೈಟ್ ಬಂದು ಅನಿಸ್ಕೊಂತಾರೆ ஒரு அடி ஒரு சவுட்டுக்கு என்ன ಪಂಚೆನೆ ಬನ್ಪುನಿಯ ಆರು ಕೇಳದಾರತ ಆರು ಜೋಡುಪುನಾಗ ಐತೆ ಸೈದೇರು 2 ವರ್ಷ ಆರು ಅಂಚೆನೆ ಬನ್ಪುನು
ஒரு அடி ஒரு குத்து ஒரு சவுட்டு அடிಗೆ ಬುಕ್ಕ ಪಲ್ಲೆ ಪನ್ನೊಡಿಯೇ ಶರಣು ಆಯ್ ಆಯ್ ಕತ್ತೆನಾ ಅಲೆಯ ಕತ್ತೆಗೆ ಬನ್ನೆ ಎಂಕ್ ಗಿಫ್ಟ್ ಕೊಡ್ತೇರಿ ಜೋಕುಲು ಅಂಚಿನ ಜೋಕುಲು ಗಿಫ್ಟ್ ಕೊಡ್ಪೇರಿ ಆಂಡಲ ಈ ಜೋಕ್ಲಿಗೆ ಹಾಕುವತ ಈರು ಪಲ್ಲೆ ಮಾರ ಯಾನ್ ದಾದೆ ಪನೊಂದು ಇಲ್ಲೇತೆ ದಾದೆ ಬರ್ಪುಂಡಾಗ ಪಲ್ಲೆ ಪಲ್ಲೆ ಪಲ್ಲ ಪಲ್ಲ ಗೀತ ಪಲ್ ಪಲ್ಯ ಪಲ್ ಪಲ್ಲೆ ಪಲ್ಲೆ ಕುಡ್ಲಕ್ಕ ನೈಸ್ ನೈಲ್ಸ್ ಅಂದ ಆಶು ಕುಂಡಗುರು ತಾಕೊಂದಿಲ್ಲ ಮಾರ ಆತ ಪೊರ್ಲುಡಿಯಾನು ವಿಷಯ ವಿಷಯ ಪೂರ ಇರ್ಪ ನೋಡಿ ದಾದ ಪಂಡದು ಮಕನಿಕಲ್ ಅಲ್ಪ ಸಮಾಚಾರ ಮಾತ ಎಂಚೊಂಡು ಅಲ್ಪ ಎಂಚ ನಡತಂದು ಕಾರ್ಬಾರ್ ಬರ ಎಂಚೊಂಡಿಕಲ್ಲ ಪಲ್ನೆ ಫಸ್ಟ್ ನೀರು ಪಲ್ನೆ ಯಾನ್ ದಾದ ಪನ್ಪುನು ಮಾರ್ರೆ ಪಲ್ನೆ ವಿಷಯ ಈಜಿದ ಊರು ಹಾಕೊಂಡು ಪಲ್ನೆ ಪಲ್ಲೆ ನಿಖಿಲ್ ಫಸ್ಟ್ ಪಲ್ಲೆ ಯಾ ನಿಖಿಲ್ಗೆ ಆನ್ಸರ್ ಕೊಡ್ಪೆ ನಿಖಿಲ್ ಕ್ವಶನ್ ಕೇಳಲೆ ಯಾನ್ ಆನ್ಸರ್ ಕೊಡ್ಪೆ ಪ್ರಶ್ನೆ ಕೇಳಲಿ ಅನ್ನೋದು ಪುತ್ತೂರು ಕಂಬಳ ಬಲೆಯಪ್ಪ ಬರ್ಪೆ ಲೆತ್ತರತೆ ಈ ತಾಂಡಲ ಬರ್ಪೆ ಖಂಡಿತ ಬರ್ಪೆ ಈ ಸರ್ತಿ ಕಂಬಳ ಬರ್ಪಿನಿ ಯಾನ್ ರಿಕ್ಷಾ ಬಿಡೋದರ್ಪೆ ಯಾನ್ ರಿಕ್ಷಾ ಕಲ್ತದ ರಿಕ್ಷಾ ಬಿಡೋದು ಡ್ರೈವರ್ ಅದು ಬರ್ಪೆ ಅಲ್ಲಿ ಹೊತ್ತಿಗೆ ಡಿಕ್ಕಿ ಹೊರ್ರೆಂಡು ಬಲೆ ಶನಿವಾರ ನಾವಿಯೇ ಎಂಕು ಗಮ್ಮತ್ತಾವಡು ಅಯ್ಯೋ ದೇವ ಪಲ್ಲೆ ದುವೇ ಆಡು ಅವೇ ವಿಷಯ ಇದು ಬರ್ಪರ್ ಪಕ್ಕಡೆ ಯಾ ಬರ್ಪೆ ಸತ್ಯ ಬರ್ಪೆ ಯಾಮ ಈ ಬಂಟೋರ ತಪ್ಪುನು ಅಣ್ಣನಗುಲೇ ಮೆದ್ದಿನಗುಲು ಮಾತೆಲ್ಲ ಸೊಲ್ಮೆಲು ಜಗದೀಶ್ನ ಆವು ಕೊರ್ಕ ಜಗದೀಶ್ ಜಗ್ಗು ಧನಿಕುಲು ನಮಸ್ಕಾರ ಮಗರ್ದಾರ ಮುಗಿರ್ದಾರ ಧನಿಕುಲು ನಮಸ್ಕಾರ ನಮಸ್ಕಾರ ಮುಗಿರ್ದಾರಿ ಏರುಲ್ಲಿ ಎರ್ನಟೆ ಕುಡ್ಲದಾರ ಮಂಗಳೂರು ಎಸ್ ಶೋಭಾ ಗುಡ್ ನೈಟ್ ಶೋಭಾ ಅಂದು ಐಕಿದಾದ ವಿಷಯ ಎಂಕಲ್ಲ ಪುತ್ತೂರು ಜಾತ್ರೆಗಳ ಬಲೆ ಅವ ಆವಿಯೇ ಬರ್ತಾರೆ ಗೀತನೊಟ್ಟು ಬರ್ತಾರೆ ನಂಗೆ ಗೀತೆಲ್ಲ ಬರ್ತಾ ಬಂಡವು ರಿಕ್ಷಾದು ಸುರತ್ಕಲ್ಲ ಬರ್ಕೊಳ್ಳಿ ಅನ್ನೋದು ವಿಷಯ ಬರ್ತಾರೆ ನಮ್ಗೆಲ್ಲ ಗೀತ ಬಲ್ಲವ ಅನ್ನಲ್ಲ ತೊಂಬರೆಗೂ ಇದು ಬೈಕಂ ಪಾಡಿದಾರತೆ ಮೇಡಮ್ ಯಾನು ಮುಗಿಯದ್ದಾರತೆ ಅಂಚ ಓ ಅಂಚನಾ ಬೈಕಂ ಪಾಡಿದ ಮುಗಿಯಲ್ಲ ಸರಿ ಯಾನ್ ದಾದ ಗೀತ ನೆಗಡದು ಸುಮ್ಮನೆ ದಾದ ಪೊಕ್ಕಡೆ ಪನ್ಪಿನತ ಇಚ್ಚಪ್ಪ ಬರ್ಪೆ ಎನ್ನಲ್ಲ ಬರ ಜನದ ಹೆಂಗೆ ಗೀತ ಬತ್ತನ ಮಾತ್ರ ಬರ್ಪನೆ ತೂಪೆ ಯೂಟ್ಯೂಬ್ ಬಿಡವೇ ಯಾನ್ ಯೂಟ್ಯೂಬ್ ಬಿಡಬಾಡ್ರೆ ತೂಲು ಗೀತ ಬತ್ತಲೆ ಪೋಡ ಮಾತ್ರ ನಲ್ಲ ಇಲ್ಲಡು ಕುಲ್ಲು ಗೀತ ಇಲ್ಲಾಡು ಅತ ಗೀತ ಇಲ್ಲ ಬರ್ಪೆ ಜಾಗುಂಡತ ಇಲ್ಲಾಡು ಎನ್ನ ಮಿತ್ತದ ಡೈಲಾಗ್ ಓದಿಜೇರು ವೇರ್ ಆರ್ ಯು ಯುವರ್ ಡೈಲಾಗ್ ಎಲ್ಲಿಂಟು ಒಂದು ನಗಡಿದು ಯಾನ ಜಪ್ಪು ಎಕಡೆ ಪನ್ನ ನೆನಪುಂಡದ ನಿಕ್ಕುಂದೇ 24 ಗಂಟೆವಾ ನೆನಮನ್ಪು ಬಕ ನಾಲೆಜ್ ನಿಕ್ಕು ಇರುನಪ್ಪುದಾರೆ ಎಲ್ಲ ಪುದಾರೆ ಭಾರತಿ ಅತ್ತೆಗಿದೆ ನಿನ್ನೆಲ್ಲ ಬರ್ಪುನಿಗೆ ಏನಂಬಿದೆ ಪಾಡಾಯನ ಮೇರೆನ್ಬಿದೆ ಪಾಡ ಯಾನ್ ಉಲೇ చెప్పున ಮೇರ್ದಾಯಿಗೆ ಒಂದು ಯಾನ್ ಬರಡಿ చెప్పుಡ ಅಂದದ ಹೆಂಗೆ ಏನೆಜ್ಜೆ ಹೆಂಗೆ ಏನೆಜ್ಜೆ ಗೀತ ಓದೆಯ
ఎక్కడ బందనరే పుండు అవేనా ఓకే చెప్పు నీ బాయ్ ఆవి మగేనా అన్న మగే అది మగే ఏం చెయ్యి ಸೈಡ್ ಪಾತೆರ್ನ ಮಗೆ ದಾಯೆ ಪಿದೈ ಬಾಡಿನಿ ಯಾನ ರಮಣಿ ಅತ್ತ ಅಂಚತ್ತಿಯ ಯಾನ ಇತ್ತ ಬತ್ತದ ಜಪ್ಪನಾಗ ಎನ್ನೊಟ್ಟಿಗೆ ಏರುಲ್ಲೇರಿ ಈ ಜಪ್ಪನ ಈ ಉಲೈ ಬಲ್ಪರಾಂಡ್ ಗುಡ್ ನೈಟ್ ಜಗದೀಶ್ ಗುಡ್ ನೈಟ್ ಲೈಕ್ ಕೊರಿಯಾರತ ಇಲ್ಲು ಸೋಕುಂಡಿ ಅಂದ ಬಾಡಿಗೆದೆ ಇಲ್ಲು ಬಾಡಿಗೆದ అని చెప్పి ఎన్నొట్టిగా అవే అయిట్లుండట అవే చెప్పు యాను చెప్పాను ఎన్నొట్టిగా చెప్పు ఐ ఇత్త కంప్యూటర్ అవైలబుల్ ಅಂದ ಓಕೆ ಭಾರತಿ ಮೇಡಮ್ ಟೀತ್ ಮಾತ್ರ ಪಲಬಲ ರೈಸು ಅಂದ ಅಂಚ ಬಾಯ್ ಗುಡ್ ನೈಟ್ ಗೀತಾ ಬಾಯ್ ಗುಡ್ ನೈಟ್ ಶೋಭಾ ಬಾಯ್ ಗುಡ್ ನೈಟ್ ಕಲ್ಲಪ್ಪ ಮನ್ನಪ್ಪ ಎಂತ ಆಯ್ 27 ಓಕೆ దానే ఇని కుక్క మల్తిని ఇని మనసాండ్ అంచ కుక్క మల్తిని మనసాండ్ అంచ కుక్క మల్తిని గీత బాయ్ గుడ్ నైట్ శోభ బాయ్ గుడ్ నైట్ వనిత బాయ్ గుడ్ నైట్ ఓకే ఓకే ಎಂಕ್ಲೆಗಿಲ್ಲ ಕೊರ್ಲೆ ಕೊಕ್ಕ ಕೊರ್ಕ ಬಲೆ ನಿಕ್ಲೆಗಿಜ್ಜಂದಿನ ಕೊಕ್ಕ ಎಂಕದ ಅದಕ್ಕೆ ಬುಕ್ಕ ನಿಕಲೆಗಿಜ್ಜಂದಿನ ಕುಕ್ಕ ಎಂಕ್ಲೆದ ಅದಕ್ಕೆ ಚಾನಲ್ ಲೈಕ್ ಮನ್ಪುಲೇವೆ ಎತ್ತ ಅಲ್ಲದಾನೆ ಅದೇ ದೇವ್ರ ಬಾದ ಸಾರಿ ತಿಂದ ಖಾಲಿ ಒನಸುನಂದ ಈ ಅಪ್ಪಗಂದ್ರೆ ಅದು ದುಪ್ಪಾರ್ದು ಉಂಟು ಒಟ್ಟಿಗೆ ಈ ತಯಾರು ಕಳಿಸಿ ನಿಮಗೆ ಮರೆತದು ಊರಿದ ಕುಕ್ಕ ಎಡ್ಡೆ ಟೇಸ್ ಬಾಯ್ಲರ್ ಎಂಗ್ಲ್ ಬಾಯ್ಲರ್ ತಿನ್ಪುನಿ ಇಲ್ಲಡು ಯೂಟ್ಯೂಬ್ಗೂ ಸಪೋರ್ಟ್ ಮಲ್ಪೇರ ಮಾತ ಮಲ್ಪೇರಿ ಅರ್ಜುನ್ ಊಟ ಆಯ್ತಾ ನಮ್ದು ಊಟ ಆಯ್ತು ನಿಮ್ದಾಯ್ತಾ ದಾದಾ ಅಂಡು ತಿನ್ಪುನ ವಿಷಯ ಹಾಯ್ ಕರ್ನಾಟಕ ಲೈಕ್ ಡನ್ ಥ್ಯಾಂಕ್ ಯು ಅನ್ಸಂಡ ಹಲೋ ದಾದಾ ಸ್ಪೆಷಲ್ ಸ್ಪೆಷಲ್ ಕೋರಿ ಇನಿ ಗುಡ್ ನೈಟ್ ಮಾತಾಡಿಲ್ಲ ಬಾಯ್ ಲೈಕ್ ಮನ್ಪಲೆ ಚಾನಲ್ ಸಪೋರ್ಟ್ ಮನ್ಪಲೆ ಇನ್ನ ಊರು ಎನ್ನ ಊರು ಕುಡ್ಲೆ ಮಂಗಳೂರು ಸೂರತ್ ಕರ್ ಸಚಿ ಕುಮಾರ್
ಹಲೋ ದಾದಿಸ್ ಬುಕ್ಕ ಬುಕ್ಕ ಪನೋಡೀರು ಎನ್ನ ಚಾರ್ಜ್ ಖಾಲಿ ಅನ್ನು ಮಾತ್ರ ಓಪನ್ ಇದ್ದೆ